ನಮಸ್ಕಾರ. ಒಯಿಲ ನೀರಿಡ ಸೊರ್ಕತ್ತು ತುಳುವನಾಡದ ಚಿತ್ತೊಳ್ಳ ತರ್ಕತ್ತು ಪುಂಡುಗಂಜಿ ಪುಚ್ಚದ ಕಡೆ ಚೆಂಡಾಟ ಗೊಬ್ಬಡೆ ಸ್ಥಳ ಬುಡ್ದು ಬಂಡಿ ಪರಪಾವಡೆ ಈ ನೆಲಟು ಸತ್ಯನೇಗತಿ ಧರ್ಮನೇ ಜಯ ಅಂದ ಪಂಚರಾತ್ರೆ ಕರ್ತು ನಕ್ಲೆನು ಮೋವದ ಜಕ್ಕೆಳ್ಳು ಕುಳ್ಳಾವೆ ಅಮೂರ್ತದ ಸಿರಿಮೆರೆ ಕೊಡ್ದು ಕಾಪುದೀದು ಕಾತೊಂದು ಬರುವೆ ಒಂದು ತುಳುವ ನೆಲತ ನಮ್ಮ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ಸತ್ಯಳು ನಮ್ಮೊಂದು ಬರ್ಪನಂಚಿತ್ತಿನ ಭಕ್ತಿರನು ಅಕ್ಲಿಗೆ ಕಬ್ಬಿನಂಚಿತ್ತಿನ ಅವು ಮಾನಸಿಕ ರೋಗಾದಿಪ್ಪು ಅತ್ತಂಡ ದೈಹಿಕ ರೋಗಾದಿಪ್ಪು ನೆಕ್ ಮರ್ದು ಮಾಯದ ಹೊರಟು ಕಾತೊಂದು ಬರ್ಪನಂಚಿತ್ತನ ಚಿತ್ತೊಳ್ನ ನುಡಿಕಟ್ಟೆ ಅಂಚಿತ್ತಿನ ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನೀರುಗಳ ನಿರಳುಗಳ ಇನೈತಿನಂಚಿತ್ತನ ಈ ನೆಲಟ್ಟು ಆ ದೈವ ದೇವರಿಗೆ ಬೇತೆ ಬೇತೆ ರೀತಿಯ ಆರಾಧನೆ ನಮ್ಮ ಕೊರೊಂದು ಬತ್ತ ಪ್ರಕೃತಿದ ಒರುವಾದ ಬತ್ತಿನಂಚುತ್ತನ ಶಕ್ತಿಲುಲ್ಲ ಪ್ರಾಣಿಜನ್ಯವಾಯಿನಂಚುತ್ತನ ಶಕ್ತಿಲುಲ್ಲ ಐತೊಟ್ಟಿಗೆ ವ್ಯಕ್ತಿ ತನ್ನ ಜೀವನಡು ಮಲ್ಲ ಕಾರಣಿಕನು ತೊಜಿಪಾದು ಆ ಕುಲವಂಶದ ಕ್ಲೆಗೆ ಬಾರಿ ವಿಶೇಷವಾದ ಕರ್ತಾರೆ ಅದು ನೆಗತ್ತದು ಕಟ್ಟಗಡೆಗೆ ಸಾಯುಜ್ಯನು ಸೇರಿನಂಚುತ್ತನ ಸಂದರ್ಭಡು ದೈವ ಅದು ಮೂಡ್ದು ಬತ್ತದು ಇಡೀ ತನ್ನ ಕುಲಜನ್ಮದ ಕ್ಲೆನ ಮಾತ್ರ ಕಾಪುನತ್ತಂದೆ ನಂಬುನಂಚಿತ್ತಿನ ಸಕಲ ಜಗತ್ತದ ಕುಲಕೋಟಿನ ಕಾಪುನಂಚಿತ್ತನ ಕಾರ್ಣಿಕದ ಸತ್ಯಳೆನು ನಮ್ಮ ಆರಾಧನೆ ಮಲ್ತೊಂದು ಬೈದ ಬಂದುಳೇ ಒಂದು ಸತ್ಯ ಆರಾಧನೆ ಸತ್ಯನೇ ಗತಿ ಧರ್ಮನೇ ಜಯ ಅಂದ ನೆನೆತಿನಕ್ಲೆಗೆ ಮಾತ್ರ ಈ ನೆಲಟ್ಟು ಎಂಬು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯದ ಕೊಡಿಯಡಿನ ನಮ್ಮ ದೈವದ ಕಲಾ ಅಂದಲೆತ್ತ ಆ ದೈವದ ಕಲಟ್ಟು ಬೇತೆ ಬೇತೆ ವರ್ಗದ ಜನಕುಲು ಅಕಲ್ನ ಗುಣಕರ್ಮಗ ಅನುಸಾರವಾದ ವಿಭಾಗ ಆಯಿನಂಚಿತ್ತಿನ ತನ್ನ ಚಾಕಿರಿಯನ್ನು ಮಲ್ತೊಂದು ಬರ್ಪೇರು ಅಂಚಿತ್ತನ ಮಾತೆರೆಲ್ಲ ಈ ಒಂಜಿ ದೈವದ ಕಲೆಗೆ ಲೆಪ್ಪೊಡು ಅಕ್ಕಲ್ನ ಮಸ್ತ ಕೊಡಿತ್ತಿನವೇನು ಇನ್ನು ಜನಕಲೆಗೆ ಪಟ್ಟದು ಕೊರಡು ತನ್ಮುಖೇನ ಒಂದು ಮುಕ್ತ ದೈವಾರಾಧನೆ ವಿಶ್ವವಿದ್ಯಾನಿಲಯದ ಲೆಕ್ಕ ಪ್ರತಿಯೊಂದು ವಿಚಾರಲ್ಲ ಜನಕುಲು ಕೇಳದು ತೆರೆಯೋನಡು ತೂದು ತೆರೆಯೋನಡು ಅತ್ತಂಡ ಗೊತ್ತಿತ್ತೇನ ಪಟನಡು ಪಣಪನ ನಿಲೆಟ್ಟು ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ನಮ್ಮ ಟಿವಿ ಕಠಿಣಂಚಿತ್ತನ ಈ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ವೀಕ್ಷಕ ಬಂದುಳೆ ನಿಕಲು ಮಾತಿರ್ಲ ಈ ಕಾರ್ಯಕ್ರಮನು ಅರ್ತಿಪಿರ್ತಿಡು ತೂವಡು ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಆಕಲೆಗೆ ವೈದ್ಯನಾತೆ ಆದ ಮೆರೆದು ಬರ್ಪುನಂಚಿತ್ತಿನ ತುಳುನಾಡದ ಕಾರ್ಣಿಕದ ಸತ್ಯ ಸ್ವಾಮಿ ಕೋರ್ದಬ್ಬುನ ಬಗೆಟ್ಟು ಪಾತೆರಿಯರೇ ಆತ ಮಾತ್ರ ತಂದೆ ಕೋರ್ದಬ್ಬು ದೈವದ ಕೊಡಿಯಡಿ ಟಿಪ್ಪುನಂಚಿತ್ತಿನ ಕಟ್ಟುಪಾಡುಲುದಾದ ಈ ಬಗೆಟ್ ತೆರಿಪಾವುನಂಚಿತ್ತನ ಬಗೆಟ್ ನಂಗೆ ಬಾರಿ ವಿಶೇಷವಾದ ಮುಂಡಾಲ ಸಮುದಾಯದ ಗಣ್ಯ ಪ್ರಮುಖರನಕಲು ಬೈದರೆ ಅಕ್ಲೇನು ಈ ಲೇಸಿಗೆ ನಮ್ಮ ಅರ್ತಿಪಿರ್ತಿಡು ಮೋಕೆಡೆ ಎತ್ಕೊಳೋದಿಲ್ಲ ಗೌರವಾನ್ವಿತ ಭೋಜಪಾತ್ರಿಲು ನಮ್ಮಟ್ಟಿಗುಳ್ಳೆರು ಆರು ತುಳುನಾಡದಾದ್ಯಂತ ಬಾರಿ ವಿಶೇಷವಾದ ಬಬ್ಬು ಸ್ವಾಮಿನ ದೈವ ಪಾತ್ರೆ ಆದಿತ್ತೊಂದು ಸಾಂಪ್ರದಾಯಿಕವಾಯಿನಂಚಿತ್ತಿನ ಹೊರತ ತನ್ನ ಕಟ್ಟುಪಾಡು ನುಡಿಕಟ್ಟಡು ಪ್ರತಿ ಒಂಜಿ ಜನಮಂದ್ಯದ ಉಡಲಗೆಂದಿನಾರು ಭೋಜಪಾತ್ರೆಲೇ ಇದನ್ನು ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ನಮ್ಮೊಟ್ಟಿಗೆ ಸುರೇಶ್ ಕೊಲಕಾಡಿ ಉಳ್ಳೇರು ಬಬ್ಬು ಸ್ವಾಮಿನ ಕೊಡಿಯಡಿಟ್ಟು ಆರು ಮಧು ಪಣಪನಾರು ಐತೊಟ್ಟಿಗೆ ಯಕ್ಷಗಾನ ಕಲಾವಿದೆಲ್ಲ ಅಂದು ತಾಳಮದ್ದಳೆ ಅರ್ಥದಾರಿಲ್ಲ ಅಂದು ಒಂಜಿ ವಿದ್ವಾಂಸ ಇಲ್ಲ ಅಂದು ಗೌರವಾನ್ವಿತ ಸುರೇಶ್ ಕೊಲಕಾಡಿ ಮೆರಲಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ದೈವದ ಕೊಡಿಯಡಿಟ್ಟು ಮದಿಪುದ ಮಧ್ಯಸ್ಥೆ ಆದಿತ್ತೊಂದು ಅಲ್ತ ಚಾಕಿರಿದಾಯ ಅದು ಸೇವಾ ಬಬ್ಬು ಸ್ವಾಮಿನ ಕೊಡಿಯಟ್ಟು ಚಾಕಿರಿದಾರ ಅದು ಇನ್ನು ಬಾರಿ ವಿಶೇಷವಾದ ಬಬ್ಬು ಸ್ವಾಮಿನ ಚರಿತ್ರದ ಬಗ್ಗೆ ವಿಶೇಷವಾದ ಅಧ್ಯಯನ ಮಲ್ತನಂಚಿತ್ತನ ಗೌರವಾನ್ವಿತ ರತ್ನಾಕರ ಮಧ್ಯಸ್ಥರು ಆರು ನಮ್ಮೊಟ್ಟಿಗೊಳ್ಳೆ ಅರೆಲ್ಲ ಲೇಸಡ ಮೋಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂದೊಳೆ ನಿಕಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರ್ದ ಸೊಡ್ಡುಡು ಬಾರಿ ಸೋಕುಡು ಸಂಖ್ಯೆ ಬರಿತಂಡು ಅವೇನು ತೂಲೆ ಓದುಲೆ ಕರೆ ಮಲ್ಪುಲೆ ಕರೆ ಮಲ್ತದು ನಿಕುಲು ನಮ್ಮೊಟ್ಟಿಗೆ ಕುಲ್ದಿನಂಚಿತ್ತನ ಬಿನ್ನೆರಡ ಚೊರೆ ಮಲ್ಪುಡ್ಚಿ ಎಡ್ಡೆ ವಿಚಾರದ ಈ ವಿಚಾರದ ಬಗ್ಗೆ ಚರ್ಚೆ ಮಲ್ತೊನಗ ಐಕ್ಬೋಡಾದು ಇನ್ನಿತ ಮಾತ ವೀಕ್ಷಕ ಬಂದುಳೇನು ನನ್ನೂರ ಬೊಕ್ಕೊರ ಈ ಲೇಸಿಗೆ ಮೋಕೆಡು ಎತ್ಕೊಳೋದಿಲ್ಲ ಅಣ್ಣೇರೆ ಭೋಜಣ್ಣ ನಮಕ್ ತುಳುನಾಡು ಬಬ್ಬು ಸ್ವಾಮಿನ ಚರಿತ್ರೆನೇ ಬಾರಿ ಒಂಜಿ ಅದಮ್ಯ ಒಕ್ಕೊಂಜಿ ವಿಶೇಷವಾದ ತನ್ನ ಬದುಕಡು ತನನು ತಾನು ಸಂಕಷ್ಟಗೊಡ್ಡುದು ಇಡೀ ಲೋಕನು ಕಾತೊಂದು ಬರ್ಪನಂಚಿತ್ತೇನ ಐಟ್ಲ ತನ್ನ ಕಾರ್ಣಿಕದ ಪ್ರತಿ ಒಂಜಿ ಹೆಜ್ಜೆಡ್ಲ ಮನುಷ್ಯಗೆ ಬೋಡಾಪುನಂಚಿತ್ತಿನ ನೀರಿದ ವರಕ ದಂಡನದೆತ್ತು ಕೊರ್ಪುನವು ಕೋಟೆ ಕಟ್ಟದ ಕೋಟೆದ ಬಬ್ಬು ಸ್ವಾಮಿ ಆದಿಪ್ಪುನವು ಮೂಲೊಡು ತನ್ನ ಕಿಂಜೊಡಿಪ್ಪುನಗನೇ ಕೋರಿನ
ಕಲ್ಲು ದಕ್ಕದ ಕೆರಿಯರ್ಲ ಗೊತ್ತುಂಡು ದಾಯಗ ಮಗೆ ಇಂಚ ಮಲ್ತಂಡ ಜೀವ ಮಲ್ಪೆರ್ಲ ಗೊತ್ತುಂಡು ಪಣಪನ ಚಿತ್ತಿನ ಆ ಕಾರಣಿಕದ ಶಕ್ತಿ ನೆಕ್ ಪಾತ್ರಿಯಾದ ಬತ್ತನಾರಿಯರು ಏತು ಸಮಯ ಅಂಡಿ ಬಬ್ಬು ಸ್ವಾಮಿನ ಚಾಕಿರಿ ಮಲ್ಪೆರೆ ಬರ್ತದೆ ಈ ಚಾಕಿರಿಗೆ ಬರಡೊಂದಂಡ ಆಯ್ತ ಮೂಲ ಕಾರಣದಾನೆ ಚಾಕಿರಿ ಪಣ್ಣಗ ಯಾನು ವಾದ್ಯಕ್ಕೆ ಬಿಟ್ರೆ ಬೋಂತೆ ಓಹೋ ಅದಾಗ ಬೊಟ್ನವಲೇ ಒಂಜಿ ಆವೇಶ ಅದು ಇತ್ತು ಅವೇನೇರ್ಲ ಚಿಂತನೆ ಮಾಡ್ತಾನೆ ನಗುಲು ಇಜ್ಜೇರಿ ಅಂಕಲ್ನ ಇಲ್ಲಾಡು ದೈವದ ಸೇವೆ ಅನಗ ನೇಮ ನಿರ್ಯ ಅನಗ ದರ್ಶನ ದರ್ಶನೋಡು ರಾತ್ರಿ ಪುಲ್ಯ ಒಟ್ಟು ಎಣ್ಣೆ ಕೊರಡು ಬಂದ್ಬಿಡ ಮುಟ್ಟದ ತೀರ್ಮಾನ ಬರ್ತದೆ ದೈವದ ಅಂಚ ಎಂಕ್ ಚಾಕಿರಿಗೆ ಎಣ್ಣೆ ಆತೀನಿ ಕುಟುಂಬದ ದೈವದ ಕುಟುಂಬದ ಓ ದೈವ ಪಂಜುರ್ಲಿನ ಅವು ಏತು ಸಮಯ ಅಂಡೆ ಕಾಲ 33 ವರ್ಷ ಬಬ್ಬು ಸ್ವಾಮಿನ ದರ್ಶನ ಗುಂತೆರೆ ಸುಲ್ಮಲ್ತ ಏತು ವರ್ಷ ಯಾನ್ ಅಪ್ಪನೇ ಬಬ್ಬು ಸ್ವಾಮಿನೇ ದರ್ಶನ ಮಲ್ದೀನಿ ಪಂಜಿರ್ಲ ದರ್ಶನ ಒಂದು 20 ರೂಪಾಯಿ ಒಂಜಿ ದಿನ ಮಲ್ದೆ 20 ರೂಪಾಯಿ ಸಂಬಳಡು 5 ವಕ್ಕ ಬಬ್ಬು ಸ್ವಾಮಿನೇ ದರ್ಶನ ಮಲ್ತೊಂದು ಬರ್ತೀನಿ ಇತ್ತು ತುಳುನಾಡದಾದ್ಯಂತ ಏತು ದೈವ ಕ್ಷೇತ್ರದಲ್ಲಿ ಚಾಕಿರಿ ಮಲ್ತೊಂದು ಯಾನು ಮಸ್ತ್ ಜಾಗಡ್ ಬಂತದಲ್ಲೇ ಪಣಿಯಾರೆ ಅಂತ ಬಂಗಾಪನ ಇಂಚ ಕ್ಯಾಂಡ ಅದೇ ಅವು ನಮಕ್ ಅವು ಲೆಕ್ಕ ತಿಕ್ಕು ನೆನಪುಲವರಿ ವಿಜಿ ಆ ವ್ಯಾಪ್ತಿಡೆ ಮಸ್ತ್ ಮಸ್ತ್ ಕಡೆಗೆ ಪೋದಿಪ್ಪ ಮಸ್ತ್ ಅಂಚಂದ ಕಡೆಗೆ ಪೋನಾಗನೆ ಅಡೆ ಪೋತಂದು ಗೊತ್ತಾ ಸುರೇಶ್ ಅಣ್ಣ ಈರನ್ನು ತೂನಗ ಈ ಕಾಲಟ ಚಾಕಿರಿ ಮಲ್ತದಾರ ಬಣ್ಣ ಮಲ್ಪುನಾರ ಬಣ್ಣದ ನಂಬೇರಿನ ಸಾಧ್ಯತೆ ಎಂಕುಲಿರೇನು ತೂತಿನಿ ಯಕ್ಷಗಾನದ ಕಲೆಕ್ಟ್ ಮಾತ್ರ ಬೊಕ್ಕ ಶನೀಶ್ವರ ಕತೆಟ್ ತಾಳಮದ್ದೆಲ್ಲೆಡೆ ಪೂರ ಇರೇನು ತೂತ ಈ ದೈವದ ಚಾಕಿರಿಗೆ ಬತ್ತ ಎಷ್ಟು ಸಮಯ 15 ವರ್ಷದಿಂದ ದೈವದ ಕೊಡಿಯಟ್ಟು ಮದಿಪುದ ಮಧ್ಯಸ್ಥ ಬೇತೆದಾತ ಚಾಕಿರಿ ಮಲ್ತಂದ ಸುರುಕು ಬೇತೆ ಪೂರ ಚಾಕಿರಿ ಮಲ್ತೊಂದುತ್ತ ಒಂಜಿ ಅನಿವಾರ್ಯ ಕಾರಣ ಬತ್ತನು ನಾನು ಸರ್ಕಾರಿ ಉದ್ಯೋಗ ಉಡುಪನಾಗ ಅನಿವಾರ್ಯ ಕಾರಣ ದಾದನದ ಅನ್ನ ಒಂಜಿ ಸಾನೋಡು ಕಾರ್ಯಕ್ರಮ ಉಂಡು ಪಂಚಾಯತ್ ಅಗೆಲುಂಡು ಅಗೆಲ್ಗೆ ಪೋಡುಂದಾಂಡು ಪೋಡುಂದಾಂಡ ಇಲ್ಲ ಯಾನತ್ತಿನ ಆಫೀಸಡ್ ಕೇರ್ ಲೆಕ್ಕಜ್ಜಿ ಕೋಡಿಗೆ ಹಾಕೊಂಡು ಸುರು ಬೇಲೆಗೆ ಸೇರಿನ ಸಮಯ ಆತ ಬರ್ತಾನೆ ಎಂಗ್ಲ ಒಂಜಿ ಪಂಪ್ ಆಪರೇಟರ್ ಅವ್ಲು ಬತ್ತೇರು ಆರ್ಲ ಎನ್ನ ಊರ್ದಾರ ಆರು ಬಂಡೇರು ಯಾನ್ ಪೋಪಿನ ಅಂಚೆ ಸಾನದ ಅಂಚಿನ ಮಂಡ ಯಾನ್ಲ ಬರ್ಪೆ ಅಂಚೆ ಒಟ್ಟುಗು ಪೋಯ ಕೇಂದು ಒಟ್ಟು ಪೋನಾಗ ಅವ್ಳು ಮದಿಪುನಾರೆ ಬಜ್ಜರು ಎನ್ನ ತಮ್ಮಲೇನೆ ಪೂರ್ನಾರೆ ಆರು ಬಜ್ಜಿಯರು ಪೂರ ಸೇರ್ದಾತನು ಊರು ಸೇರ್ದಾತನು ದಾದ ಮಲ್ಪುಣಂದಾನಾಗ ಬೊಕ್ಕ ದಾದ ಮಲ್ಪುಣು ಬೊಕ್ಕ ಎನನೆ ಮೀಪಾದು ಶುದ್ಧ ಮಲ್ತದು ಅನಿವಾರ್ಯವಾದ ಉಲ್ಲ ತೊಂಬತ್ತು ಆನಿ ಪನೋಡಂದೆ ಆಂಡು ಅಂಚ ಆನಿರ್ದು ಬೊಕ್ಕ ಯಾನ್ ಮದಿಪುಗು ಪೋಯಿನಿ ಅನಿವಾರ್ಯ ಐಡುಕ ನಿರಂತರವಾದ ತಮ್ಮಲೆ ಮಲ್ತೊಂತಿನ ಚಿತ್ತನ ಚಾಕಿರಿ ಹಿರೇಗೆ ಮಲ್ಪರೆ ದೈವನೇ ಅನುಗ್ರಹ ಕೊಂಡು ನಿರಂತರವಾದ ಆಯ್ಬೊಕ್ಕ ತಮ್ಮಲೆ ಬತ್ತೇರು ಐದಕ್ಕ ತಮ್ಮಲೆ ದೂರಡು ಅಂತ 60 ಪನ್ಪನ ಪೊರ್ಲುತಿ ಮಸ್ತ್ ಪ್ರಾಯದಾರ ಎನ್ಪ ಕರೀದು ಅದಗನೆ ಅದೇ ಅಂಚಾರೆಗೆ ಬಸ್ ರಜ್ಜಾಂಡ ಅಂದೆ ಅಪಣ್ಣೊಂದು ದಾದನ ದೈವ ಸಂಕಲ್ಪ ಆದಿ ತಮ್ಮಲೆ ಹಿಡ್ದೊಕ್ಕ ನನಗೆ 60 ತಯಾರಾವಡತ್ತೆ ರತ್ನಾಕರಣ್ಣ ದೈವದ ಚಾಕಿರಿಗೆ ಇತ್ತು ಬರ್ತದೆ ಏತ ಕಾಲ ನಾನು ಸೊನ್ಪತ್ತ ಮೂಜಿನ ಇಶ್ವಿಡು ಪ್ರಾರಂಭ ಮಲ್ದೆ ಎನ್ನ ಕಾಲೇಜ್ ಮಗಿನ ಹೇಳ್ದ ಬಕ್ಕ ಎನ್ನ ಗುರು ಉದ್ಯಾರದ ಚಂದ ಬಾತಿರ್ಲು ಅರಡ ಈ ಚರಿತ್ರೆಯನ್ನು ಕಲ್ತೊಂದು ಹಿಡ್ದ ಬಕ್ಕ ಅರನ ಆಶೀರ್ವಾದದ ಮುಖಾಂತರ ಈ ದೈವದ ಚಾಕರಿಗೆ ಹೋತೆ ಸಾಧಾರಣ 29 ವರ್ಷ ಆಣದೋಜೋಡು ಸೊನ್ಪತ್ತ ಮೂಜಿನ ಇಶ್ವಿಡ್ದು ಇದ ಮುಟ್ಟಲ ಎಡ್ಡೆ ರೀತಿದು ಮರ್ಯಾದಿಯುತವಾದ ಸ್ವಾಮಿನ ಚಾಕರಿ ಮಲ್ತದ್ದು ಭಕ್ತರಿಗೆ ನ್ಯಾಯ ಒದಗಾದ ಕೊರ್ಪಾದು ಸ್ವಾಮಿನ ಫಲ ಎಂಕಲ್ ಮಲ್ದಿನಂಚಿನ ಚಾಕಟಿ ಮಾತ್ರ ಕೊಟ್ಟಿಲ್ಲ ಭಕ್ತರಿಗೆ ಮುಟ್ಟುದು ನಂಪಿನ ಆತ್ಮವಿಶ್ವಾಸ ಎಂಕಲ್ಡ ಉಂಟು ಭಾರಿ ವಿಶೇಷದಾದ ಕೆಂಡ ಬಾಕಿ ದೈವದ ಕೊಡಿಯಡಿತಲೆ ಕತ್ ಬಬ್ಬು ಸ್ವಾಮಿನ ಕೊಡಿಯಾಡಿ ಬಬ್ಬು ಸ್ವಾಮಿನ ಕೊಡಿಯಡಿಟ್ಟು ಒಂಜಿ ಬಬ್ಬು ಸ್ವಾಮಿನ ನೇಮ ಕಟ್ಟು ನಕ್ಲಿನ ಬುಡ್ದು ಬಕ್ಕ ಪ್ರತಿ ಒಂಜಿ ಚಾಕಿರ್ಲ ಬಬ್ಬು ಸ್ವಾಮಿನ ಕುಲ ಜನ್ಮದ ವಂಶದ ಕುಲು ಇತ್ತೆ ಮುಂಡಾಲ ಸಮುದಾಯ ಬೊಕ್ಕ ಬಬ್ಬು ಸ್ವಾಮಿನ ಸಂಬಂಧದ ಅದೇ ಭೋಜ ಪಾತ್ರೆಲ ಈ ಬಗ್ಗೆ ಒಂದು ಕರೆ ಬರೋದುಂಡ ಪಾತ್ರೆಗ ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತಿರೋದು ನಮಸ್ತೆ ಸರ್ ಪನ್ಲೆಮ್ಮ ಏರು ಪಾತ್ರೆನು ದೇವಿಕಾ ಪಂಡ ಉತ್ಪಿಟ್ಟು ಪಾತ್ರೆ ದೇವಿಕಾ ಪನ್ಲೆಮ್ಮ ಪನ್ಲೆ ನಮ್ಮ ಸ್ಟುಡಿಯೋ ಪುನಃ ಮಾತಾಡಿನ ರೆಗ್ಯುಲರ್ ಸೋಲೈತೆ ಸೊನ್ನೆ ಸದಾಯ್ತ ಮಾಡ್ಕೊಂಡಿಲ್ಲ ಸೊಲ್ಮೇಲೆ ಎಲ್ಲ ಪ್ರಶ್ನೆ ದಾದ ಪಂಡ ಬಬ್ಬು ಸ್ವಾಮಿಗೆ ದೈವ ರಾಜ ಪಂಚಮ ಸುಧರು ರಾಜನ್ ದೈವಲು ಪರ್ಚುನ ಯಾಪ ಪನ್ನಗ ಸಾರತ್ತೊಂಜಿ ದೈವಲು ದಂಗೆ ಮೇವೇರೆ ಪಂದು ಹೋಗ್ತಾರೆ ನಾಡಿಗೆ ಜಪ್ಪುನ ಕೊಟ್ಟು ಅಪ್ಪದ ಬಬ್ಬರಿ ಕಟ್ಟಗೊಂಜಿ ಕಾರು ಕಡಲ್ಗೊಂಜಿ ಕಾರು ದೀಡಿಪುನ ಸಮಯದ
ಮಕ್ಕಳು ರಾಜಂದ ಇವರು ಕಾಡು ದೆಪ್ಪರ ಪನ್ನಗ ದೆಪ್ಪನಿನ ಕೊಟ್ಟದು ಅಕ್ಕದಾದ ಮಲ್ಪೇರು ಏಳಿಗಿರ್ಲು ಧರ್ಮ ಪದಲ ಅಕ್ಕಂದ ಕಾಲ ಈಗ ಬಬ್ಬುನ್ ಲೆಕ್ಕುವೇರು ಬಬ್ಬುಲು ರಾಜಂದ ಇವನ್ನ ಹೂ ಕೊಟ್ಟಿದ್ದು ಬರ್ಪೇರು ಅಥವಾ ಶಾಂತ ರೀತಿಯ ಪನ್ನೆಲ್ಲ ಕಾಡು ದೆಪ್ಪುತ್ತೇರು ಅಪ್ಪಗದಾದ ಕೆಂಚಿರಾಯನ ರೂಪಡು ಬಬ್ಬಾರಿಯನ ಕಾಡು ಕಟ್ತೇರು ಆಯ್ ಬಕ್ಕ ಕಾಡು ಕಟ್ತದು ಅರೆಗು ಕಡಲ್ದ ಬರಿ ಉಂಟಲ್ಲ ಕಾಲಡು ಬೆಸ್ತೇರಿ ನಾನು ಪೂಜೆ ಮಲ್ಪೇರು ಪಂಚಿನ ಕಷ್ಟ ಉಂಡಾತೆ ಆ ಪರ್ತಡು ರಾಜನ್ ದೈವಲು ಬಬ್ಬು ಎಂಕಲ ಮಾನವ ಅಂಚದಾಯದು ದೈವರಾಜ ಪಂಪಿನ ಪುದರ್ ಕೊರಿಯರು ಅಂಚ ಆ ರಾಜನ್ ದೈವಲು ಏರು ಪುರಂದ ಪಣೋಲಿಯ ಹರಸ ಮಡಂ ತಾಯಿ ಕುಚ್ಚುಂ ತಾಯಿ ಒಡಿಲ್ ತಾಯಿ ಅಂತಾಯಿ ಜಾರನ್ ತಾಯಿಗಳ ಬಬ್ಬು ಸ್ವಾಮಿಗಳ ಭೇಟಿ ನಡಪುಂಡ ಹಲೋ ಅಂದೆ ಅಂದೆ ಪನ್ಲೆ ಐತಲ ಓ ಮಗ ಬಬ್ಬು ಎನ್ನ ಮಾನನು ಒಂಜಿ ಕಾಲಡಿ ಒಡ್ತಾ ಪಂಪಿನೆಲ್ಲ ಸನ್ನಿವೇಶ ಐತ ಬಗ್ಗೆ ಒಂಚೂರು ಭಿನ್ನಾದಿಗೆದ ಭಿನ್ನೆರು ಚೂರು ಖಂಡಿತ ಖಂಡಿತ ಐತ ಬಗ್ಗೆ ಪಾತಿರುವಿರು ದೇವಿಕಕ್ಕ ಎಂಕಿರಡ ಬಾರಿ ಖುಷಿ ಅಂಡ್ ಈ ಬಗೆಟ್ ಒಂಜಿ ಕಲ್ಪನ ಪ್ರಯತ್ನ ಮಲ್ತಾರೆ ತೆರಿಯೋನ್ನ ಖಾಲಿ ಆ ಸಮುದಾಯದ ಪುಟ್ಟುಂಡ ಯಾರಂದು ಆ ಸಮುದಾಯದ ಎಂಗಲ್ನ ಅಪ್ಪೆಗೆ ಸರಿಯಾಯಿನ ಸತ್ಯೊಳ್ನ ಚರಿತ್ರೆನ ತೆರಿಯೋನಡು ಪಂಪನಂಚಿತ್ತಿನ ಬಗೆಟ್ ಕಲ್ತದು ಇರನು ತೂವಂದ ಇರ ಕೇಂದಾಗನೆ ಗೊತ್ತಾಪುಂಡು ಅಯ್ಯನ ಬಾರಿ ಪೊರುಡು ಕಲ್ತದು ಎತ್ತ ಒಂದುಳ್ಳಾರೆ ಸೋಲ್ಮೇಲೆ ಈ ಬಗೆಟ ನಮ್ಮ ಬೆನ್ನೆಡ ಪಾತಿರಗ ಅಣ್ಣೆರೆ ಮುಂಡಾಲ ಸಮುದಾಯ ಬಕ್ಕ ಬಬ್ಬು ಸ್ವಾಮಿಗೆ ಪುನಂಚಿತ್ತನ ಸಂಬಂಧ ಭೋಜ ಪಾತ್ರ ಮುಂಡಾಲ ಸಮಾಜ ಅವತ್ತನ ದೇವ ರಾಜ ಬಬ್ಬುಗೂ ಸಂಬಂಧ ಇನಗೆಂಡ ಅಪ್ಪೆ ಕಚ್ಚೂರ ಮಾಲ್ದಿ ಸಮಾನ ಸ್ಥಾನ ಪ್ರಕಾರವಾದ ಪರ್ಕೆದಣ್ಣ ಮುದೆಟ್ಟು ಜನೊಣಗು ಬತ್ತದು ಅಮ್ಮೆ ಕಾಡೂರ ಬೊಮ್ಮು ಕೋಲದಣ್ಣ ಬಲಿಟ್ಟು ಜಲಮಗು ಬತ್ತದು ಅಪ್ಪೆಗೆ ಅಮ್ಮಗೆ ಸಂಬಂಧ ಸೇರಿದ ಇವತ್ತಿನ ಇಂಚಗೆಂಡ ಕೊಣಗೆ ಮಣ್ಣಾರ ಹಿಡಿದು ಕಾಡೂರುಡಾಯ ಬೇಲೆದಾಯೆ ಅಮ್ಮೇರು ಕಚ್ಚೂರುಡು ಅಪ್ಪೆ ಕಚ್ಚೂರ ಮಾಲ್ದಿ ಬೇಲೆದಾಲು ನಾನು ಈ ಅರ್ಥೋಡು ಧರ್ಮಣಕಾರವಾದ ಬಾಲ್ಯ ರೂಪಗೂ ಧರ್ಮಣಕಾರ ಕಾರ್ಯಕ್ರಮ ಸ್ಥಾನಗೂ ಕಂಕಣವಾಗಿ ನಡೆದನು ಅನ್ಪಿನ ವಿಷಯ ಎಂಗಲೇ ಗೊತ್ತು ಗುರು ಹಿರಿಯಕ್ಕನ ಪಾತ್ರ ಆ ಮೂಲಕವಾದ ಅಪ್ಪೆ ಕಚ್ಚೂರ ಮಾಲ್ದಿ ಎಂಗಲ್ನ ಜಾತಿ ಐನಿಟ ಹತ್ರ ಕಚ್ಚೂರ ಮಾಲ್ದಿನ ಬಂಜಿಡು ದೈವರಾಜ ಪುಟಿನಿಟ ಹತ್ರ ಮುಂಡಲ ಸಮಾಜವು ಸಂಬಂಧ ಪಂಪಿನ ತೀರ್ಮಾನ ಇತ್ತೆ ನಮಕ್ ಕೌಡೂರ ಬೊಮ್ಮೆ ಬೊಕ್ಕ ಅಪ್ಪೆ ಕಚ್ಚೂರ ಮಾಲ್ದೆ ಆ ಪರಕೆದಾನ್ನ ಬರಿಯತೆ ಪಡಕೆದ ಅನ್ನ ಬರಿ ಆ ಬರಿತಾರು ಅಪ್ಪೆ ಕಚ್ಚೂರ ಮಾಲ್ದೆ ಅಪ್ಪಣ್ಣ ಮೂಲೊಡೆ ನಿಕ್ಲೆಗ್ ಅಳಿಯ ಕಟ್ಟು ಪರಕೆದನ್ನಯ ನಮ್ಮ ಬಲಿಟ್ ಅಪ್ಪೆ ಕಚ್ಚೂರ ಮಾಲತಿ ಅಮ್ಮನ ಬಲಿ ಕೋಲದನ್ನಯ ಬಲಿ ಕೋಲದನ್ನಾಯ ಕೌಡೂರ ಬೊಮ್ಮೆ ಅಮ್ಮೆ ಕೌಡೂರ ಬೊಮ್ಮೆ ಕೌಡೂರ ಅಂಚ ಅಪ್ಪೆ ಮುಂಡಾಲ ಸಮುದಾಯದಾರ ಅರ್ನ ಗರ್ಭುಡು ಬತ್ತನೆಡ್ದವರ ನಮಕ್ ಬಬ್ಬು ಸ್ವಾಮಿ ನಮ್ಮ ದೈವ ನಮ್ಮ ಕುಲ ಜನ್ಮದಾರ ಆಂಡ ಅವಳು ಒಂಜಿ ವಿಚಾರ ಅಂತ ಕ್ಷಮೆ ಪಡ ಮೊಗಲ್ನ ಮೂಲತ್ವವಾದದಂತ ಬಂದಾಗ ಎರ್ಮಲಡು ಒಂಜಿ ಸಂಸಾರ ಉಪ್ಪುವೇರು ಅವಳು ಬಾಡೆ ಬಕ್ಕ ಕುಂದೂರು ಬಂಟಿನಂಚಿನ ಇರುವೇರು ಕಂಡನಿ ಬಿಡೇದಿ ಅಗಲೆಗ್ ರಡ್ಡು ಜನ ಜೋಕುಲು ಮಾಯಿಲೆ ಬಕ್ಕ ಮುದ್ದು ಮಾಯಿಲೆ ಪನ್ಪಿನಾಯ ಆನಮಗೆ ಮುದ್ದು ಪನ್ಪಿನಾಲು ಪೊಣ್ಣು ಹಗಲು ಒಂಜಿ ಅಮನೂರ್ನ ಆರಾಧನೆ ಮಲ್ಪನಂಚಿನ ಒಂಜಿ ಕುಟುಂಬ ಆ ಪುರ್ತುಡು ಎಂಕಲೆಗ್ ಬಬ್ಬು ಸ್ವಾಮಿಲಜ್ಜಿ ಕುಲ ದೇವರ್ಲ ಏರ್ಲ ಎಂಕಲ್ನ ಜನಾಂಗ ಗುಜ್ಜಿ ಇಷ್ಟ ದೇವರನ ಆರಾಧನೆ ಮಲ್ಪನ ಒಂಜಿ ಕುಟುಂಬ ಒಂದು ಕುಂದೂರು ಬಾಡೆ ಮಾಯಿಲೆ ಮುದ್ದು ಮೊಗಲ್ನ ಒಂಜಿ ಫ್ಯಾಮಿಲಿ ಒಂಜಿ ಸಂಸಾರ ಒಂಜಿ ಇಲ್ಲಾಡು ಎರ್ಮಾಲಡು ಒಂದು ಎರ್ಮಾಳಡು ಎರ್ಮಾಲಡು ಒಂದು ಒಂದುವೇ ಎರ್ಮಾಳ ಅತ್ತ ಬೇತೆ ಒಂದುವೇ ಎರ್ಮಾಳ ಪಕ್ಕ ಬಾರ್ಕೂರ್ದ ಕಚ್ಚೂರುಡು ಕಾಂತನ್ನ ಬಣ್ಣಾರ್ನ ಒಕ್ಕೆಲ್ ಸಕ್ಕೆಲ್ಡು ಕಚ್ಚೂರ ಮಿಂಚು ಅಲ್ಲ ನಮಗೆ ಕಚ್ಚೂರ ಜಂಗು ಮೊಗುಲು ಒಂಜಿ ಕಾಂತನ್ನ ಬಣ್ಣಾರ್ನ ಹಿರಿಯಗಲ್ನ ಒಕ್ಕೆಲ್ದಗಲ್ ಈ ಕಾಂತನ್ನ ಬಣ್ಣಾರ್ನ
ಬೊಕ್ಕೆಳ್ಳಿತ್ತಿನಂಚಿನ ಕಚ್ಚೂರ ಮಿಂಚಿನ ಮಗಕ್ಕೆ ಕಚ್ಚೂರ ಜಂಗಗೆ ಎರ್ಮಾಳ್ಳಿತ್ತಿನಂಚಿನ ಕುಂದುರುನ ಮಗಲು ಮುದ್ದುನು ಮದ್ಮೆ ಮಲ್ತು ಕೊರ್ಪೇರು ಮದ್ಮೆ ಜಂಗುಗುಲ ಮುದ್ದುಗುಲ ಮದ್ಮೆ ಅಲ್ಪೇರು ಮದ್ಮೆ ಅಲ್ಪೇರು ಈ ಮದ್ಮೆ ಆದದು ಪೋನಾಗ ಅಪ್ಪೆಲ ಮೇಲೆ ನಂಬುದಿನಂಚಿನ ಒಂಜಿ ಅಮನೂರು ದೇವಿಗೆ ಒಂಜಿ ಪ್ರಾರ್ಥನೆ ದೀಪೇರು ಎಂಕಲ್ನ ಬಾಲೆ ಮದ್ಮೆ ಅದು ಪೋಯಿನ ಇಲ್ಲಾಡು ಪೊರ್ಲುಡು ಬಾಲ್ದು ಬದುಕಿಯೋಲುನ್ನಾಡ ಎಂಕಲ್ ನಂಬುದಿನಂಚಿನ ಅಪ್ಪೆಗೆ ಎಂಕಲ್ ಗುಂಡ ಕಟ್ಟುವ ಪಂಡದೊಂಜಿ ಪ್ರಾರ್ಥನೆ ಅಮ್ಮನವರಿಗೊಂಜಿ ಗುಂಡ ಕಟ್ಟುವ ಪಂಡು ಪ್ರಾರ್ಥನೆ ದೀದು ಪೊನ್ನನ್ನು ಕಚ್ಚೂರುಗು ಕಡಪುಡ್ದು ಕೊರಿಯರು ಐಡ್ದು ಪಕ್ಕ ಕಚ್ಚೂರುಡು ಜಂಗುಗುಲ ಮುದ್ದುಗುಲ ಮದುಮೆ ಅದು ಒಂತೆ ಸಮಯ ಹಿಡ್ಪನಾಗ 2 ಜನ ಆನುಜೋಕುಲು ಬಿಟ್ಟಿಯರು ಈ 2 ಜನ ಆನುಜೋಕುಲು ಒರಿಯನ ಪುದಾರು ಮಲ್ಲದಾರು ಒರಿಯನ ಪುದಾರು ಕಿഞ്ഞದಾರು ಅಂದ್ಕೊಂಡು ಪುದಾರು ದೀಯರು ಅಗಲು ಪ್ರಾಯೋಗ ಪ್ರಭುತ್ವ ಆದ ಬಂದಾಗ ಅಗಲ್ನ ದಷ್ಟಪುಷ್ಟತೆಯನ್ನು ತುಯ್ಯರು ಆ ಕಾಲದ ಸರ್ಕಾರ ಅಗಲಿನ ಬಲಾತ್ಕಾರಗಳು ಎತ್ತನ್ನು ಬಂದು ದಂಡಿಗೆ ಸೇರ್ಪಯ್ಯರು ಆ ಕಾಲದ ಅರಸೇರ್ನಾಗ ದಂಡಿಗೆ ಸೇರ್ಪಯ್ಯನೇಕ್ ಮೊಗಲು ಕಚ್ಚೂರ ಮಿಂಚುಲ ಕಚ್ಚೂರ ಜಂಗುಲ ಮುದ್ದುಲ ಕನ್ನಡ ಕನ್ನ ನೀರು ದಿತ್ತೇರು ಆನುಬಾಲೆ ಪುಟ್ಟಿನೈಕ್ ದಂಡಿಗೆ ಬತ್ತೊಂದು ಪೋಯರು பொண்ணு வாழாண்டல் ಒಂಜಿ ಪುಟುದು ನಾಡ ಎಂಕಲ್ನ ಕೈತಲ್ಲ ಇತ್ತುದು ಅನ್ಪಿನಂಜಿ ಬೇಸರ ಮನಸ್ಸು ಬ್ಯಾನ್ಯಾಗಾಳ್ಡ ಬತ್ತ ಆ ಬೊರ್ತುಡು ಅವೇ ದಿನ ರಾತ್ರಿದ ಬೊರ್ತುಡು ಕಚ್ಚುರ ಮಿಂಚಿನ ಸೊಪ್ನೋಡು ಅಗಲ್ನ ಮೂಲದ ನಾಗ ಬೆರ್ಮೇರು ಸೊಪ್ನೋಡು ಬತ್ತು ಬನ್ಪೇರು ಯಾನು ಮನ್ನಡಿಟ್ಟು ಉಲ್ಲೆ ಏಲ್ಕೊಲ್ದ ಎಂಕ್ ಮೂಲನು ನಿರ್ಮೂಲೆ ನಿಗಲೆ ಪೊನ್ನು ಬಾಲ್ಯದ ಸಂತಾನ ಆಪುಣು ಅಂದ್ಕೊಂಡು ಅವೇ ಸಂದರ್ಭಡು ಮೂಲು ಅವೇ ದಿನ ತಾನಿ ಮುದ್ದುಗುಲ ಒಂಜಿ ಸ್ವಪ್ನ ಬರ್ಪುಂಡು ಅಪ್ಪೆ ಅಮನೂರು ಸ್ವಪ್ನೋಡು ಬರ್ಪುರು ಎನ್ನ ಅನುಗ್ರೋಟ್ ನಿಕ್ಕೊಂಜಿ ಪೊನ್ನು ಬಾಲ್ಯದ ಜನನ ಆಪುಂಡು ಈ ಪೊನ್ನು ಬಾಲ್ಯ ಹಿಡ್ದು ಎನ್ನ ಜಾಗನ ಜೀರ್ಣೋದ್ಧಾರ ಮಲ್ಪಲ ಅಭಿವೃದ್ಧಿ ಮಲ್ಪಲ ಎಂಕ ಗುಂಡ ಕಟ್ಟಲ ಅಪ್ಪೆಮ್ಮೆ ಪಂತಿನ ಪರಕೆಂಡು ಎನ್ ಮಲ್ಪೊನು ಪಂಡು ಆನಿ ಪಂತಿರ ಅಂಚ ಕಚ್ಚೂರ ಮಿಂಚುಡ್ಲ ಕಚ್ಚೂರ ಜಂಗುಡ್ಲ ಮುದ್ದುಡ್ಲ ಜಂಗು ಮುದ್ದುಡ ಪುಟಿನಂಚಿನ ಮಲ್ಲದಾರು ಕಿನ್ನಿದಾರು ಆಣುಲು ಐಟು ಪುಟ್ಟಿನಂಚಿತ್ತನ ಪೊಣ್ಣು ಬಾಲೆ ಅಗಲೆ ಗಿರುವೆರೆಗೆ ಅಗಲೇನು ಕೊನೆಯ ನೆಡ್ಬಕ್ಕ ಈ ಮನದಾನಿ ಕಾಂಡೆಲ್ಲ ಕಿನಾಗಲು ಮಾಮಿಡ ಬತ್ತಿನಂಚಿನ ಸೊಪ್ಪುನನ್ನು ಮರ್ಮಲು ಪನ್ಪೋಲು ಮರ್ಮಲೆ ಬತ್ತಿನಂಚಿನ ಸೊಪ್ಪುನನ್ನು ಮಾಮಿಡ ಬನ್ಪೇರು ಇರುವೆರ್ಲ ಒಟ್ಟಾದು ತುಳಸಿ ಕಟ್ಟದ ಎದುರುಡುಂತದ್ದು ಹಗಲು ನಂಬಿದ್ನಂಚಿನ ದೇವರಿಗೆ ಕೈ ಪ್ರಾರ್ಥನೆ ಮಲ್ಪುವೇರು ಬೆರ್ಮೆರೆಗಲ ಅಮನೋರಗಲ ಎಂಕಲೆಗೆ ಪೊನ್ನ ಸಂತಾನನು ಕೊರ್ಲ ಎಂಕಲು ನಿಗಲೇನ ಆ ಬಾಲೆಡಾಂಡಲ ಮಲ್ಪೊಂದು ಬರ್ಪ ಅಂಚ ಒಂತೆ ಸಮಯ ಪೋನಾಗ ಮುದ್ದು ಕುಡಾರ ಬಂಜಿನ ಆಲಾಪೋಲು 5 ಪುಟ್ಟಿನಂಚಿನ ಬಾಲೆನೆ ಅಪ್ಪೆ ಮಾಲತಿ ಕಚ್ಚೂರ ಮಾಲತಿ ಅವು ಮಾಲತಿಯ ಮಾಲ್ದಿ ಇತ್ತೆ ಶಬ್ದದ ಬಗ್ಗೆ ಮಸ್ತ್ ಕಡೆ ಚರ್ಚೆ ಉಂಡು ಕಚ್ಚೂರ ಮಾಲ್ದಿಯಿಂದ ನುಡಿ ಕಟ್ಟಿಡಿತ್ತೇನೆ ಮಾಲತಿಯಿಂದ ಬಂದ್ಪೇರು ಅಂಚಂದು ಮಾಲತಿಯ ಮೂಲತವಾದ ಮಾಲತಿಯ ಕಚ್ಚೂರ ಅವು ಶಾರ್ಟ್ಕಟ್ ನಾನು ಒಂದು ಲೆತ್ತಿಲ್ಲ ಅಂಚ ಕಚ್ಚೂರ ಮಾಲತೆ 6 ಬುಟ್ಟುವೇರು ಆ ಬಾಲೆ ಕಚ್ಚೂರ ಮಾಲತಿ ಪುಟ್ಟುವೇರು ಕಚ್ಚೂರ ಮಾಲತಿ ಪುಟುದು ಒಂತೆ ಸಮಯ ಪೋನಾಗ ಅಪ್ಪೆಲ ಮೇಲೆ ಅಕಾಲಿಕ ಮರಣ ಗೀಡ ಹಾಕ್ತೇರು ಅಜ್ಜಿ ಒರ್ತಿ ಮಾತ್ರ ಒರಿಯೋರು ಕಚ್ಚೂರ ಮಿಂಚು ಈ ಬಾಲೆಗೆ ಒಂತೆ ಸಮಯ ಬಂದಾಗ ಪಂತಿನಂಜಿನ ಒಂಜಿ ಪರಕ್ಯದ ವಿಚಾರವನ್ನು ಕೆಬ್ಬಿಗೆ ಪಾಡ್ದು ಬಿಡ್ತೇರು ಕಾಲಾನಂತರಡು ಅರ್ಣಪ್ರಾಯದ ಪ್ರಭುತ್ವಡು ಆರ್ಲ ತೀರ್ದು ಹೋಯ್ಯರು ಕರಿದು ಹೋಯ್ಯರು ಏರು ಕಚ್ಚೂರ ಮಿಂಚುಲ ಕಚ್ಚೂರ ಮಾಲಾತಿ ಅನಾಥ ಈ ಅನಾಥ ಬಾಲೆನು ಕಚ್ಚೂರ ಬೂಡುದ ಕಾಂತನ್ನ ಬಣ್ಣಾರ್ಲ ಅರಣ ತಂಗಡಿ ಜೋಮೈರಕ್ಕೆಲ್ಲ ತಾಂಕಿಯರು ತಾಂಕೊಂದು ಬರ್ತೇರು ಕಾಂತನ್ನ ಬಣ್ಣಾರ್ಲ ಜೋಮೈರಕ್ಕೆಲ್ಲ ಆಗಲು ತಾಂಕೊಂದು ಬರ್ತೇರು ಈ ಕಾಂತನ್ನ ಬಣ್ಣಾರ್ನ ತಮ್ಮಲೆನ ಮಗೆ ಕೋಡಿ ಕಂಡಾಲಡು ಮೋಂಟಕನ ಬಡಿತ್ತಾಯರು ಬಂಡು ಮೋಂಟಕನ ಪಡಿತ್ತಾಯರು ಅರೆಗು ತನ್ನ ತಂಗಡಿ ಜೋಮೈರಕ್ಕೆನು ಮದ್ಮೆ ಮಲ್ತು ಕೊಡ್ತೇರು ಮೇರು ಮದ್ಮೆ ಆತು ಜೇರು ಕಾಂತನ್ನ ಬಣ್ಣಾರ ಮದ್ಮೆ ಆತು ಜೇರು ಮೊಂಟಕನ ಬಡಿತ್ತಾಯರಿಗೆ ತನ್ನ ತಂಗಡಿನ ಮದ್ಮೆ ಮಲ್ತು ಜೋಮೈರೇನ್ ಅವು ಸೋದರಕ್ಕೆ ಜೋಮೈರ ಜೇವು ಮೈರನ ಈ ಬ್ರಾಣೆರಡು ಜೇವು ಬನ್ಪೇರೆ ಪೊಣ್ಣು ಜೋ ಮೈರತೆ ಜೇವು ಅಂಚ ಮೈರಕ್ಕೆ ಬಂಜು ಅರೇನು ಮದುವೆ ಮಲ್ತದು ಕೊರ್ಪೇರು ಒಂದಾಗಲೇ ಸೋದರ ಕೆಡು ನಡದಿನಂಚಿನ ಸೋದರ ಸಂಬಂಧ ಆಯ್ನಂಚಿನ ಪೊದು
ಆಂಡ ಇಂಚೊಡ್ದು ಮೊಗಲ್ನ ಬಬ್ಬುನ ಜನನಗು ಕಚ್ಚುರುಲ ಕಂಡಲಲ ಮಾಲತಿಲ ಈ ಎಂಕಲಿಗೆ ಸಂಬಂಧ ಎಂಕಲ್ನ ದಯೋಗು ಮಡಸ್ಥಾನ ದಾಯ ಸಂಬಂಧ ಮನ್ನಾಗ ಅಗಲು ಅಪ್ಪೇನೇ ತಾಂಗದೇರು ಅಪ್ಪಂಡ ಅಜ್ಜಿರ್ದು ಶುರುವಾಪುಂಡ ವಂಶಗು ಅಂಚಾದ ಕಾಲಿ ಕೌಡೂರ ಬೊಮ್ಮೆ ಅಪ್ಪೆ ಕಚ್ಚೂರ ಮಾಲತಿ ಅಮ್ಮರ್ ದತ್ತು ಅಕಲ್ನ ಅಪ್ಪೆನ ಅಪ್ಪೆರ್ದು ನಮಕ್ ಬೊಮ್ಮನ ಅಪ್ಪೆಮ್ಮರ್ದು ನೇಡ್ದು ಆ ಮೂಲೊಡ್ದು ಮಿಂಚುರ್ದು ಶುರುವಾಪುಂಡು ಎರ್ಮಾಳ ಪನ್ಪನಂಚಿತ್ತನ ಮೂಲ ಜಾಗ್ರದ್ದು ಬರ್ಪುಂಡು ಅಂಚನೆ ಕೌಡೂರುಡು ಕೌಡೂರ ಬೊಮ್ಮನ ಒಂಜಿ ಕುಟುಂಬ ಕೌಡೂರು ಬಂಡ ಒಲ್ಪಾಂಡೆ ಕೌಡೂರು ಬಂಡ ಒಂಜಿ ನಮ್ಮ ಕಾರ್ಲದಲ್ಪ ಒಂಜಿ ಕೌಡೂರು ಉಂಡು ಬೈಲೂರು ದಲ್ಪ ಒಂಜಿ ಬಾರ್ಕೂರುಡ್ದೆ ಒಂತೆ ಮೂಡ ಐಡು ಕಾಡೂರು ಬಂಡದುಂಡು ಕಾಡೂರು ಉಂಡು ಒಂದು ಎಂಗಲ ನೆತ್ತಲ್ಪ ಉಂಡು ಕೌಡೂರು ಉಂಡು ಕೊಳಂಬೆದ ಸಹ ಮರ್ಗಿಲ್ಲ ಅಂದು ಆಂಡ ಒಂದು ಕಾಡೂರ ಕೌಡೂರ ಪಂಡದು ಈ ಕತೆ ಅವು ಪೂರ್ತಿ ಆತ ಜಿಜ್ಞಾಸೆ ಆಂಡ ಕತೆಟು ಮನ್ನಗ ಕೌಡೂರ ಬೊಮ್ಮು ಅಥವಾ ಎಂಗ್ಲೆ ನೆಟ್ಲ ಬಲಾಂಡಿ ನೆಟ್ಲ ಮಾದವೂರ ಮಾಲಿಂಗೇಶ್ವರ ದೇವರ ತಲಕ್ಕು ಒಂದುಂಡು ಅವನು ನಾಡೊಂದು ಪೋಯ್ರ ಜಾಗೇನ ನಾಡೊಂದು ಪೋನಾಗ ಮದ ಊರು ಅವಲಿಪ್ಪುನು ಆಂಡ ಹತ್ತು ಮೂಲು ತುನಗ ಸರಿಯಾತಿಕೊಂಡು ಅವಳು ಮಾದೇವೇರಿಂದ ಲೆಪ್ಪುನು ಮಾದೇವೇರ್ನ ಊರು ಮಾದ ಊರು ಇತ್ತನವಳು ಅವಿತ್ತೆ ಬದಲಾವಣೆ ಸರೀಟಿಕದನು ಏನಕ್ಕಲ್ಲ ಆ ಜಾಗೆ ಪೂರ ದೇವಸ್ಥಾನ ದಿಗನು ಅಂಚೆನ ನಾಡೊಂದು ಪೋನಾಗ ದಾದನಲ್ಲ ತಿಕ್ಕು ಕೌಡೂರ ಬೊಮ್ಮನ ಒಂಜಿ ಕುಟುಂಬ ಇತ್ತನು ಕಲ್ಲು ಬೆಟ್ಟದ ಕಾಲುನ ಮಗೆ ಕೌಡೂರ ಬೊಮ್ಮು ಈ ಕೌಡೂರ ಬೊಮ್ಮನು ಕಚ್ಚೂರ ಮಾಲತಿಗೆ ತನ್ನ ತಮ್ಮಲೆ ಮಾಯಿಲೆ ಒರಿ ಉಪ್ಪುರ್ರು ಒಕೆಲ್ಗಿತ್ತೆ ಆ ಕಡೆ ಅನ್ನ ಪಂಡತ್ತೆ ಆ ಮಾಯಿಲನ ಗುರ್ಕರ್ಮೆಡು ಕಚ್ಚೂರ ಮಾಲತಿನ ಪೊನ್ನು ಪೋದು ಪೊಂಜ ಹೊಡೆದು ದುಂಬಿ ಕೌಡೂರ ಬೊಮ್ಮಗೂ ಜಾತಿದ ಕಟ್ಟದ ವಿಧಾನ ಪ್ರಕಾರ ಮದುವೆ ಮಲ್ದೇರು ಪಗ್ಗುಡು 12ಮ ದಿನ ಮನ ಪೋನಗ ನಮ್ಮ ಮಾಲತಿ ಅಪ್ಪೆನ ಕೌಡೂರ ಬೊಮ್ಮಗೂ ಪೊಣ್ಣು ಬೋದು ಪೊಂಜುವ ಮಡ್ಡು ದುಂಬೆ ಮದ್ಮೆ ಮಲ್ದೆ ಬಾಲ್ಯ ವಿವಾಹ ಪದ್ಧತಿ ಪ್ರಕಾರ ಇತ್ತೆ ಈ ಪೊಣ್ಣು ಬೋದು ಪೊಂಜವಾಡ ದುಂಬೆ ಮದ್ಮೆ ಮಲ್ದೇರು ಪಣಪನಂಚಿತ್ತನೊಂದು ಸಂಧಿದ ಪಾರ್ಧನದ ಇತಿಹಾಸಲು ನಮಗಿತ್ತೆ ವೈದ್ಯ ಪಣಪನವನಿಗೆ ಬಾರಿ ಮೂಲದ ಸಂಧಿ ಇತಿಹಾಸ ಬರ್ಪೇನ ಐಟ್ಲ ಅಂಚೆನೆ ಉಂಡು ಒಂದು ವೈದ್ಯಡೇ ಬರ್ಪಿನಿ ಅವು ಪಗ್ಗುಡು 12ಮ ದಿನ ಮನ ಪೋನಗ ಪರಪರ ಬರ್ತ ಬರ್ಪಿನ ದಿನ ಪುರ್ತುಡು ಜಾತ ಬೆಟ್ಟದ ಜಮ್ಮನೇರು ಉಪ್ಪುರ ಬೊಟ್ಟದ ನೂದಾಲೇನೇನು ಪತೊಂದು ಮಾಯಿಲನ ಗುರ್ಕರ್ಮೆಡು ಮಾಲತಿಗಳ ಬೊಮ್ಮುಗಳ ಮದುವೆ ಆಡ ಎಂಕಲ್ನ ಜನಾಂಗೋಡು ಒಂಜಿ ಪದ್ಧತಿ ಇತ್ತನ ಆ ಕಾಲೋಡು ಈ ಮೇಟು ತೆನಕೈಡು ಮತ್ತೆ ಎಂಚತ್ತನ ಗೊತ್ತು ಜಂಕ್ ಎಂಕಲ್ನ ಬಡಕಾಯ ರಾಜೋಡಿ ಮದುವೆ ಆಡಲ ಮದುವೆ ಮಲ್ಪುನು ಮಾತ್ರ ಆಲು ಮಲ್ಯಾಯ ನೇಡ್ದ ಬಕ್ಕ ಅಲೆಗೆ ಪೊನ್ನು ಪೋದು ಪೊಂಜವಾಯಿ ನೆಡ್ಬೇಕ ಅಲ್ಲೇನು ಜಲಕ ಮಲ್ಪದು 14 ದಿನೊಟ್ಟು ಮಂಜೊಲ್ದ ನೀರು ಅಂಬಿದ ನೀರು ಎಂಚಿನ ಮತ್ತು ಪುಣ್ಯನಗಲು ಮತ್ತು ಮೈಪೇರು ಅವೇನು ಮತ್ತು ಮೈತದ ಜಲಕ ಮಲ್ತದ್ದು ಪ್ರಾಸ್ತ ಅಂದ ಮನ್ಪೇರಾಯ್ತು ಅವು ಮಲ್ತದ್ದು ಬಕ್ಕ ಕಂಡನ ಇಲ್ಲಾಗ ಕಡಪುಡ್ದು ಕೊರಿಪಿನ ಪದ್ಧತಿ ಅಂಡ ಅವು ಮಾಲತಿಗೆ ಆತಿಚ್ಚಿ ಇತ್ತ ಕರಬತ್ತವನಂಚಿತ್ತನ ಕ್ರಮ ದುಂಬುದ ಕಾಲಡು ಮಡಿವಾಳೆರ ಮಲ್ಪನಂಚಿತ್ತನ ಕ್ರಮ ಒಂಜೆ ಮಾಕಿಲ್ಲು ನಿಖಿಲ್ ನೆಟ್ಟಿ ಎಂಚ ನಿಖಿಲ್ನ ಸಮುದಾಯದ ಕುಲೆ ಅವೇನು ಮಲ್ಪು ಎಂಕಲ್ನ ಸಮುದಾಯದಾಗಲಿ ಕರಬತ್ತವನ ಕ್ರಮದ ಬಗ್ಗೆ ಒಂಜಿ ಈರಿನ ದಾಖಲೆ ಮಲ್ಪಡವೆ ಎಂಚ ಇರಾನಿದ ಇರುತ್ತೆ ಪ್ರಹಸ್ತ ಅಂದ್ ಬಂಡರತ್ತ ಅವಿನ ಎಂಚಿನ ಐತ ಬಗ್ಗೆ ಇಟ್ಟು ಆ ರೀತಿ ಮಲ್ತು ಕೆಲವೊಂಜಿ ಆಯಾಯ ಒಂಜಿ ಸಮುದಾಯಕ್ಕೆ ಪುರೋಹಿತರಿರ್ತಾರೆ ಅವಾಗ ಅಕುಲ್ ಮಲ್ಪನಂಚಿತ್ತ ರೀತಿ ಅಂಚ ಒಂದಲ ಬಾರಿ ಪ್ರಾಮುಖ್ಯ ಕರಬತ್ತವನಂಚಿತ್ತನ ಕ್ರಮ ಅವು ಕರಬತ್ತವನ ಕ್ರಮ ಅಲೆಗಪ್ಪಗ ಆತಜಿ ಆವನ್ನಿನ ಇಟ್ಟವರ ಕಚ್ಚೂರ ಮಾಲತಿ ಕಚ್ಚೂರೇ ಕಂತನ್ನ ಬಣ್ಣಾರನ ಇಲ್ಲಾಡಿತ್ತೇರು ಕೌಡೂರ ಬೊಮ್ಮು ಕೌಡೂರುಡಿ ಅರಣ ಉಲ್ಲಾಯನ ಇಲ್ಲಾಡಿ ಇತ್ತೇರು ಉಲ್ಲಾಯನ ಇಲ್ಲಾಡಿ ಅದು ಇತ್ತೇರು ಅಂಚ ಕಾಲಕ್ರಮೇಣ ಬನ್ನಾಗ ಪೊನ್ನು ಪೋದು ಪೊಂಜವಾಯೋನು ಆ ಪುರ್ತುಡು ಅರಣ ಜೋವು ಮೇರಕ್ಕೆ ಪೊಂಜವು ಪೊನ್ನು ಹೋಯ್ದು ಪುಂಜವಾಯಿ ನೆಡ್ಬೇಕ ಈ ಬಾಲೇನು ಒಂಜಿ ನೀರು ಮೈಪಗ ಪಂಡದು ಮಡಿವಾಲಾರನಿಲ್ಲ ಅಲ್ಲೇ ತೊಂಬ ಹಿರಿಯರ್ ಪನ್ಲಕ್ಕ ದಾಯನ್ ಮನ್ನ ಒಕ್ಕೆತ್ತಿ ಬಾರಗ್ಯಾರ್ನಗಲಿಗೆ ನೀರು ಮೈಪುನು ಮತ್ತು ಆಗಲಿ ಮೊಲೆನ ಮಂಡೆ ಗೊಂಜಿ ಕೊಡಪ್ಪನ ಒಂಜಿ ಚೊಂಬು ನೀರು ಪಾಡ್ಲ ಅದಾಗ ಮಡಿವಾಲೇರು ಪಂಡೇರು ಹಿರಿಯ ಕಡೆ ಒಂಜಿ ಪಂಡರು ಕೆಲವು ವಿಚಾರನು ಪಾತ್ರನು ಬಂದು ದಕ್ಕೊಂಜಿ ವರ್ಗದಾಗಲೇ ಬೇಜಾರ ನೆಟ್ಟು ದಾದ ಪಾತ್ರದ ಅಡ್ಡೋಗೆ ಮಾಧ್ಯಮಡು ಪನ್ಪನೈತೆ
ಒಂದು ಇನಿಕೋಡೆ ದತ್ತ ದುಂಬುದ ಸಂಧಿದ ಪಾತೆ ಸಂದಿದ ಆ ಕಾಲಡು ಒರಿ ಮಲ್ತಿನವೇನು ಇಡೀ ಜನಾಂಗಗೂ ಕಟ್ಟೆರೆಚ್ಚಿ ಕಟ್ಟೆರೆಗಿ ಅತನ ಜನಾಂಗ ಮಲ್ತಿನ ಒರಿಯ ಕಟ್ಟರೆಚ್ಚಿ ಒಂದು ಸಂದಿಡು ಬರ್ಪನ ಎಂಚಿನಂಡು ಅವೇನು ವಿಚಾರಗಳೇನು ಮಾತ್ರ ಪಂಪಿನ ಹೊರತ ಅದು ಬೇತೆ ದಾಲಜ್ಜಿ ಅಂಚದೇನು ಪನುಲಿನ ಗೆಂಚಿನ ಸಂದಿಡುಂಡು ಎಂಚಿನ ಕಟ್ಟುಡುಂಡು ನಿಖಲ ಅನಿಸಿಕೆಲು ಪಣ ಅನಿಸಿಕೆ ಬೇತೆ ಸಂಧಿ ಪಾರ್ದು ನಡಿತಿನ ಕಟ್ಟಲೇನು ನಮ್ಮ ಪಣಪನವ ಅಪಗಾರದಾದ ಪಣಪೇರೆ ಅವಳು ಬೋಕಿನ ಆ ಜಾತಿದ ಗಲೆಗೆ ಯಾನ್ ನಿರ್ಮೈ ಪೂಜಿ ಪಂಡದ ತಿರಸ್ಕಾರ ಅತ್ತ ಅವು ದಾಯ ಮಲ್ತೇರಿಕೆಂಡ ಆ ಕಾಲಘಟ್ಟೋಡು ವರ್ಣಭೇದ ಇತ್ತಿನಿಟ್ಟ ಹತ್ರ ಮಲ್ತೇರೆ ಮಲ್ತೇರೆ ಇಜ್ಜಂಡ ಮಲ್ಪೆರೆಗೆ ಮಲ್ಪೂಜಿ ಮಲ್ಪೂಜೆ ಇರುತ್ತೆ ಇತ್ತೆ ದಾಲವೇ ಇಜ್ಜಿದ ಇತ್ತೆ ಮಾತೆರ್ಲ ಪೋಪ ಮಾತಗೊಡಿ ಮಲ್ಪೇರೆ ಐಡ್ದು ಬಕ್ಕ ಐಡ್ದು ಗರ್ವಬತ್ತಂಡು ಮೆರೆಗೊಂಚೂರು ಬೇಸರಾಂಡು ಮಾಲತಿ ದೇವಿಗೆ ಅಪಗಾಣನಾಡ ನನ್ನ ಎನ್ನ ಜಾತಿದ ಒವೇ ಕಾರ್ಯಕ್ರಮೋತ್ಸವಗಳ ನಿನ್ನ ಜನಾಂಗ ಭಾಗವಹಿಸರಿ ಅವಕಾಶ ಇಜ್ಜಿನಿಕ್ಕು ಅವಕಾಶ ದಾಂತೆ ಪಾಡು ಪಂಡುದು ಕನ್ನಡ ಕನ ನೀರು ದೆತ್ತೊಂದು ಬತ್ತೇರು ಬತ್ತದ ಬನ್ನಾಗ ಮೇರು ಜೋಮೈರಕ್ಕೆ ಪಿರಲೆ ತೊಂದು ಬತ್ತೇರು ಪಿರಲೆ ತೊಂದು ಬನ್ನಾಗ ಕಚ್ಚುಡೊಂಜಿ ಬೈಲ್ದ ಮಧ್ಯ ಇತ್ತಿನಂಚಿನ ಒಂಜಿ ಬೆರ್ಮೆರ ಕೆರೆ ಉಂಡು ಆ ಬ್ರಹ್ಮೆರ್ನ ಕೆರೆಕ್ ಜಪ್ಪುಲ ಐಟು ಮುರುಕುದು ಮೀಲ ಮಗ ಅನ್ಪಂಡು ನೀರಿಗೆ ಜಪುಡ ಅವೇ ನಿಕ್ಕು ಶುದ್ಧದ ನೀರಿಗೆ ಜಪುಡಯ್ಯರು ನೀರಿಗೆ ಜಪುಡದ ಆಯ್ನ ಹೇಳ್ದ ಬಕ್ಕ ಜಪ್ಪು ನಂಜಿನ ಪೊರ್ತುಡು ಅಲ್ಪ ನಾಗಬ್ರಹ್ಮೆರಿಗೆ ಎದುರಾಯರು ಮಾಲತಿಗೆ ಅವೇ ಸಂದರ್ಭಡು ನೀರುಡು ಬಗ್ಗದು ಮುರುಕುದು ಬಗ್ಗದ ನೀರನ್ನು ತೂವೊಂದು ಪನಗ ಮಿತ್ತಲು ಮೇಜಿಮಲ ಕೊಡ್ದು ಈಶ್ವರ ಪಾರ್ವತಿನ ಪೂರ್ಣ ಅನುಗ್ರಹ ಆಪಿನಂಚಿನ ವಿಚಾರ ನೀರುಡು ನೀರೆಲು ಮಾಲತಿ ದೇವಿಗೆ ತೋಜು ಈ ವಿಚಾರಡು ಸಾಕ್ಷಾತ್ ಪರಮೇಶ್ವರನೇ ಮಾಲತಿನ ಗರ್ಭಗು ಆ ಸಂದರ್ಭಡು ಮಾಯದ ಗಾಲಿ ಅದು ಪೊಗ್ಗುದೇ ಪಂಚಿನಂಜಿ ಕತೆ ಐಡ್ದು ಬಕ್ಕ ಅಲ್ಪಾಡ್ದು ಪಿರಲೆ ತೊಂದು ಬತ್ತೇರು ಆಣಿದ ದಿನಕದ ಜಲಕದ ಕಾರ್ಯ ಆಂಡು 14ನೇ ದಿನ ತಾನಿ ಜಾತಿದ ಪೊಂಜಾನಗಲೇನು ಒಟ್ಟು ಪಾಡ್ಪೋಯರು ಕೂಡ ಅವು ಐನು ತಾರಾಯ್ಡು ಕೊಲ್ಲಾದು ನಾಲ್ ಬರಿತ ಪೊಂಜನ ಐನು ಜನ ಗುರ್ಕಾರ್ನಗಲ ಗುರ್ಕಾರ್ನಗಲ್ನ ಬುಡೇದಿ ಆಡ್ಲು ಅಗಲು ಗುರ್ಕಾರ್ ದಿನಗಲ್ನ ಎಂಕಲ್ ನೈಟ್ ಇತ ಯಾನಂಜಿ ಗುರ್ಕಾರ್ಯಾಂಡ ಯಜಮಾನಿ ಗುರ್ಕಾರ್ದಿ ಊಟೋಡು ಅಂಚ ಆಗಲೇನು ಒಟ್ಟು ಮಲ್ತೇರು ಐನು ತಾರಾಯ್ಡು ಮತ್ತು ಕುಲ್ಲದ ಮತ್ತೆ ಎಂಜಿನ ಮತ್ತು ಕಾರ್ಯಕ್ರಮ ಉಂಡು ಜಾತಿದ ಕಟ್ಟ ಕರಬತ್ತವನಂಚೆತ್ತನ ಕ್ರಮವನ್ನು ಐದು ಬೊಕ್ಕ ಮಲ್ತೇರು ನೀರು ಮೈತಿದ್ದು ಶುದ್ಧ ಮಲ್ತೇರು ಈ ಶುದ್ಧಗ ಬತ್ತಿನಂಚಿನ ಈ ಕಾರ್ಯಕ್ರಮ ಸ್ಥಾನ ಬತ್ತಿನಂಚಿನ ಈ ಜಾತಿದ ಪೊಣ್ಣುಲಿನ ಗಲಿಗೆ ಮಾತ್ರ ಮಾಲತಿನ ದೇಹದ ಕಟ್ಟನ್ನು ತೂದು ಅಂತ ಸಂಶಯ ಬರ್ರೆ ಬತ್ತನು ಮೊಲನ ಮೈತ ಕಟ್ಟು ಮಾಸದುಂಡು ಮೈತ ಬಣ್ಣ ಪಿಜ್ಜಿರ್ದುಂಡು ಕಾರಣದಾದನ್ ತಾಯಿಗಂದ್ ಮನ್ನಗ ಆ ಬಂಜಿಗೆ ಪ್ರವೇಶ ಆತ್ನಂಜಿನ ಪರಮೇಶ್ವರನ ಗರ್ಭ ದಿನತ್ತ ಗರ್ಭೋಡು ತಿಂಗೊಲ್ದ ಗರ್ಭದ ಬೆಳವಣಿಗೆ ಇತ್ತು ನೈಟ್ ಒಂಜಿ ದಿನದ ಗರ್ಭ ಬುಳೆವಡ ಆಪುನಡು ತಿಂಗೊಲ್ದ ಗರ್ಭದ ಅಂಚ ಇರಬಹುದು ಮೊಲನ ದೇಹದ ಅಂತ ಆಕೃತಿ ಬದಲಾವಣೆ ಆತನು ಈ ಪೊಣ್ಣು ಕೊಂಚ ಕಾರ್ಯಕ್ರಮ ಮಲ್ತೇರು ಆಂಡ ವಿದಾಯ ಬೋದು ಗುಸು ಗುಸು ಸುದ್ದಿ ಶುರು ಈ ಸಂಶಯ ಅಪಗ ಪರಡವನ ಕ್ರಮ ಅಪಗ ನಿಂತದ ಅವೇ ಜಾತಿದ ಪೊಂಜನಗಳು ನೀತಿಗೆ ನಿಂದಾನೆ ಮಲ್ತೊಂದು ಬತ್ತೇರು ಪಂಡದು ಸಂದಿಡು ಈ ಪೊನ್ನು ಪೊಂಜನಗಲ್ನ ಪಂಚಾಯತಿಗೆನೆ ಆನಂಜನಗಲ್ನಕ್ಕೆ ಬೇಕು ಬೂರುಂಡು ಜಾತಿ ಜನಾಂಗದ ಪೊಣ್ಣು ಪಂಜನಗಳು ನೆರೆ ಇರುತ್ತೆ ಅಲ್ಲೇ ಬಾರಿ ಪಣಪುನಿ ಇನಿಗೋಡೆ ವಾಸ್ತವ ವಿಷಯನು ಪಣಪುನೆ ಅಂಚಂದ ಅಪಗದಕ್ಕಲು ಇತ್ಯದಕ್ಕಲು ಮೋಕೆ ಅಲ್ಪನಾಕು ಪೊಣ್ಣ ಪಂಜನಕಲು ಅಂಚ ಮಲ್ತೇರು ಅಪಗ ಜಾತಿ ಜನಾಂಗದ ಕುಲಿ ಪಂಡ ಒಂಜಿ ಉಂಡೆ ಪಿಲೆ ಪನ್ಪುನ ಅಂಚೆ ಪಿಲೆ ಪನ್ಪುನಿ ಇಂದ ಪನ್ಪೇರ ಆ ಶಬ್ದ ಒಂಜಿ ಪೊನ್ನನ ಬದಲಾವಣೆ ಪೊನ್ನಗ ಮಾತ್ರ ಪಂಡ ಆ ಕಾರ್ಣಿಕದ ಬಗ್ಗೆ ಅಕಲೆಗೆ ಅರಿವಿಜ್ಜಿ ಜೋಗದ ಗರ್ಭತ್ತವು ಅವು ಮಾಯಕಂದ ಗರ್ಭ ಪಣಪನವು ಅಕಲೆಗೆ ಅರಿವುದ ಅಂತ ನಂಚೆತ್ತನ ಸಂದರ್ಭಡು ನರಮಾನ್ಯಾಯನಗಳು ಬಿಲೆ ಬಣ್ಪೇರೆ ಅಂದ ಅಂಚಿನ ಜ್ಞಾನಿಲಾದಿಪ್ಪಡು ಬಿಲೆ ವನಂದೆಪ್ಪೇರೆ ಅತೆ ಅಂದ ಅಂಚ ಆಯಿ ಬೊಕ್ಕೋ ಅಂಚ ಆಯಿ ನೇರ್ದ ಬೊಕ್ಕ ಆನಂಜನಗಲು ಒಟ್ಟಾಯರು ದೂರ್ನು ಬತ್ತೊಂದು ಕೌಡೂರ ಬೊಮ್ಮನ ಉಲ್ಲಾಯನ ಇಲ್ಲಡೆ ಬತ್ತೊಂದು ಬಯ್ಯರು ಕೌಡೂರ ಬೊಮ್ಮನ ಉಳ್ಳಾಯಿ ಕೌಡೂರ ಬೊಮ್ಮನ ಉಲ್ಲಾಯನ ಉದಾಹರಣೆ ಮದತ್ಕೊಂಡು ಬಂದ್ಪ್ಯಾನ ಕೊಡಗೆ ಬಣ್ಣಾರು ಕೊಡಗೆ ಬಣ್ಣಾರು ಕಚ್ಚೂರ ಮಲ್ದಿನ ಅಡೆ ಬತ್ತೊಂದು ಬಯ್ಯರು ಆರು ಒಂದು ಕತೆ ಚೂರ್ದು ಮುಗನಕ ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ
ಪಲ್ಲೆಣ್ಣ ಏರ್ ಪಾತೆ ವಿನೋದ್ ಪಂದ್ ಮಧ್ಯಾಹ್ನ ಓ ವಿನೋದ್ ಪಂದ್ ಮಧ್ಯಾಹ್ನ ಹಾ ವಿನೋದಣ್ಣ ಪಲ್ಲೆ ಅದೇನ ನನ್ನ ನಮಸ್ಕಾರ ಅಂತೇನೆ ಗುರುಕಾರ್ ಕುಲ್ದಿನ ಸೊಲ್ಮೇಲು ಘಟಾನುಘಟಿಲ್ ಗುಲ್ದೇರು ಪಾತೆರ್ಲೆ ಗೋಡೆ ಪಾತ್ರಕ್ಕೆ ನಮಸ್ಕಾರ. ಹಾ ದಾದಾಜಿ ಎಂತ ಮಧ್ಯ ಗ್ರಾಮದ ಒಂದು ವಿಷಯದ ಬಗ್ಗೆ ಕೇಂದ್ರದಲ್ಲಿ ಮಂಜದ ವಿಷಯನಾ ಕೂಡು ಕಟ್ಟಡ ಒಂದು ಗುರುಕಾರನ ನೇಮಕ ಮಾಡ್ಕೊಂಡ ರೀತಿ ಪದ್ಧತಿ ಖಂಡಿತ ಕೂಡು ಕಟ್ಟಡು ಗುರುಕಾರನು ಎಂಚ ನಿರ್ಣಯ ಮಲ್ಪರು ಅದೇ ಐತ ರೀತಿ ರಿವಾಜದ ಬಗ್ಗೆ ಉಂಡು ಪ್ರಶ್ನೆಗೆ ರಂಡು ಒಂಜಿ ರಡ್ಡು ದುಂಬು ಹಾ ಅಂಚ ಐತ ಹೊಸ ಗುರುಕಾರನ ನೇಮಕ ಪದ್ಧತಿ ಕ್ರಮ ಪಂಚದ ಬಗ್ಗೆ ಕೊಂಚ ಕೇನ ರಚನೆ ಐದು ಫೋನ್ ಮಾಡ್ತೀನಿ ಸೊಲ್ಮೇಲಣ್ಣ ಆ ಬಗೆಟ್ ಪಾತೆರಗ ಕೇನಗ ಖಂಡಿತ ಸೊಲ್ಮೇಲು ವಿನೋದಣ್ಣಗೆ ಸೊಲ್ಮೇಲು ಆನೇರು ದುಂಬ್ಕೊಂಡು ಅಂಜಾನಗಲ್ನ ದೂರು ಉಲ್ಲಯ ನಡೆ ಪೋಯಿ ನೀಡ್ದಬಕ್ಕ ಉಲ್ಲಯಗ ಆ ಕಾಲೋಡು ಬಾರ್ಕೂರ ಅರಸುಲೆ ನಲ್ಪಲ ಅಂಚೆನೆ ಕಟ್ಬಾರ್ದ ಸಾಮಂತರಾಜನ ನ್ಯಾಯದ ಪೀಠೊಳಗೆ ಸ್ಥಾನ ಇತ್ತನು ಆರು ಕಟ್ಬಾರ್ದ ಸಾಮಂತರಾಜರ ನಡೆ ಪತ್ತೊಂದು ಪೋಯಿರವೆ ಕಚ್ಚೂರುಡು ಕಾಂತಣ್ಣ ಬಣ್ಣಾರನ ಇಲ್ಲಾಡಿತ್ತಿನಂಚಿನ ಮೂಲದ ಬೇಲೆದಲೆ ಮಾಲತಿನ ಎನ್ನ ಇಲ್ಲದ ಮೂಲದ ಮಾನಿ ಬೊಮ್ಮಗೆಯನ ಮದುವೆ ಮಲ್ತು ಕೊರತೆ ಅಂಡ ಇಂಚಿಂಚಿನ ಕತೆ ಆತಂಡು ಇನ್ನೇನು ನ್ಯಾಯವನಿಕೆ ಎಂದು ಕೊರಡು ಅಂದ್ಕೊಂಡು ಆರು ಕಟ್ಬಾಡಿಗೆ ಬತ್ತೊಂದು ಪೋಯ್ಯರು ಕಟ್ಬಾಡಿದ ಸಾಮಂತ ರಾಜರ ನಗಲು ಬಾರ್ಕೂರ್ದ ಅರಸು ಮನೆತನದಗಲು ಒಟ್ಟ ಒಂದು ಬಾರ್ಕೂರ್ದ ಚಾವಡಿಡು ಕೂಟ ಕೊಡಿಯರು ಕೊಡಂಗೆ ಕಾಂತಣ್ಣ ಬಣ್ಣಾರಿಗೆ ಓಲೆ ಕಡ ಪುಡಿಯರು ಓಲೆ ಕಡ ಪುಡಿಯರು ಮಾಲತಿನಲೆ ತಂದು ಪ್ರಮಾಣದ ಕಾಂತಣ್ಣ ಬಣ್ಣಾರು ಕೊಡಗೆ ಬಣ್ಣಾರ ಆರೆ ಆರು ಕೊಡಂಗೆ ಬಣ್ಣಾರು ಎಂಚಾಯರು ಅಂತಿನ ವಿಚಾರನು ಪಿರಾಡ್ ಕಾಂತಣ್ಣ ಬಣ್ಣಾರ ಕಾಂತಣ್ಣ ಬಣ್ಣಾರು ಓಲೆ ಬರ್ತೇರು ಮೂಲ ಬತ್ತದ ಪ್ರಮಾಣದ ಕಟ್ಟೆಡು ಅಂತಯ್ಯರು ಓ ಅಮ್ಮೆ ಮಗಲ್ನ ಒಂಜಿ ಸಂಬಂಧದ ಇತ್ತಿನಂಚ ಪಂಡ ಆ ಸಂಬಂಧ ಇತ್ತಿನಂಚ ಇತ್ತಿನ ಪಂಡನ ಮಿತ್ತು ಜನಕಲ್ನ ಬೆಲೆ ಬಾಡ್ನಾಗ ಸತ್ಯ ಪ್ರಮಾಣ ಒಂದು ಮೂಜಿ ತಿಂಗೋಲ್ದ ಬಂಜಿನ ಆಲೆನು ಲೆತ್ತೊಂದು ಮೂಲ ಸತ್ಯ ಪ್ರಮಾಣದ ಕಟ್ಟೆಗೆ ಅಂತಯ್ಯರು ಆ ಪೊರ್ತರು ಬಂಜಿಗೆ ಮೂಜಿ ತಿಂಗೋಲ ಆತನು ಅವಾಗ ಮಾಲತಿ ದೇವಿ ಪಂಡೇರದಾದನ್ ಮನ್ನಗ ಆಕಾಶಕ್ಕೆ ಬಂಜಿ ಪಾಡ್ದಜ್ಜಿ ಭೂಮಿಗೆ ಬೆರಿದೀತು ಜಾನು ಸತ್ಯದ ಬಂಜಿ ಎನ್ನ ಉಲ್ಲಯಗ ಎನ್ನ ಜನಾಂಗಗು ಕಲಂಕ ಬರಿಪಿನಂಚಿನಂಜಿ ಹಾಲು ಕಾರ್ಯನು ಏನು ಮಲ್ದಿನ ಹಾಲತ್ತು ಐಟ್ ಸರ್ ಒಂದು ಸತ್ಯದ ಬಂಜಿನಾಡ ಸತ್ಯ ಪ್ರಮಾಣ ಮಲ್ಪೋಡು ಸತ್ಯದ ಮುಟ್ಟುಡು ಉಂತೋಡು ಸತ್ಯನೇ ಬೆನೋಡು ಅಂದ್ಕೊಂಡು ಪಂಡೇರು ಎನ್ನೆಡು ಮುರ್ಕೋಡು ಒಂದು ಬಂಡೇರು ನೀರು ನಿಗಪೋಡು ಒಂದು ಬಂಡೇರು ಎನ್ನೆಡು ಮುರ್ಕಿಯೋರು ಕೊದ್ದು ನಂಚಿತ್ತಿನ ಕೊಪ್ಪರಿಗೆದ ಎಣ್ಣೆ ಐಟ್ ಮುರ್ಕುದ ನೆಗಪಾಲ ನೀರಿಡು ನೆಗತ್ತು ಕೊದಿಪ್ಪ ನೀರಿಡು ನೆಗಪಾಲ ಗೆಂಡದ ಗುಂಡುನು ಕೊಂಡು ಬರೋಡು ಒಂದು ಬಂಡೇರು ಗೆಂಡದ ಗುಂಡುನು ಬತ್ತೊಂದು ಬತ್ತೇರು ಮಾಶನ ಮಂಡೆಗೆ ದಿಗಿದು ಪ್ರಮಾಣ ಕೈ ದಿಗಿದು ಪ್ರಮಾಣ ಮಲ್ಪೋಡು ಒಂದು ಬಂಡೇರು ಮಾಶಶ ಮಂಡೆಗೆ ಕೈ ದಿಗಿದು ಪ್ರಮಾಣ ಮಲ್ತಂಡಲ್ಲ ಮಾಲತಿಗೆ ಆ ಸಂದರ್ಭಡು ನೂಲುದಾತ ನುಗ್ಗುತ್ತೆ ಆಪುಜಿ ನೂಲ್ದಾತು ನುಗ್ಗಿತ ಬಾರ್ದಾತು ಕೊರತಾತಜಿ ಆಂಡಲ ಈ ಗೆಂಡದ ಗುಂಡು ಕೊಜ್ಜುನ ಎಣ್ಣೆಗೆ ಜಪ್ಪುನಂಚಿನ ಪುರ್ತುಡು ಈ ಮೂಜಿ ತಿಂಗಳದ ಗರ್ಭ ಒಂಜಿ ಲೆತ್ತದ ಪಾತಿ ಇರ್ತಂಡ ಅಪ್ಪೆಡ ಎಣ್ಣೆಡು ತೂಟು ಪಾಡಿ ಎರಡ ಪೊತ್ತೆರೆ ಬಿಡ್ಪುಜಿ ನೀರು ಪಾಡಿ ಎರಡ ಕಂತೆರೆ ಬಿಡ್ಪುಜಿ ಜಪ್ಪುಲಪ್ಪ ಯಾನುಲ್ಲ ನಿಕ್ಕ ಅಂದ್ಕೊಂಡು ಲೆತ್ತದ ಪಾತಿ ಇರ್ತಂಡ ಮೂಜಿ ತಿಂಗಳದ ಗರ್ಭ ಈ ಪಾತ್ಯರಕ್ಕೆ ಎಂದಿನಿ ಮಲತಿಗೆ ಒರ್ತಿಗೆ ಮಾತ್ರ ಆನಿದ ದಿನ ಎರೆಗಲಕ್ಕೆ ಎಂದಿಜ್ಜಿ ಬಾಕಿದಗ್ಲಿಕ್ಕೆ ಏನಿರ್ಲಿಜ್ಜಿ ಅರ್ಹತೆ ಇಜ್ಜಿ ಕೇನೊಡ್ಡ ಏರೆಗೆ ಕೊಡಂಗೆ ಬಣ್ಣಾರೆಗೆ ಅರೆಗೆ ಕೇನೋಡು ಬಾಕಿದಾಗಲೆ ಕೇಂದಿನ ಒಂದು ಸಂದರ್ಭ ಉಂಡು ಬಕೊಂಜಿ ಸಂದರ್ಭ ಕೂಡ ಬಾತಿ ಅಲ್ಲ ನಾವು ಬಾಕಿದಾಗಲೆ ಎಲ್ಲ ಕೇಂದ್ರ ಎರೆಗಲ್ಲ ಮೇರೆಗಲ್ಲ ಕೇಂದ್ರ ಅಂಚ ಅವೇಡ್ದು ಬಕ್ಕ ನೀನು ತುಯ್ಯರು ಮಾತ ಮಾಲತಿ ನಿಜವಾದ ಸತ್ಯದ ಬನ್ನು ಸತ್ಯದ ಗರ್ಭ ಒಂದು ನಮ್ಮ ಮಲ್ತಿನ ಒಂದು ತಪ್ಪು ಐಟ ಸರ ನಮ್ಮ ಮಾಲತಿಡ ಈ ಪೊರ್ತುಡು ಈ ನ್ಯಾಯವನ್ನು ಉರ್ದು ಪಡ್ತೋಡು ಅಂದೇರು ನ್ಯಾಯವನ್ನು ಉರ್ದು ಬತ್ತದು ಮಾಲತಿಗೆ ಬೊಲ್ಯನ್ನ ಕುದುರೆಡು ಸತ್ಯ ನೀರೇಳ್ಡು ಕುಲಪದ ಗೌರವಡು ಕಚ್ಚೂರ ಒಟ್ಟಿಗೂ ಕಡಪುಡ್ದು ಕೊರಡು ಅಂದ್ಕೊಂಡು ಆಜ್ಞಾ ಅರಸುಲು ಮಲ್ತೇರು ಕಂತಣ್ಣ ಬಣ್ಣಾರಿಗೆ ಅಪಮಾನ ಮಲ್ತಿನಾಯ್ಕೆ ಬೋಡಾದು ರಾಜ್ಯ ಬಂಡವರಡು ಕೆಬಿಕು ಕೊಡಂಗೆ ಕುತ್ತೋಡು ಅಂದು ಬಂಡೇರು ಅಪಗ ಮಾಲತಿ ದೇವಿ ಬಂಡೇರು ಬೊಲ್ಲಿ ಕುದ್ರದ ಸತ್ಯ ನೀರೆಲ್ದ ಹಕ್ಕಿಯನ್ನು ಉಲ್ಲಾಯಗುಪ್ಪಾಡು ಯಾನ ನಡತೊಂದೆ ಪೊಪ್ಪೆ ಐಷದಾಂತಿನಂಚಿನ ಭವಿಷ್ಯವನ್ನು ಯಾನತ್ತು
ಉಲ್ಲಯಗ ಕೆಬ್ಬಿಗೆ ಕೊಡಂಗೆ ಗೊತ್ತಿನ ಹಿಡ್ದು ಬಕ್ಕ ಇನ್ನು ಹಿಡ್ದು ಬಕ್ಕ ಎನ್ನ ಉಲ್ಲಯೇ ಕೊಡಂಗೆ ಬಣ್ಣಾರ ಅದು ತುಳುನಾಡು ಮೆರೆವೊಂದು ಬರಡು ಪಂಡು ದಾಣಿದ ದಿನಲ್ಲಿತ್ತು ನಿಕ್ಕದಾದ ಬೋಡು ಬಾಲತಿ ಅನ್ಪಂಡು ಅರಸುಲು ಕೇನಿಗಿನ ಎಂಕ್ ದಾಲ ಬೊಡ್ಚಿ ಯಾನು ಎದುರುಡು ಓಪಿನಂಚಿನ ಆನ ಬಲ ಪಿರಾಡು ಬರ್ಪಿನಂಚಿನ ಪೊನ್ನ ಬಲ ಎಂಕ್ ದಾಂತಿನ ಇಟ್ಟೋಸ್ಕರ ಎನ್ನ ಉಲ್ಲಯಾಗ ಇಂಚಿತ್ತಿನ ಅಪವಾದ ಇನಿತ್ತ ದಿನೊಡ್ದು ಬತ್ತನು ಅದಕ್ಕೋಸ್ಕರ ಯಾನು ಎಲ್ಲಿ ಪೋದು ಮಲ್ಯ ಒಡ್ಡ ಕೈ ಬಾತಿನಂಚಿನ ಅವರಿಗೆ ಕಂಡನಿಲ್ಲಿ ಆ ಕಂಡನನು ಎನ್ನ ಒಟ್ಟು ಕಡಪುಡ್ದು ಕೊರೋಡು ಎಂಕ್ ಎನ್ನ ಕಂಡನಗು ಬೆಂದದು ತಿನೇರೆಗೆ ಒಂಜಿ ತುಂಡು ಭೂಮಿ ಕೊರೋಡು ಅದಕ್ಕೆ ತೆರಿಗೆ ಕೊರಪೆಂಕ್ಲು ಧರ್ಮೋಗು ಬಡ್ಚಿ ನಮಸ್ಕಾರ. ನಮಸ್ತೆ ಸರ್. ವಿನ್ಯಾಸ್ ಬಂದು ವಿನ್ಯಾಸ ರೀ ಪನ್ಲೆ ಮೂರು ಜನ ಬೀನರ್ಗಳ ನಮಸ್ತೆ. ಸೊಲ್ಮೇಲೆ ಎನ್ನ ಒಂಜಿ ಪ್ರಶ್ನೆ ಉಂಟು ಸರ್. ಪನ್ಲೆ ಈ ದೈವರಾಜ ಕೋರ್ದೊಬ್ಬರು ಈ ನ್ಯಾಯ ತೀರ್ಮಾನ ಮಲ್ಪನಾಗ ಬಚ್ಚಿರ ಬಾರವನೊಂಜಿ ವಿಚಾರ ಉಂಟು ಸರ್. ಬಚ್ಚಿರ ಬಾರ ಅದು ನ್ಯಾಯ ತೀರ್ಮಾನ ಮಲ್ಪುವೇರು. ಸೊ ಇತ್ತೆ ಮಾತ ದೈವಲ್ಲ ಇತ್ತೆ ಅನ್ ಬೇತನೆ ಮಂತ್ರ ದೇವತೆ ಅದುಪಡು ಪಂಜುರ್ಲಿ ಅದುಪಡು ಗುಲಿಗ ದೈವ ಅದುಪಡು ಈ ಪ್ರತಿಯೊಂದು ನೇಮಡ್ಲ ಬಚ್ಚಿರ ಬಾರವನ ಇತ್ತೆ ಮಲ್ತೊಂದು ಸೊ ಸರಿಯ ತಪ್ಪವನ್ನ ಕೇಂದ್ರ ಅವು ಬಚ್ಚಿರದ ಹಕ್ಕು ಪ್ರತಿಯೊಂದು ದೈವಲೆಗಳುಂಡು. ಬಬ್ಬು ಸ್ವಾಮಿ ಬಚ್ಚಿರೆ ಪಾರವುನ ಆರ್ನ ಕಟ್ಟಲಿ ಇತ್ತಿಲಕನೆ ಬಾಕಿ ದೈವಳೆಗಳ ಇನಿ ತುಳುನಾಡು ಸತ್ಯಶೋಧನೆಗೆ ಪಂಡ ಪ್ರಶ್ನೆ ಮಣದು ಬೇತೆ ಪ್ರತ್ಯೇಕ ಪ್ರಶ್ನೆ ಇಜ್ಜಿ ಒಂಜಿನ ಪಂಚೋಲಿ ಬಚ್ಚಿರೇನ ಪಾರದ ತೂಪನವು ರಡ್ಡನ ಪಿಂಗಾದ ಪುರ್ಪನ ಪೊರ್ತು ಕೊರ್ಪನವು ಈ ರಡ್ಡು ಕ್ರಮ ತುಳುನಾಡು ಮಾತ ದೈವಳೆಗಳ ಸತ್ಯ ತೂಪನಂಚೆತ್ತನ ಕ್ರಮ ಉಂಡು. ಅವು ಸರಿಮುಗುಳಿದ ಕ್ರಮ ಅವು ದಾದ ಗೊತ್ತುಂಡು ಒಜೇ ದೈವಗೊಂದತ್ತು ಇತ್ತು ಎಂಚ ಮಾತ ದೈವಗಳ ಕೆಲವು ಹೆಚ್ಚಿನ ಸರಿಸಮಾನವಾಯಿನಂಚತನ ಅಲಂಕಾರಲಿಪ್ಪುಂಡೋ ಸೊತ್ತುಲಿಪ್ಪುಂಡು ಇತ್ತ ಕರ್ಸಲ ಎಂಚ ಮಾತೆಕ್ಲುಪ್ಪುಂಡೋ ಮುಗಮೂರ್ತಿ ಎಂಚಪ್ಪುಂಡೋ ಅಂಚನೆ ಈ ಕಟ್ಟು ಕ್ರಮಡಿಲ್ಲ ಬಚ್ಚಿರೆ ಪಿಂಗಾರ ಅಂಚಂದು ಕೆಲವು ಕಡೆ ಸಂಗತಿ ಉಂಡು ಇತ್ತೆಂಕಲ ಪೆರಾರ ಕ್ಷೇತ್ರಡು ಮೂಯರುಳ್ಳ ಹಾಕ್ಲೆಗೆ ಬಚ್ಚಿರೆ ಪಾರವನಂಚೆತ್ತನ ಕ್ರಮ ಇಚ್ಚಿ ಅವಳು ಆ ಊರ್ದ ಕಟ್ಟೆ ಎಂಚಕೆಂಡ ಮೂಯರುಳ್ಳ ಹಾಕ್ಲೆಡ್ಲ ಒಂಜಿ ಕಡೆ ಮಾತ್ರ ಬಂಟಗಂಬ ರಾಜಾಂಗಣದವಳು ಇರುವೆರುಳ್ಳಾಕ್ಲು ಜೋಗುಡು ಪಿಲ್ಚಂಡು ನೇಮುಡಾದಿಪ್ಪನ ಸಂದರ್ಭಡು ಸಕನದ ಬೂಳ್ಯ ಪಾರಾವನಂಚೆತ್ತನ ಕ್ರಮ ಉಂಡು. ಅವು ಅಸ್ವತ್ತದಿರೇಟ ಬಾಡಿನಂಚೆತ್ತನ ಗಂಧದ ಇರೆ ಮಾತ್ರ ಪಾರವನ ಇರ್ತದೆ ಬೇತೆ ಪಾರವನಂಚೆತ್ತನ ಪಿಂಗಾರ ಪುರ್ತಗೊರ್ಪನಂಚೆತ್ತನ ಕ್ರಮನೆಜ್ ಅಂಚಂದು ಕೊರ್ತು ಜೆರೆಗಿನ ಕೊರ್ತಿನವು ಸರಿಯಾದ ಶಿಕ್ಷೆ ತಿಕ್ಕು ದಿನ ಉಂಟು ಹೆಚ್ಚಿಗೆ ಸಮೇತ ಎನ್ನ ಯಾನಿತ್ತಿನ ದಿನೊಟ್ಟೆ ಒಂಜಾತ ಉದ್ದಟತನ ಮಲ್ತದ್ದು ಪೋಯಿನೇಕ ಈಗ ಸರಿಯಾಯಿನ ಪ್ರತಿಫಲ ತಿಗದಿನಂಡು ಎಂಕ್ಲೋಡು ಆ ಒಂಜಿ ಕೆಲವು ಕ್ಷೇತ್ರದ ಅಂಚಿತ್ತಿನ ಕಟ್ಟುಂಡು ಮಹತ ಕ್ಷೇತ್ರೊಡ್ಲೆಜ್ಜ ಅಂಚಾದ ಆ ಪಿಂಗಾರ ಪುರ್ಪುನೇನು ಬಚ್ಚಿರೆ ಪಾರವನೇ ನಮ್ಮ ಒಂಜಿ ನಿಬಂಧನೆ ಅಂದು ಮಲ್ಪರೆ ಆಪುಜಿ ಅಂಚದಾಲ ಉಂಡೆ ನಿಬಂಧನೆ ಉಂಡೆ ಪೂಜಾರ್ಲೆ ಈರು ಪನ್ನುಡು ದಯಗಂಡ ಬಬ್ಬು ಸ್ವಾಮಿ ನೆಟ್ಟು ಬಾಕಿ ದೈವಲು ಮಲ್ಪರೆಯಲ್ಲಿ ಬಬ್ಬು ಸ್ವಾಮಿಗೆ ಮಾತ್ರ ಬಚ್ಚಿರೆ ಪಾರವನ ಕ್ರಮ ಉಂಡೆ ಮಾತ ದೈವಲ ಉಂಡತೆ ಅವು ತಪ್ಪು ಹತ್ತಂದಂಡ ಅತಿ ಯಾನು ಎನ್ನ ತೆರೆಣೇನು ಬನ್ನೆ ಸರಿ ಇಂಚ ದುಂಪೋಪುಂಡು ಕತೆ ಇಂಚ ಕತೆ ದುಂಬು ಒಂದು ಅಂಚ ಕಚ್ಚುರ ಮಾಲತಿಗೆ ಆ ಪುರ್ತರು ಬಾರ್ಕೋರ್ದ ಅರಸುಲು ಒಂಜಿ ಮೂಡಿ ಬಿತ್ತದ ಕಂಡನು ಉತ್ತರಂಬೊಳಿ ಬರೆದು ಉತ್ತರಂಬೊಲಿ ಎತ್ತು ಗೇನಿಗೆ ಕೊರಿಯರ್ ಆ ಪುರ್ತು ಗೇನಿ ಕೊರ್ಪುನಿ ಉತ್ತರಂಬೊಳಿ ಎತ್ತು ಉತ್ತರಂಬೊಲಿ ಎತ್ತು ಗೇನಿಗೆ ಕೊರಿಯರ್ ಐರ್ದು ಪಕ್ಕ ಪತ್ತೊಂದು ಕಂಡಾನಿ ಬುಡೇದಿ ಅಂಚಿಕ ಮೇರು ಕೊಡಂಗೆ ಬಣ್ಣಾರು ಕಚ್ಚೂರ ಬೊಟ್ಟುಗೆ ಬರ್ಪೇರು ಕಚ್ಚೂರ ಬೊಟ್ಟುಡು ಕೊಡಗೆ ಬಣ್ಣಾರು ಕಂಡಾನಿ ಬುಡೇದಿ ನನಗೆ ಇಡೆ ಬತ್ತಿನ ಹಿಡ್ದು ಬಕ್ಕ ಎನ್ನ ಇಲ್ಲ ಅಡುಪ್ಪುನ ಸರಿಯತ್ತು ಅವಳೊಂಜಿ ಬೊಟ್ಟು ಚಿಟ್ಟೆ ಉಂಡು ಆ ಬೊಟ್ಟು ಚಿಟ್ಟೆಡು ನಿಗಲಿಗೆ ಒಂಜಿ ಇಲ್ಲು ಕಟ್ಟದು ಕೊರಪೆ ಐಟು ಕುಲ್ಲುಲೆ ಏನು ಪಂಡದು ಅಲ್ಲೊಂಜಿ ಗುಡಿ ಸಾಲು ಪಾಡ್ದು ಆ ಗುಡಿ ಸಾಲ್ಡು ಬೊಮ್ಮುನ್ಲ ಮಾಲತಿನ್ಲ ಬಡಿಯರು ಆ ಬೊಟ್ಟು ಚಿಟ್ಟೆ ಕಟ್ಟೊಡ್ದು ಮಾಲತಿ ಅಪ್ಪಿ ಇತ್ತಿನ ನಮ್ಮ ಕೊಡಗೆ ಬಣ್ಣಾರನ ಇಲ್ಲಲೇ ಇತ್ತನೆ ಆರೇ ತಾಂಕೊಂದು ಆರೇ ತಾಂಕೊಂದು ಅಗಲ್ನ ಇಲ್ಲಡೆ ಇತ್ತನು ಉಲಾಯ್ಬಿದ ಅಗಲ್ನ ಇಲ್ಲ ಹಿಡ್ದು ಬಕ್ಕ ಆ ಬೊಟ್ಟು ಚಿಟ್ಟೆ ಹಿಡ್ದು ಒಂಜಿ ಎಲ್ಲ ಕೇಲ ರಚನೆ ಮಲ್ತೀರು ಆ ಕಾಲೋಡು ಕೇಲ ಅಂದ್ ಬನ್ಪಿನ ಇಲ್ಲಗಿ ಎಂಗಲ್ನ ಜಾತಿದ ಇಲ್ಲಗಿ ಇತ್ತ ಎಂಗಲ್ನ ಗಲೆಗೆ ಬಂಡ ಬೇಸರ ನೆನೆ ಗಲಾಟಿ ಕಾರಣ ಇಜ್ಜ ಅವು ಶಬ್ದ ಕೇಲ ಪಂಪನ ಶಬ್ದ ಉದಾಲ ಎಲ್ಲೆ ಮಲ್ಲದ ಅಲತ್ತು ಈತೆ ಪಣ್ಪೇರು ಬೆರ್ಮೆರೆಗು ಗುಂಡೋ ಅರಸುಲೆಗೆ ಮಾಡ ಚಿತ್ತೊಳೆಗೆ ಚಾವಡಿ ಹುಚ್ಚುಗೊಂಜಿ ಪುಂಚ ಕಕ್ಕಿಗೊಂಜಿ ಕಾರಿ ನರಮಾನೆಗೊಂಜಿ ಪುರೆ ಅಂದಲ ಒಂದು ಶಬ್ದ ಉಂಟು
ಗುಡಿಚಿಲ ಪುರೆ ಕೆಲವು ಕಡೆ ಕೇಲ ಪ್ರಾದೇಶಿಕವಾದ ಶಬ್ದದ ವ್ಯತ್ಯಾಸ ಅರಸುಲುಕುಲುನ ಅರಮನೆ ಅರಂತಡೆ ಅಂತ ಅಂಚ ಇತ್ತಿನಲ್ಕನೆ ದುಂಬು ಆ ಎಲ್ಲಿ ಇಲ್ಲ ಇತ್ತೀರು ಮಲಮಲ್ಲಿ ಇಲ್ಲಿ ಕಟ್ಟಿದ್ದಾರೆ ಅವು ಕೇಲ ಅಂಚ ಆ ಕಾಲೋಡು ಅಂಚ ಅವೇನು ರಚನೆ ಮಲ್ತೇರು ಐಟ್ ಕುಲಿಯರು ಆಂಡ ಬೊಮ್ಮುನ ತರೇಟು ಒಂಜಿ ಪುರಿ ತಿರ್ಗು ಅಂದಿತ್ತಾನೆ ಸಂಶಯದ ಈ ಈತು ಸತ್ಯ ಪ್ರಮಾಣ ಮಲ್ತುದಿಲ್ಲ ತನ್ನ ಖಂಡನೆಗೆ ಅಲ್ನ ಖಂಡನೆಗೆ ಈ ಸಂಶಯನೇ ತಿರುಗ ಸಂಶಯದ ತನ್ನ ಗರ್ಭದ ವಿಚಾರ ಸಂಶಯ ಬೊಮ್ಮು ಒಂಜಿ ಸನ್ಯಾಸಿಡ ಒಂಜಿ ಆಯುರ್ವೇದಿಕ್ ಕೆಲವು ಮಂತ್ರತಂತ್ರನು ಕಲ್ದಿನಂಚಿನ ಒಂಜಿ ವ್ಯಕ್ತಿ ಆಯಲ ಸಾಮಾನ್ಯ ನರಮಣಿ ಹೇಳುವಂತೆ ಕೆಲವು ತತ್ವದ ಮತ್ತು ಕೆಲವು ವಿದ್ಯೆ ಒಂದು ಸಾರಾಂಶಗಳು ಮತ್ತು ಉಲ್ಲ ಆ ಬೊಮ್ಮುಗು ಮೂಲು ಎನ್ನೆಡು ಮುರುಕಿಯೋಲು ಮಾಶಸನ ಮಂಡೆ ಕೈದಿಯೋಲು ಗೆಂಡದ ಗುಂಡುನು ಕೊನುಬತ್ತಲು ರಾಜ್ಯ ಕಟ್ಟುಡು ಅರಸು ಚಾವಡಿಡು ನ್ಯಾಯದ ಪೀಠುಡು ನ್ಯಾಯೋಡುಗೆಂದದು ಬತ್ತಿನಾಲು ಮೂಲು ಏರು ಅಂಚ ಸಂಶಯ ನಮ್ಮ ಎನ್ನಿನೇ ಉಲ್ಟಾಂಡ್ ಪರೀಕ್ಷೆ ಮಲ್ಪೋಡು ಮೂಲು ಏರಾದಿಪ್ಪು ಆತು ಸಾಮಾನ್ಯದಲೆಗೆ ಆತ ಮಲ್ಪೆರೆ ನರಮಾನ್ಯ ಆದ ಬತ್ತನಲೆಗೆ ಅಂಚ ಮಲ್ಪೆರೆ ಸಾಧ್ಯನೇ ಇಚ್ಚಿ ಅಂಚ ಒಂದೇನು ಪರೀಕ್ಷೆ ಮಲ್ಪೋಡು ಒಂದು ಪಂಡು ಎನ್ನಿಯೇ ಆನಿದ ದಿನ ನಟ್ಟ ನಡೀರ ಜಾಮಂದ ರಾಶಿಡು ಮಾಲತ್ತಿಗೆ ಪರಿಪೂರ್ಣವಾದ ನಿದ್ರೆ ಆಯ್ಸೋಡುಲೋಲಾಲು ಒವೇ ತರತ ಗೋಚಾರಜ್ಜಿ ಈ ಪೊರ್ತುಡು ನಟ್ಟ ನಡೀರ ಜಾಮಂದ ರಾಶಿಡು ಲಕ್ಕದು ಮಾಲತ್ತಿನ ಮೇಕ್ ದೃಷ್ಟಿ ಪಾಡಿಯೇ ಆ ಪೊರ್ತುಡು ದೃಷ್ಟಿ ಪಾಡ್ದು ತುವನಗ ಈ ಗರ್ಭದ ಪಿಂಡೆನು ನಿಧಿ ಕಾತಿಲಕ್ಕ ಮಾಶೇಷೆ ಅಲೆನ ಮೇಟು ಪುಡಿಯಂಕೊಂದು ಮಾಶೇಷೆ ಆರ್ನಮೇಟು ಪೊರಡೊಂದು ಗೊಬ್ಬೊಂದು ಕಾತೊಂದುಂಡು ಈ ನಿಧಿನ ಕಾತೊಂದುಂಡು ಗರ್ಭದ ಪಿಂಡೆನು ಮೂಜಿ ತಿಂಗಳದ ಗರ್ಭದ ಪಿಂಡೆನು ಈ ಮಾಶೇಷೆ ಕಾತೊಂದುಂಡು ಅಪಗ ಬೊಮ್ಮಗ ದಿಗ್ಭ್ರಮೆ ಆಪುಂಡು ಮೂಲು ಸಾಮಾನ್ಯದ ಹತ್ತು ಮೊಲನ ಬಂಜಿಡುಪ್ಪುನಂಜಿನ ಗರ್ಭಲ ಸಾಮಾನ್ಯದ ಹತ್ತು ಉನೇನು ಒಂಜಿ ಮಾಶೇಷನೇ ಕಾಪಾಡುನ್ನಾಡ ಅವು ಒಂಜೆ ವಿಷ್ಣು ಆದುಪ್ಪುಡು ವಿಷ್ಣುನು ಮಾತ್ರ ಮಾಶೇಷೆ ಕಾಪನು ತತ್ತಂಡ ಈಶ್ವರ ಆದುಪ್ಪುಡು ಈಶ್ವರನ ಮೇಟೆ ಮಾಶೇಷೆ ಇಜ್ಜಿನ ಸಾಕ್ಷಾತ್ ಬ್ರಹ್ಮದೇವರೇ ಆದುಪ್ಪುಡು ಪಿನ ವಿಚಾರನು ಮಲ್ತೊಂಡೆ ಮನದಾನಿ ಕಾಂಡೆಲಕ್ಕಿಯೇ ಮಾಲತ್ತಿಡ ಪಂಡೆ ಮಾಲತ್ತಿ ನಮ್ಮ ನಾಗನು ನಂಬೋಡು ಮೂಲ ನಿರ್ಮೋಡು ನಮ್ಮ ಜನಾಂಗಗ ಒಂಜಿ ಮೂಲಸ್ಥಾನ ನಾಗಾರಾಧನೆ ಬರೋಡು ಅಪಗ ಮಾಲತಿ ದೇವಿಗೆ ಆ ಕಾಲೋಡು ಅಜ್ಜಿ ಬಂತಿನ ಒಂಜಿ ನೆನಪಾಂಡು ಪೊನ್ನು ಬಾಲೆ ಪುಟುನಾಡ ಮೂಲ ನಿರ್ಮುವೆ ನಾಗನು ನಂಬುವೆ ಅಮ್ಮನೂರ್ಗು ಗುಂಡ ಕಟ್ಟುವೆ ಅಂತ ಇಂಚ ಅಜ್ಜಿ ಬನ್ನ ಪರಕೆ ಅರೆಗೆ ಅವಳು ನೆನೆಪಾಂಡು ನಮಸ್ಕಾರ ಏರ್ ಬಾತಿರಂದುಲ್ಲಾರೆ ಹಲೋ ಹರ್ಷಿತ್ ಬಂದು ಬಸ್ ಪೆದ್ದು ಹರ್ಷಿತರೆ ಪನ್ಲೆ ಸರ್ ನಮಸ್ತೆ ಮಾತಾಡಿ ಪನ್ಲೆ ನಮಸ್ಕಾರ ದಾದ ಬಣ್ಣ ಮುರಾನಿದ ಒಂಜಿ ಸಂಚಿಕೆ ಇದು ಮಗಲ್ಲ ನಮ್ಮ ತಕಲ್ಲ ಬಬ್ಬರಿಯನ ಒಂಜಿ ಕಥೆನ ದಾದನ ಒಂಜಿ ಚಿರ್ಗಾದ ಒಂಜಿ ನಾತನು ಸರ್ ಅಂಚ ಐತ ಒಂಜಿ ದಾದ ವಿಷಯ ಒಂಜಿ ಕರೆಕ್ಟ್ ತೆರಿಯೋನವ್ರು ಬಂದಂಚ ಬಂದಾಯ್ತು ಈರ್ಲ ಬಂದಿತ್ತಾರ ಬೂಕುಡ್ದಲ್ಲ ಉಲ್ಲೆಕ್ಕ ಎಜ್ಜಿಂದು ಬಪ್ಪತ್ತು ವೀರನ ಬೂಕುಡ್ಲ ಎತ್ತನಾಯ್ತ ಉಲ್ಲೆಕ್ಕ ಅತ್ತತ್ತೆ ಯಾನಿ ಎಂಚಿನ ಪಂತಿನಿಂದ ಇರಡ ಪಂಪೆ ಬಬ್ಬರಿಯನ ಸಂದಿಡುಂಡ ಬಬ್ಬುನ ಸಂದಿಡುಂಡು ಬಬ್ಬುನ ನುಡಿಕಟ್ಟುಡುಂಡು ಬಬ್ಬುನ ನೇಮುಡು ಪಿರೋಡು ಪನ್ಪನಂಚಿತ್ತನ ಪಾರ್ದನುಡುಂಡು ಆಂಡ ನಮ್ಮ ನೇರ್ ದುಂಬುದಕುಲು ಸಂಗ್ರಹ ಮಲ್ತಿನಂಚಿತ್ತನ ಪಾರ್ದನುಡು ಒಂಜಿನ ಅಮೃತೇರ್ನ ಪಾರ್ದನ ಸಂಗ್ರಹದ ಸಂಪುಟ ಉಂಡು ಐಟ್ಲ ಕೇನ್ಲೆ ಐಟ್ಲ ಬಬ್ಬುನ ಸಂದಿಡು ಉಂಡು ಒಂದು ಬಬ್ಬುನ ಸಂದಿಡುಂಡು ಅಂಡ ಬಬ್ಬರಿನ ಸಂದಿಡಿ ಕಥೆನೇ ಇಜ್ಜಿ ಕೇನ್ಲೆ ಉದಿನ ಎಂಡ ದಾಖಲೆ ಕೊರ್ಪೇರೆಗೆ ದಾಯಗೆಂಡ ಬಬ್ಬರಿನ ಸಂದಿಡು ಈ ಕಥೆ ಇಜ್ಜಿ ಒಂಜಿನೆ ಯಾನ್ ಬಂತಿನ ಬನ್ಪೆ ಒಂಜಿನಂಚ ರಡ್ಡನೆದಾದ ಅವಳು ಸುರೂತ ಪ್ರಶ್ನೆ ಬತ್ತಿಂದಾದ ನಮಕಾನಿ ಪಾತರ್ಯಪ್ಪನು ಆ ವಿಭಾಗದ ಮಾತ್ರ ಸುರೂತ ಪ್ರಶ್ನೆ ಬಂದಾಗ ಈ ಕಾರು ಗಡಪನಂಚಿತ್ತನ ಕತೆ ಬತ್ತಂಡು ಅದಕ್ಕೋ ಆ ಕುಲು ಕಲರ್ದು ಪಿದೈ ಬೋರ್ಡ್ ಬನ್ಪನಂಚಿತ್ತನ ವಿಚಾರ ಬತ್ತಂಡು ಅಪ್ಪಗ ಯಾನು ನೇಮ ಕಟ್ಟಿನ ಕಲಟಿ ಎಂಚಾನು ನಮ್ಮ ಅವೇನು ಮಾತ್ರ ಬನ್ನೋಡು ಐಟಿ ಎಂಚಕೇಂಡ ಆರು ಬನ್ನಿ ಒಂಜರೆ ಕಾರ್ಡ್ ಸಾನೋಗು ಬಲಿ ಬರ್ರೆಂಡು ಬಲಿ ಒಂಜರೆ ಕಾರ್ಡ್ ಬಲಿ ಬರ್ಪನ ಕ್ರಮಜ್ಜಿ ಗಗ್ಗರ ಕಟ್ಟುನ ಸಂದರ್ಭ ರಡ್ಡು ಸರ್ತಿ ಡೊಂಕಬಾಡ್ನ ಕ್ರಮ ಉಂಡು ಒಂದು ಮಾತ್ರ ಇಪ್ಪುನಿ ಪಂತಿನ ಹೊರತಾದ ಬಬ್ಬರಿಯನ ಸಂದಿಡವು ಇಜ್ಜಿ ಇನಿಕಲಜ್ಜವು ಇಜ್ಜಿ ಅವಳು ನುಡಿ ಕಟ್ಟಿಡ್ಲಜ್ಜಿ ದೈವ ಪ್ರಾರ್ಥನೆ ಬಣ್ಣಗಲಜ್ಜಿ ಇಜ್ಜಿ ಓ
ಐತ ಒಂಜಿ ಮಾಹಿತಿ ದಾದನ ಅಂದಂದವ್ವೆ ಈತ ಐತ ಮಾಹಿತಿನಿ ಎಕಡೆ ಆರು ಸುರು ಒಂಜಿ ಪೊಣ್ಣು ಬಾಲೆ ಪಂಡೇರು ಸ್ಪಷ್ಟವಾದ ಪಾರ್ದನ ಎಂಚಗೆಂಡ ಬಬ್ಬು ಸ್ವಾಮಿನ ಪಾರ್ದನುಡು ಗಟ್ಟಗೊಂಜಿ ಕಾರು ಕೊಡ್ದು ಬೈಲುಗೊಂಜಿ ಕಾರು ಕೊರ್ನಂಚಿತ್ತಿನ ಆ ಚರಿತ್ರೆ ಒಂದು ಪೂರ ಪಂಡೇರು ಅವು ದಾಯಗಂಡ ನಮ್ಮ ಸಂದಿಡುಂಡು ಸರಿ ಅಕ್ಕಲ್ನ ಸಂದಿಡಿಜ್ಜಿ ಅವೇನು ಅಕ್ಕಲ್ನ ನಿಕ್ಕಲ್ನ ಸಂದಿಡು ಗೋಡಿಯಲ್ಲ ಎಂದು ಪಣಪನ ಹಕ್ಕು ನಂಕಿಜ್ಜಿ ಒಂದೇನೆ ಅನ್ನ ಸೀದ ಪಣಪೆ ಎಂಕಲ್ನ ಕೆಲಸ ಎಂಚಿನ ಗಂಡ ಮೂಲು ನಮ್ಮ ಟಿವಿದ ಚಾವಡಿಪ್ಪುನು ನಿಕುಲು ಎಂಚಿನ ಪಣ್ಪರು ನಿಕುಲು ಇತ್ತ ಮೇರು ಬಣ್ಣ ಕತೆ ಇಟ್ಲ ಅವತ್ತು ಒಂದು ಹತ್ತು ಯಾನು ಮನೆಯ ಜನ ಹತ್ತು ದಾಯಗಂಡ ಐತ ಹಕ್ಕುದಾರಿ ನಿಕುಲು ಐತ ಹಕ್ಕುದಾರಿನ ನಿಕುಲು ಯಾನು ಬಬ್ಬು ಸ್ವಾಮಿನ ಕುಲಜನ್ಮದ ಎತ್ತು ಅಂಡ ಬಬ್ಬು ಸ್ವಾಮಿನ ಆರಾಧಕಿ ಐತ ಬಗ್ಗೆ ಎಂಕಾರಡ ಶ್ರದ್ಧೆ ಉಂಡು ಆರ್ನ ಒಂದುಂಡ ಆಂಡ ನಿಕುಲಿತ್ತ ಈರು ಬಂಡಿನ ಈತು ಕತೆಲ ಅವು ದಯಗಂಡ ಐತ ಹಕ್ಕುದಾರಿ ನಿಕುಲು ದಯಗಂಡ ಬಬ್ಬುನ ವಂಶಸ್ಥೇರು ಐಟಿ ಯಾನು ಎಡ್ಮೆದ ಏಳು ಭಾಗದಾಗಲ್ಲ ಅವಿಜ್ಜಿ ಒಂದು ಇಜ್ಜಿ ಐಟ ಅವು ದಾಯ ಅಂದಕ್ಕೇನೋಲಿ ಅಪ್ಪಗ ನಿಕ್ಲಡು ಉತ್ತರ ತಿಕ್ಕೊಂಡು ಹೊರತಾದ ಅವಿಜ್ಜಿತ 6 ಬಣ್ಣ ಕುಡಂಜಿ ಕತೆ ಬಣ್ಣದಿತ್ತೇರು ಅವೇನೇನು 10 ಬಂಡ್ರೆ ಅಬ್ಬುಜಿ ದಯ ಬಣ್ಣ 6 ಬಣ್ಣ ಕತೆ ಅಕ್ಲೆಗವು ಸಮ ಅಕ್ಲೆಗ ಸಮ ಆಯಿನ ಕತೆನು ಯಾನು ಪೊಲಿಪೇರೆ ಯಾನು ಜನತ್ ಒಂಜಿ ವೇಳೆ ಅಕ್ಲೆನ ರಡ್ಡು ಸಮುದಾಯನ ಕುಲ್ಲದು ಐತ ಬಗ್ಗೆ ಚರ್ಚೆ ಮಲ್ಪನ ಕ್ರಮ ಬೇತೆ ಅತೆ ಅಂಜಾಯ ನಡೆದವರ ಎಡ್ಡೆ ಪ್ರಶ್ನೆಗೆ ಒಂದು ಸುರುತರೆಗಳ ಇತ್ತೆರೆಗಳ ರಡ್ಡೆಕ್ಕಲ ಒಂಜೇ ಉತ್ತರ ವಾಕಾರಣಗಳ ನಮ್ಮ ಟಿವಿದ ಚಾವಡ್ಡಿಂಗ್ಲು ಮಲ್ಪನ ಕೆಲಸದಾದ ಕೆಂಡ ಪ್ರತಿ ಒಂಜಿ ದೈವದ ಪೊಲಬು ಕಟ್ಟು ಕ್ರಮಕ್ಕಲು ಸುರುಕಾದ ಸಮುದಾಯದಕ್ಕಲಿಗೆ ತೆರೆಯಲು ఒక ಸಮಾಜಕ್ಕೆ ತೆರೆಯಲು ಈ ಒಂಜಿ ಕೆಲಸ ಮಲ್ಪನ ಮಾತ ಸಮುದಾಯಗಳ ಗೌರವ ಬರಪನಲ್ಕ ಕೆಲಸ ಅವಡು ಹೊರತಾದ ಯಾನು ಪನ್ನೆ ಆ ಸಂದರ್ಭ ಇತ್ತೆ ಮೂಲೆ ನಿಗಲು 3 ಜನ ಕುಲ್ದಾರೆ ಸೀದಾ ಬಂಟೆ 3 ಜನ ಕುಲ್ದಿಪ್ಪನಾಗ ಒಂಜಿ ಒಂಜಿ ಕಟ್ಟಡು ಸಡನ್ ಒಂಜಿ ವಿರುದ್ಧ ನಿಕ್ಲೆಗೆ ಒಂಜಿ ಕರೆ ಬರ್ಪುಂಡು ಅಪ್ಪಾಗ ಕರೆ ಬತ್ತಿನಪ್ಪ ನಿಕ್ಲ ಮನಸ್ಸಿಗೆ ಆಘಾತ ಆಪಿನಲ್ಕ ಮಲ್ಪೊಡ ಅತ್ತೈಕ ಸರಿಯಾಯಿನ ಸಮಾಧಾನದ ಉತ್ತರ ಕೊಡು ಮಲ್ಪೊಡು ಸರಿಯಾಯಿನ ಸಮಾಧಾನ ಆ ಸಮಾಧಾನದ ಉತ್ತರ ಕೊರಡ ಆಯ್ನವೇ ನಮ್ಮ ಕರ್ತವ್ಯ ಅಂಚಂದು ವಾಸ್ತವ ಸತ್ಯದಾದೊಂದು ಪೂರ ತೂತಿನಗ್ಲೆ ಗೊತ್ತು ಇತ್ತೆ ಸುರೇಶ ನಡೆ ಕೇಂಡ ಮಹಾಭಾರತಡು ಏತು ನಮನದ ವ್ಯತ್ಯಾಸದ ಕತೆ ತುಂಬ ಕತೆಗಳು ವ್ಯತ್ಯಾಸ ವ್ಯತ್ಯಾಸ ಮಸ್ತುಳ್ಳ ಕವಿಕಲ್ಪನೆ ಮಸ್ತುಳ್ಳ ಕೆಲವು ಸೇರ್ಪಡೆ ಉತ್ಪ್ರೇಕ್ಷದ ಕತೆಗಳು ಮಸ್ತುಳ್ಳ ಅಂಚಾನಾಗ ಅವೇನು ನಮ್ಮ ಚರ್ಚೆ ಮಲ್ಪನತ್ತೆ ಒಕ್ಕೇರ್ನೆ ಬಲ್ಲಿ ದಾಯಕೆಂಡ ದುಂಬು ಮಲ್ಲ ಭಾಷೆ ಉಂಡತೆ ಋಷಿ ಮೂಲ ನದಿ ಮೂಲ ನಾಡ್ರೆ ಬಲ್ಲಿ ಅಂತ ಉಂಡು ಅಂಚ ನಡೆದವರ ಇನಿ ಮಾಲತಿಯಪ್ಪನ ಆ ಮಾಯಕಂದ ಗರ್ಭ ಅವಳು ತೊಜ್ಪಯನಂಚಿತ್ತನ ಸತ್ವ ಪರೀಕ್ಷೆ 6 ನರಮಂದಿ ಹತ್ತಿ ಬಣ್ಪಿನಕ ಅವು ಸಾಕ್ಷಿ ಅವು ಸಾಕ್ಷಿ ಐತ ಬಗ್ಗೆ 2 ಪಾತೆರನಜ್ಜಿ ಅಂಚಂದ ಗರ್ಭನೇಲಿ ಎತ್ತು ಪಾತೆರುಣಂದ ಅತೆ ಅವಲನ ಮಯಕಂದ ಪಿಂಡ ಆ ಪಿಂಡ ಬಂದ್ಪುಲ್ಲತ್ತು ಮಯಕಂದ ಶಕ್ತಿ ಅರ್ಥ ಅಂಡೆ ಅಪ್ಪಂಡ ಅಂಚಿತ್ತಿನ ಒಂಜಿ ತಾಕತ್ತದ ಆ ದೈವ ಆಯಿನೆಟ್ಟಾತ್ರ ಇನಿ ಅಸಂಖ್ಯ ಕುಲಕೋಟಿ ಸಮುದಾಯಗೆ ಆ ಶಕ್ತಿಯಾದ ಮೆರೆದು ಬರೋದುಂಟು ಇತ್ತೆ ಅಪ್ಪೆ ಆ ಸ್ವಾಮಿನ ಬಬ್ಬರಿನ ನಮ್ಮ ಕ್ರಮಕ್ಲೇನ ಬಬ್ಬು ಸ್ವಾಮಿನ ನಮ್ಮ ಕತೆಕ್ಲೇನ ಪುರಕ್ಕೆಂಡ ಭಾರಿ ಪೊರ್ಲುದ ಆರ್ನ ಜನನ ಹಾಕೊಂಡು ಬಬ್ಬು ಸ್ವಾಮಿನ ಲೋಕಗು ಬೊಳುಪಾದ ಬರ್ಪೇರು ಬೊಳುಪಾದ ಬತ್ತನಂಚಿತ್ತನ ಸಂದರ್ಭದ ಕತೆದಾದ ಜನನಾಯನ ಹಿಡಿದು ಬಕ್ಕ ಈರ್ಕೆಯನ್ನು ಜನನಾಯನ ಹಿಡಿದು ಬಕ್ಕ ದಾದ ಕಥೆ ಅಂತಾರ ಏನು ಬನ್ನಾಗ ಈ ಬಾಲೆಗೆ ಒಂತೆ ದುಂಬು ಪತ್ತೊಂದು ಪೋಪೆ ಒಂದು ಸಮಯ ಕಮ್ಮಿ ನಂಗೆ ಆತಿ ಚುಟುಕುಡ ನಮ್ಮ ಕತೆಗಳು ಬರೋಣ 14 ಬಾಲೆಗೆ ಕಚ್ಚೂರ ಬೊಟ್ಟುಡು ಅಪ್ಪೆ ಮಾಲತಿಗಲ ತಿಂಗೋಲು ಬಂಜಿಗೆ 9 ತಿಂಗೋಲು ಕರಿಡು 10 ದಿನ ಪೋದು 10 ತಿಂಗೋಲು ಕರಿದು 10 ದಿನ ಮನ ಪೋನಗ ಬಾಲೆ ಜನನಾಪುಡು 10 ತಿಂಗಳು 10 ದಿನನ 9 ತಿಂಗಳು 10 ದಿನ 9 ತಿಂಗಳು ಪನ್ನಗಂಚ 10ನೇ ತಿಂಗಳು 10 ದಿನ ಮನ ಪೋನಗ 9 ತಿಂಗಳು ಸಂಪೂರ್ಣ ಅದು 10ನೇ ತಿಂಗಳು 10 ದಿನ ಮನ ಪೋನಗ ಬಾಲತಿನ ಗರ್ಭೋಡು ಈ ಬಾಲೆ ಜನನಾಪುಡು ಅಂತ ಕತೆ ಮತ್ತ ಮಸ್ತುಂಡು ಮತ್ತ ಪನ್ನೇರೆ ಅವು ನಂಗೆ ಗುರ್ಚಿ ಸಂದರ್ಭ ಮತ್ತ ಪುಟಿನಂಚಿನ ಬಾಲೆಗೆ ಬರ್ಕೆ ಆಜಿಮೂಜಿ ದಿನ ಪೋನಗ ಅಮ್ಮೆ ಕೌಡೂರ ಬೊಮ್ಮು ಸಾಂಗೆ ಬಲ್ಲಾಯನ ಇಲ್ಲಾಡೆ ಬೊಪ್ಪೇರು ಪುಟು ದಿನಂಚಿನ ಬಾಲ್ಯದ ರಾಶಿಗಳಿಗೇನು ತೆರಿವೇರು ರಾಶಿಗಳಿಗೇನು ತೆರೆಯೊಂದು ಬತ್ತದು ಆ ಏಲಮೆ ಕರಿಪೇರು 14 ಅಮತ್ತಾನಿ ಬರ್ಕೆ ಪಿಲತ್ತ ಮರ ಕಡ್ಪದೇರು ಬಾರಿ ಬಣ್ಣದ ತೊಟ್ಟಿಲು ಮಲ್ಪದೇರು ಜಾತಿದ ಪೊಂಜನಗಲೇನು ಒಟ್ಟು ಪಡ್ಪದೇರು ಒಟ್ಟು ಪಡ್ಪದು
ಬಾಲೆಗ್ ಪುದಾರ್ದಾದ ಮಾಲತೆ ಏನು ಪಂಡದಾಗಲು ಕೇನ್ನಾಗ ಜಾತಿದ ಪುಣ್ಯಾನಾಗಲು ಬಾರ್ಕುರ ಕೋಟೆಗ್ ಸೇರಿನಂಜಿನ ಬಾಲೆ ಪಿಲಿ ಕೊಂಜಿ ಕಿಂಜಿದ ಲಕ್ಕ ಬಾರೆ ಕೊಂಜಿ ಕೈಲ್ಲ ಲಕ್ಕ ಪುಡಿ ಇತ್ತಿನಂಜಿನ ಬಾಲೆ ಬಬ್ಬು ಪಂಡದು ಕೊಂಡಡೋಡು ಲೆತ್ತು ಅಪ್ಪೆಲ್ಲ ಮೇಲೆ ಲೆತ್ತದು ಅಮ್ಮು ಬಂಪೆ ಅಂಚೆನೆ ಪೆದ್ದಿನಂಚಿನ ಮಾಲತಿ ಇಂಚೆನೆ ಉಲ್ಲ ನಿಕ್ಕಾಪಿನಂಚಿನ ಪೆದ್ಮೇದಿ ಸಣ್ಣಯನು ಯಾನು ಪತೊಂದು ಬರ್ಪೆ ಯಾನಾಂಡಲ್ಲ ಸಾಲಂತರ ಪೇಟೆಗೆ ಬೋದು ಬರ್ಪೆ ಅಪ್ಪಗ ಮಾಲತಿ ಯಾನ್ಲ ಬರ್ಪೆ ಅನ್ಪಂಡದು ಬಿದಾಡಿಯೋಲು ಪಟ್ಟೆಡ್ ಮೇಲಾಯಿ ಪಟ್ಟೆನು ತುತ್ತಿಯೋಲು ಬಂಗಾರಡ ಮೇಲಾಯಿನ ಬಂಗಾರ ಪಡೊಂಡೋಲು ತರೇಕಿ ಎಣ್ಣೆ ಉರ್ಲು ಒಯ್ತೊಂಡೋಲು ಕಂಡಾನಿ ಬುದೇದಿ ಇರುವೇರ್ಲಕ್ಕೊಂದು ಸಾಲಾಂತರ ಪೇಟೆಗೆ ನಾರಾಯಣರ ಅಂಗಡಿಗೆ ಪೆದಾಡಿಯರು ಬಾಲೆಗೆ ಬಂಜರ ಮಿರ ಪೇರ್ ಕುರ್ದು ತೊಟ್ಟಿಲಿಗೆ ಜೋಪುಡಾದು ಕಣ್ಣಿಗೆ ನಿದ್ರೆ ಪತ್ತಾದು ಸಾಲಾಂತರ ಪೇಟೆಗೆ ನಾರಾಯಣರನ ಅಂಗಡಿಗೆ ಹೋಯರು. ಸಾಲಂತರ ಪೇಟೆ ಒಲ್ಪ ಒಂದು ಕಲ್ಯಾಣಪುರ ಸಾಲಂತರ ಪೇಟೆ ಕಲ್ಯಾಣಪುರಕ್ಕೂ ಸಾಲಂತರ ಪೇಟೆ ಒಂಜಿ ಕಾಲೋಡು ಅವಳು ಅಯ್ಯಲ ಸಾಸಯ ಮೂವಲ ಮುಂಚಿ ಅಡೇರೆ ಉಲ್ಲಿ 10 ಗಟ್ಟು ಬೆಲ್ಲ ಮಾತಗೆ ಗೆತೊಂಡೇರು ಆ ಪೋಪಿನಂಚಿನ ಸಾಗಡು ಕೆಲವೊಂಜಿ ಜಾಗ ಕೆಲವೊಂಜಿ ಗಡಬಾರ್ದ ಸ್ಥಳಟ್ಟು ಕೆಲವೊಂಜಿ ವರ್ಗದಾಗಲು ಕೆಲವೊಂಜಿ ಪುರ್ತುಡು ಪೋರೆಗಿತ್ತು ಜಾಕಾಲೋಡು ಇತ್ತೆಲ್ಲ ಪೋರೆ ಬಲ್ಲಿ ಇನ್ ಮನ್ಪೇರು ನಾಲಾಂಡಲ ಗಂಡಾಂತರ ಆಪಣ ಅಲ್ಲೊಂಜಿ ದೈವಲು ಕೂಟ ಕೂಟನಂಚಿನ ಜಾಗೋಡು ಮುಗುಲ ಕಟ್ಟೆಡುವಂತೆ ಕುಲಿಯರು ಪೋನಾಗ ಈ ದೈವಲೆಗೆ ಅಪಮಾನ ಆಡು ಪೋಯಿನಾಗಲು ಪಿರ ಬರ್ಬೇರು ಓಪುರ ದೈವಲು ಅವು ರಾಜನ್ ದೈವಲು ಸಾರಮನ್ನ ದೈವಲು ಒಂದು ಮನ್ಪೇರು ದೈವಲೆಗೆ ಪುದಾರಿಂಚಿ ಶಾಂತರೂಪದ ದೈವಲಾಂಡ ತೊಂದರೆ ಮಲ್ಪ ಜನಂಗೆ ವಿಶ್ವಾಸ ಉಂಟು ಕೆಲವು ಉಪದ್ರದನೇ ಉಲ್ಲ ಅತ್ತು ವಾ ದೈವಲ ಇತ್ತೆ ಶಾಂತರೂಪದ ದೈವಲ ಇತ್ತು ಒಂಜಿ ಕತ್ತರಿಗೊಡಿ ಕಟ್ಟಿನ ಗಿತ್ತಿನ ಚಿತ್ತಿನ ಒಂಜಿ ಪೊಣ್ಣನೆ ಗೇರ್ದು ಕಳೆತಿನ ಚಿತ್ತನ ಸಂದಿಲುಲ್ಲ ನಂಗೆ ಪಂಡ ಅವು ಉಂಡು ಶಾಂತರೂಪಲ ಉಗ್ರಾಪಿನ ಉಗ್ರದಲ್ಲ ಶಾಂತ ನವೇ ದೈವ ಅಂಚಂದ ದೈವದ ಒಂಜಿ ಕಟ್ಟಂದಿಪ್ಪುಂಡ ಕಟ್ಟನ ಅನಿವು ತೆರಿಯಂದ ಮೆಟ್ಟಂಡ ಇತ್ತ ಉಚ್ಚುದ ಐತಾದಿ ಜೆತ್ತಿನ ಜಿಡೇನ ದೊಂಕುಂಡ ಬುಡ್ಪುಂಡವು ಗುಡ್ಪುಂಡ ತೆರಿದ ಅವಡ ತೆರಿಯಂದ ಓಡುಂದು ದೊರ್ಪನಕಲ್ಲ ತೆರಿಯಂದೆ ತೊರ್ತುಂಡ ಕೊಡಪುನ ಈ ಮೊಗಲು ಪೋಯಿನಾಗಲು ಪೀರ ಬರೋಡ್ಡ ಎನ್ನ ಅಪ್ಪೆಲಮ್ಮಗಲ ತೊಂದರೆ ಆಪುಂಡು ಪಂಡದು ಈ 14 ದಿನದ ಬಾಲೆಗೆ ತೊಟ್ಟಿಲು ಗೊತ್ತಾಪುಂಡು ಐಕ್ ಆ ದೈವಲೆನ ಕೈಕ್ ತಿಕ್ಕೆರೆ ಬಲ್ಲಿ ಪಂಡದು ಇರುವೆರೆಲ್ಲ ಜೋಗ ಬಿಡ್ಪದು ಮಾಯ ಮಲ್ತು ಬಿಡಿಯರು ಪಂಡ ಬಬ್ಬು ಸ್ವಾಮಿ ಆ ಬಾಲೇನೆ ಹಾಕ್ಲಿನ ಮಾಯ ಮಲ್ತು ಅಪ್ಪೆನ್ಲಮ್ಮನ್ಲ ಮಾಯ ಮಲ್ತು ಬಿಡಿಯರು ಮಾಯ ಮಲ್ತು ಬಿಟ್ಟು ಹೇಳ್ಬೇಕು ಭಾರಿ ಪೊರ್ಲುಂಡು ಕತೆ ಅಗಲ ಮಾಯ ಏರ್ ಅಗಲ್ನ ಕತೆ ಅಡೆಗೆ ಮುಗಿಯನು ಬಾಲೆ ಅನಾಥ ಅಂಡು ಬಾಲೆಗೆ ಗತಿಜ್ಜಿ 14 ದಿನದ ಬಾಲೆ ತೊಟ್ಟಿಲ್ಡು ಗಂಕನೆ ಮರಕೆನೆ ಬೂರ್ದು ಬುಲಿತೊಂದು ಉಪ್ಪುನಂಚಿನ ಪುರ್ತುಡು ಬೈಲಾರ ಬೋತಿನಂಚಿನ ಕೊಡಂಗೆ ಬಣ್ಣಾರು ಬೊಟ್ಟಾರ ಬರ್ಪೇರು ಬತ್ತದು ಏರು ಮಾಲತೆ ಏನು ಮಾಡೋದು ಮುಕ್ಕೋಲು ಲಿಪ್ಪೇರು ಮುಕ್ಕೋಲು ಲೆತ್ತನ್ ಹೊರಲೆತ್ತಂದ ಮುಕ್ಕೋಲು ಹೋಕೋನ್ನ ಮಾಲತಿ ಮುಕ್ಕೋಲು ಲೆತ್ತಂದಲ್ಲ ಹೊರಲ ಹೋಕೋನು ಜೋಲತ್ತ ಬಂಡದು ಬತ್ತದು ಆ ಇಲ್ಲದ ತಟ್ಟಿನ ಒಂದದು ತುವನಗ ಈ ಬಾಲೆ ತೊಟ್ಟಿಲ್ಡು ಬುಲ್ತೊಂದು ಒಂದು ಸತ್ಯದ ಬಾಲೆ ಅನ್ನೊಂದು ಎನ್ನ ಸೆರಂಗಗೆ ಬೂರೋಡು ಒಂದು ಪಂಡೇರು ಸೆರಂಗನ ಉಡುಪಾದ ಬತ್ತೀರು ಪಂಡಿನ ಬಾತ್ಯರ ದೊಂಡೆಡು ಓಡಿಯೊಡ್ಡ ಬಾಲೆ ಗಂಧದ ಗುಲಿಗೆ ಗಜಪುಷ್ಪದ ಮಾಲೆ ಅದು ಒಡಗೆ ಬಣ್ಣಾರ್ನ ಸೆರಂಗಡು ಉಂಡು ಈ ಬಾಲೆನು ಯಾನ್ ಇಂಚ ತಾಂಕುನು ಅರೆ ಮದುವೆ ಆತಿಜಿ ಸಂಸಾರ ಜಿಲ್ಲಾಡು ಒಬ್ಬಂಟಿಗೆ ಒರಿಪ್ನು ತಂಗಡಿತ್ತಿನಾಲು ಕೋಡಿ ಕಂಡಾಲಾಡು ಉಳ್ಳೋಳು ಗಂಡನನ್ನ ಇಲ್ಲಾಡು ಅಡೆ ಕೊರ್ತೇರು ಏನ ಮಲ್ಪುಂಡು ಆಲೋಚನೆ ಮಲ್ತೇರು ಸೀದಾ ಬತ್ತೊಂದು ಕೋಡಿ ಕಂಡಾಲ ನಿಲೆಕ್ಕೆ ಬತ್ತೇರಿ ಮತ್ತೊಂದು ಬತ್ತದು ತಂಗಡಿ ಜೋವು ಮೈರೆಕ್ಕಿಯನ್ನು ಲೆತ್ತೇರು ಲೆತ್ತದು ಒಂದು ನಮ್ಮ ಮಾಲತಿನ ಬಾಲೆ ಒಂದೇನು ಪೊರ್ಲುಡು ನಮ್ಮ ತಾಂಕೋಡು ಕಂಡದು ಅವಳು ತಂಗಡಿಡ ಕೊರಿಯರು ಅಂಚ ಕೋಡಿ ಕಂಡಾಲಡ ಬಲತ್ತೊಂದು ಬತ್ತೆ ಮೇರು ಕಾಂತಣ್ಣ ಬಣ್ಣಾರ್ಗು ತಂಗಡಿ ಆ ಪುರ್ತುಡು ಬಂಡೇರು ಈರು ನನ ಅವಳು ಪೋದು ಒರಿಯೆ ಉಪ್ಪುನು ಬುಡ್ಚಿ ಈರ್ಲ ಎಂಕಲ್ ನೊಟ್ಟೆ ಕುಲ್ಲೆ ಏನು ಅಂಚ ಕೊಡಂಗೆ ಬಣ್ಣಾರ್ಲ ಜೋವು ಮೈರೆಕ್ಕೆಲ್ಲ ಈ ಬಬ್ಬು ಸ್ವಾಮಿನ ಹಾರೈಕೆ ಮಲ್ತದ್ದು ತಾಂಕದು ಮಲ್ಲೆ ಮಲ್ಪೊಂದು ಬತ್ತೆ ಇತ್ತೆ ಒಂಜಿ ಕರೆಕತ್ತ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದೆಲ್ಲರೂ ಹೊಲ್ತಿರೋದು ನಮಸ್ಕಾರ ಹಲೋ ನಮಸ್ಕಾರ ಹಲೋ ಪಲ್ಲೆಣ್ಣ ನಮಸ್ಕಾರ ಏರ್ ಬಾತಿರ್ನ ನಮಸ್ತೆ ಕತ್ತಲ್ ಸರ್ ಗಂಗಾಧರ್ ಗುರಿಕರ್ ಹೊಸಬೆಟ್ಟದ ಬಾತಿಯರು ಗಂಗಾಧರಣ್ಣ ನಮಸ್ಕಾರ ನಮಸ್ತೆ ಜನಕ್ಕೆಲ್ಲ ಬಿನ್ನೆರಿಗೆ ನಮಸ್ಕಾರ ಬನ್ನಿ ಬಬ್ಬರಿಯನ ಪ್ರಶ್ನೆ ಒಂಜಿ ಬರೊಂದುಂಡು ಎಂಕೆಲ್ಲ ಮುರಾನಿ ಕುಲ್ನೇರ್ದು ಕೈತ ಬಗ್ಗೆ ಒಂದೇ ಮುರಾನಿ ಭೂತಾರಾಧನೆ ಒಂದು ಕಾರ್ಯಕ್ರಮ ತೂವನಗ ಅಲ್ಪ ಮೂಜಿ ಬಬ್ಬರಿಯ ಉಂಡು ಪ್ರತೀತಿ ಬರ್ತದೆ
ಮೊಗವೀರ ನಂಬುನ ಬಾವು ಬಬ್ಬರಿ ಕುಡನಿ ಬ್ರಹ್ಮ ಬಬ್ಬರಿ ಬಕ್ಕ ಒಂಜಿ ಬಬ್ಬುನೊಟ್ಟು ಒಂಜಿ ನೀಚ ಬಬ್ಬರಿ ಉಂಡು ಬರ್ಪಿನ ಅವನೇನು ಕುಮಾರ ಬಂಬದೇರು ಒಂಜಿ ಕೊಡ್ತೇರು ಅಂಚ ಈ ಬಗ್ಗೆ ಇದ ಬಗ್ಗೆ ನಂಗೆ ಕುಡವರ ಕುಲ್ಲರಂಡು ಪಂತಾರೆ ಕುಡವರ ಕುಲ್ಲೋಡು ಖಂಡಿತ ಪೂರ್ಣ ವಿವರ ತೆರೀದು ನಮ್ಮ ಪಾತೇರು ನೆಡ್ಡೆ ಒಂದು ಮುರನಿ ಇಂಕ ಮಲ್ಪೇರ್ದಿ ರಮೇಶ್ ಪಾಲಿಂದ ಮುಂಡಾಲ ಜನಾಂಗದವರು ಇಂಜಿನಿಯರ್ ಮೆಸೇಜ್ ಮಲ್ತೇರು ಈ ಬಗ್ಗೆ ಬಾರಿ ಚರ್ಚೆ ಆವೊಂದುಂಡು ಐಕೇನ ಆಡಲ ಬಂತೇವೆ ನೀನು ಕುಲ್ದುಪುರದಾದ ನಮ್ಮ ಪಾತೇರೋಡು ಉಂಡು ಒಂಜಿ ಎರಡನೇ ಪ್ರಶ್ನೆಯನ್ನ ಈ ನೀಚ ದೈವಲು ಒಂದು ಕೆಲವು ಬರೆಪೇರು ಕೆಲವು ಕೋಡು ದೈವಲ್ನ ಪದ್ಮ ಕಲ್ಲಡು ಪುರ ನಂಬನಾಗ ನೀಚ ದೈವಲು ಒಂದು ಪಾಡ್ದೇರು ಆ ನೀಚ ದೈವಲು ಒಂದು ಬಂತನ್ನು ಒಂದು ಎಡ್ಡೆ ಇರ್ತೇನೆ ಗುರುಕಾರ್ರೆ ಯಾನ್ ಮಾಧ್ಯಮದ ಮುಖೇನ ಒಂಜಿ ಜನಕ್ಲೆಗ್ ಒಂಜಿ ವಿಚಾರ ಎನ್ನ ಕತ್ತಲ್ ಸಾರ್ನ ಅನಿಸಿಕೆ ಪನ್ಪನೆ ಒಂಜಿ ಕಾಲಘಟ್ಟಡು ಸಾಮಾಜಿಕವಾಗಿ ನಂಚಿತ್ತಿನ ಒಂಜಿ ಬೇದೊಲಿತ್ತ ಜನಾಂಗೀಯ ಬೇದೊಲಿತ್ತ ಇತ್ತ ಆ ಬೇದ ಜನಾಂಗೀಯ ಬೇದೊಲು ಒಂಜಿ ಕಾಲಘಟ್ಟಡು ಇತ್ತೆ ಉಂಡೆ ಗುರುಕಾರ್ಲೆ ಇತ್ತೆ ಇಜ್ಜಿ ಆಂಡ ದೈವದ ಆಚರಣೆ ನಮ್ಮ ಅನುಕೂಲತೆ ಅನುಗಾಸ ಮಲ್ತೊಂದುಲ್ಲ ಅವು ತಪ್ಪತ್ತೆ ಆನಿದ ಕಟ್ಟಡು ಆಂಡ ಆನಿದ ಕಟ್ಟಡು ಕೆಲವೊಂಜಿ ಒಂಜಿ ವರ್ಗ ಪಂಡ ಆ ಕಾಲಡು ಅವು ನೀಚ ದೈವಳು ಪಣ್ಪನ ಶಬ್ದ ಬತ್ತಿನಿಟ್ಟಾತ್ರ ಅವು ಶಬ್ದಗಳು ಅಂಚ ಬೊಕ್ಕೋ ಐಕ್ ಸ್ವರೂಪ ಕೊರ್ಪುನಕಲ್ನ ಬಾಯಿಡ್ಲ ಅವೇ ಶಬ್ದಗಳು ಬರೋಂದಿತ್ತಂಡು ಪಂಡ ಒಂಜಿ ಸಮಯ ಒಂಜಿ ಬಾಹುಬಲಿನ ಬಗೆಟ್ ಒಂಜಿ ಕೆಟ್ಟ ಶಬ್ದ ಪಾತ್ರ ನೆಕ್ಕ ಬಾರಿ ಮಲ್ಲ ಸಂಘರ್ಷ ಏನಪ್ಪಗ ನೆಕ್ ಸರಿಯಾಯಿನಂಚಿತ್ತನ ಉತ್ತರನ ಮಾಧ್ಯಮಡು ಕೊಡ್ದಿತ್ತೆ ಅವು ಸೊಂಟೊರ್ದು ತಿರ್ತದ ಭಾಷೆ ಪಾತ್ರ ಅವು ಸರಿಯಾ ಅಂತ ಕೇಂಡೇರು ಅಂದ್ ಕೆಲವುದಾದ ಕೇಂಡ ಕೆಲವೊಂಜಿ ಅಕ್ಲೆಗಾಯಿನ ಬೇನೆಲೆನ ಆ ಕಾಲಘಟ್ಟಡು ಮಾಧ್ಯಮದ ಮುಖೇನ ಪ್ರದರ್ಶನ ಮಲ್ತೊಂದಿತ್ತೇರೆಂದು ಕೆಲವು ಜನತ ಅಭಿಪ್ರಾಯ ಬತ್ತಂಡು ಅಪಗ ಏನು ಯಕ್ಷಗಾನ ಶೈಲಿಡು ಒಂಜಿ ಉತ್ತರ ಕೊರಿಯಕ್ಕೆ ಒಂಜಿ ಸುರ್ಪನಕಿ ಪಾತ್ರ ಪಾಡ್ನಾಳಿಗೆ ರಾಘವ ನರಪತಿ ಶೃಣುಮಮ ವಚನಮನ್ನು ಪದ್ಯಪ್ಪುನಗ ಆಲು ಅವೇ ದಾಟಿಡು ಪಾತೆರಡತ್ತಂದೆ ಅವೇನು ಪೊರ್ಲುಡು ಪಾತೆಂಡ ಸೀತೆ ಅಪಲ ಸೀತೆ ಅಪಲ್ ಅಂಚ ಆಯ್ನ ಹಿಡ್ದ ಅವರ ಒಂಜಿ ನೀಚ ಪಣಪುನ ಶಬ್ದ ಆನಿದ ಕಾಲುಡಿತ್ತು ನಿತ್ಯದ ಕಾಲುಡು ಗಲಸುನ ಅವಶ್ಯಕತೆ ಇಜ್ಜಿ ಗಲಸುನ ಅವಶ್ಯಕತೆ ಇಜ್ಜಿ ಅಂಚಂದು ನಮ್ಮ ಆ ದೈವಗೊಂಜಿ ಪುದರ್ ತುಲೆ ಕೊರಗಜ್ಜನ ಆಮರ್ಗಿಲ್ಲಂಜಿಲಪ್ಪಿರನ್ ತಾಯಿ ಕೊರಗದನಿ ಎಂದೇ ಪಾಡ್ಲೆ ಎಂಚಿನ ಚರಿತ್ರೆ ಕೊರಗಜ್ಜನ ಕಾರ್ಣಿಕ ಎಂಚಿನ ನಿತ್ಯದ ಪ್ರಸ್ತುತ ಕಲಿಯುಗೊಟ್ಟು ನಮ್ಮ ತುಪ್ಪ ಅಪಗವಿನ ದಾಯ ಎಂಚ ಬಲಪನೆ ಪರಿವರ್ತನೆ ಮಲ್ಪೋಡು ಇತ್ತೆ ಅನಿರೆಗೆ ಪಣ್ಪೆ ಕೆಲವು ಆ ಭೂತ ಪಣ್ಪುನೆ ನಮ್ಮ ಕೋರ್ದಬ್ಬುನಿ ಆ ನಿಖಿಲ್ಡಕ್ಕೇನು ಕೋರ್ದಬ್ಬು ಭೂತನೆ ಪನ್ಪರ ಒಪ್ಪೆರ ತಯಾರುಳ್ಳರ ಜನಾಂಗದ ತಯಾರುಳ್ಳರ ನಂಗೆ ದೇವೆರ್ಲಾರೆ ದೈವನೇ ಅಲೆ ಬಣ್ಪನ ರೀತಿಯ ಆರಾಧನೆ ಮಲ್ತಂದು ಒಪ್ಪನಾಕಲು ಅವೇನು ಭೂತ ಅಂದ ಬಂದ್ರೆ ನಮ್ಮ ಮನಸ್ಥಿತಿ ಒಪ್ಪುಜಿ ಒಂಜಿ ಕಾಲುಡು ನಂಗೆ ನಕ್ಕುರೆ ತನಿಯೆ ಐತೆ ಮುಗ್ಗುರೆ ಮುದರೆ ಕೂರೆ ಬೊಗ್ಗಿ ಇಂದ ಬಣ್ಪಿನ ಪುದರಿತ್ತಂಡು ಅಪ್ಪಗ ನಮ್ಮ ಪುಲ್ಯಲ್ಲೆಗ ಆ ಪುದರ್ ದಿಯರ ನಮ್ಮ ತಯಾರಲ್ಲನಾ ಒಂಜಿ ವಾಡಿಕೇಡ ಬನ್ಪನೆ ವಾಡಿಕೇಡಂದು ಪಾತಾರೆ ಇತ್ತೆ ಎತೋ ನಿಕಲ್ನ ಮಧ್ಯಸ್ಥರ ನಕಲ್ ಬನ್ಪರ್ ದುಂಬು ಪೂತ ಹೆಸಳಿತ್ತಿನಡೆ ಇತ್ತ ಮಧ್ಯಸ್ಥಿಗೆ ಇಂಚಿನ ಬರ್ಪುಂಡು ರಂಗಪೂಜೆದಡೆ ಭೂತ ಪೂಜೆ ಬರ್ಪುಂಡು ಅಪ್ಪ ಮಧ್ಯಸ್ಥಿಗೆ ವಾಡಿಕೇಡು ಬತ್ತಿನವೇನೆ ಬಂಡ್ರೆ ಹಾಪುಂಡ ಇತ್ತೆ ಹೊಸ ಕಟ್ಟುಲು ಹೊಸ ದೈವಳು ಹೊಸ ರೀತಿಲ ಆನಗ ನಮ್ಮವೇನು ಬಣ್ಪಿನ ವಾಡಿಕೆ ಬಣ್ಪುನ ಶಬ್ದದ ಬಗ್ಗೆ ಆಳವಾದ ಪೋಳು ಅಂಚಾದು ವಾ ಕಾರಣ ಗಂಗಾಧರಣ್ಣೆ ಗುರುಕಾರ ಪಾತೆರನಂಚಿತ್ತನ ಪಾತೆರ ಕರೆಕ್ಟ್ ಉಂಡು ಎಕಡೆ ಬನ್ನಲ್ಕನೆ ಏರ್ನ ಮನಸ್ಸಿಗೆ ಬೇನೆ ಮಲ್ಪನ ವಿಚಾರತ್ತೆ ಬಬ್ಬರಿಯನ ಕತೆ ಮೂಜಿ ಉಂಡು ಬಂದ್ಬರ ಐತ ಬಗ್ಗೆ ತೆರಿಯೋನಡಪ್ಪನ ಹೆಂಗ್ ಗೊತ್ತು ಯಾನು ತೆರೆದಿನ ಮಟ್ಟ ಗೊಂಜೆ ಬಬ್ಬರಿಯನ ಕತೆ ಒಪ್ಕೊಂಡು ಮೂಜಿ ರೀತಿ ಲೆಪ್ಪನ ಪಂಜುರ್ಲಿನಂಚ ಬೇತೆ ಕಡೆ ಬೇತೆ ಲೆಪ್ಪೇರ ಅಂಚಾಯನ ಹತ್ರ ಪಂಜುರ್ಲಿ ಒಂಜೆ ಅವೇನು ಬೇತೆ ಸ್ವರೂಪುಡು ಸೇಮೆಗಲ್ಲ ಪಂಜುರ್ಲಿ ಇಂಚೆ ಇಪ್ಪೆರ ಸಾಧ್ಯತೆ ಉಂಡು ಯಾನು ಇಜ್ಜಿಂದ ಬಣ್ಪುಜಿ ಇಪ್ಪೆರ ಉದಾಹರಣೆ ಎನ್ನ ಈ ತಿಳುವಳಿಕೆಗೆ ದಾಂತೆಲ್ಲ ಕೆಲವು ಇಪ್ಪು ಅವೇನು ತೆರಿಯೋನಗ ಯಾರು ಪಣ್ಲಕನ ಕುಲ್ಲುದು ನೆತ್ತ ಬಗೆಟ್ಟೆ ಪಾತೆರಡು ಅಂಚಂದು ವಾ ಕಾರಣಗುಲ ಯಾನ ಬಣಪನೆ ನಮ್ಮ ನಂಚೆತ್ತನ ಸತ್ಯೋಳು ಒಂಜಿ ವಿಚಾರ ಮುರಣಂಜನ ಬಂಡು ದೇವರಿಗಲ ಭೂತ ಬಣಪನ ಶಬ್ದ ಉಂಡು ದೇವರಿಗಲ ಭೂತ ಬಣಪನ ಶಬ್ದ ಉಂಡು ಪಂಚಭೂತೊಳಗೆ ಭೂತ ಬಣಪನ ಶಬ್ದ ಉಂಡು ಯಾರೊಂದು ಆರು ಪನ್ನೆಕ್ಕೋಸ್ಕರ ಮಾತ್ರ ಇದನ್ನೈತೆ ವ್ಯಾಖ್ಯಾನ ಅಲ್ಪನತ್ತೆ ವಾ ಕಾರಣಗುಲ ನಮ್ಮ ನಂಚಿತ್ತಿನ ನಾರಾಯಣ ದೇವರ ನಾರಾಯಣ ಭೂತ ಅಂದ ಬಣಪನ ಕೃಷ್ಣ ದೇವರನ್ನ ಕೃಷ್ಣ ಭೂತ ಅಂದ ಬಣಪನ ವಿಷ್ಣು ದೇವರನ್ನ ವಿಷ್ಣು ಭೂತ ಶಿವನ ಶಿವಭೂತ ಅಂದ ಬಣಪನ ಇಜ್ಜತ್ತೆ ಅಪ್ಪಗ ಅವೆಂದಾಯ ನಮ್ಮ ಪಣ್ಪುಜ ದಯಗೆಂಡ ನಮಕಾತ ಶ್ರದ್ಧೆ ಉಂಡು ಅಂಚೆನೆ ಎನ್ನ ಬಂಜುರಲ್ಲಿ ಯಾನಂತ ಪಣ್ಪುಜಿ ಬೊಕ್ಕ ಪಣ್ಪು ನಕಲು ಬನಡು ರೊಟ್ಟಿ ಮುರ್ಕ ತಿನ್ಪೆ ಅನ್ಪಿನಕಲಿಂದ ದಾದ ಅನ್ಪೆರೆ ಹಾಕೊಂಡು
ರೊಟ್ಟಿ ತಿನ್ನೊಚ್ಚಿ ಬಂದಾಗ ಮುರ್ಕ ತಿನ್ಪೆ ಅಂದ್ಮನಾಗಲೇ ದಾಲ ಮಲ್ಪೇರೆ ಆಪುಜಿ ಕೆಲವೇನು ಪ್ರತಿಪಾದನೆ ಅಕುಲು ಬರೀತೀರಿ ಮುಕುಲು ಬರೀತೀರಿ ನನರಿ ಬರೀತೀರಿ ಆ ಕುಲ ಜನ್ಮಡು ಪುಟದು ಪಾರ್ಧನ ಅಧ್ಯಯನ ಮಲ್ತದೆ ನೇಮ ದನಿಕೆ ಬೆರಿ ಕೊಡ್ತೀನಾಗಲು ನಮ ಆ ದೈವಳಿನ ಆರಾಧನೆ ಮಲ್ತಿನ ನಮ ನಮ್ಮ ದೈವನ ಎಂಚಲೆಪ್ಪುಡು ನಮತೆ ಬನ್ಪನೆ ಮುಕುಲು ಎಂಚಿನ ಬನ್ಪನೆ ನಮ್ಮ ದೈವ ನಮಲೆಪ್ಪನು ಅಕುಲ್ಲೆಪ್ಪನಿಗೆ ಎಂಕಲ ಅಡ್ಡಿಜಿ ಅಕುಲೆತ್ತೊಂದು ಎಪ್ಪಡು ಐತ ಬಗ್ಗೆ ನಮ್ಮ ಪಾತೆರಜ್ಜಿ ಆರು ಬಣ್ಣ ವಿಚಾರಣೆ ಗಂಗಾಧರನಿಗೆ ಸ್ಪಷ್ಟ ಬನ್ಪೆ ಆರು ಬಂಡೇರು ಸರಿಯಾಯಿನ ಪಾತೆರೆ ಬೇಡ ಆರು ಎಕಡೆ ಬಂಡೆ ನಲ್ಕನೆ ಅಕಲ್ನ ದೈವಗೂ ಅಕುಲು ಹುಟ್ಟು ಕಟ್ಟೆ ಅಕುಲು ಕತೆ ಅಕಲ್ನ ಹಿರಿಯ ಅಕಲು ಪಂಡಿರೇನು ಮನ್ಪೇರು ನಮ್ಮ ಆರಾಧನೆ ಮಲ್ಪನ ದೈವಗೂ ನಮ್ಮ ಹುಟ್ಟು ಕಟ್ಟೆ ನಮ್ಮ ಕಟ್ಟೆ ಹಿರಿಯ ಕಡೆ ಬಂಡರು ಅವೇನು ಅವು ನಿಕ್ಲೆಗೂ ನೂದೆಟ್ಟು ನೂದು ಸತ್ಯನೇ ಐಟದಲ್ಲ ವ್ಯತ್ಯಾಸ ಇತ್ತಂಡ ನಿಖಲ್ ನವಲೆಂಡು ವ್ಯತ್ಯಾಸ ಎಪ್ಪುಡು ಹೊರತಾದ ಆ ವ್ಯತ್ಯಾಸ ಎಂಕುಲು ಪಾತೆರೆ ಎಂಕುಲು ಜನ ಸೀದಾ ಬನ್ಪನ ಒಂಜಿ ವೇಳೆ ಮುಂಡಾಲ ಸಮುದಾಯದನೆ ಕುಡಂಜಿ ವೈದ್ಯ ತೆರಿನಾರು ಕುಡಂಜಿ ಭೋಜ ಪಾತ್ರ ಕುಡಂಜಿ ಪಾತ್ರಿ ಅತ್ತನ ಕುಡಂಜಿ ಮಧ್ಯಸ್ಥರು ಅವಂಚತ್ಯ ಅವಿಂಚ ಅಂದ ಬಂದರೆ ಅವು ನಿಖಲ್ ಇದ್ರೆ ಚರ್ಚೆ ಮಲ್ತು ಸರಿ ಮಾಡ್ತಾರೆ ಏಕರೂಪ ಕನ್ನಡ ಹೊರತಾದ ಅವೇನು ಏಕರೂಪ ಕಂಡ್ರೆ ಎಂಕುಲು ಜನ ಖಂಡಿತ ಅಂಚಂದು ನಿಕುಲ್ ಬಂಡಿನ ಹತ್ತಂದು ಬಂಡ್ರಲ್ಲ ಯಾನು ಜನತ್ ನಿಕುಲ್ ಬಂಡಿನ ಹತ್ತಂದು ಬಂಡ್ರಲ್ಲ ಯಾನು ಜನತ್ ಅಂಚಂದು ಎಂಕುಲ್ನ ಸಂಬಂಧ ಎತ್ತಿನ ಕಟ್ಲು ಉಪ್ಪಂಡತೆ ಅವೇನು ಹತ್ತಂಡು ಹತ್ತು ಬನ ಅಂದಂಡು ಅಂದು ಬನ ಜಿಂಜಕ್ಕೆ ಅಡ್ಡ ಈ ಭೇಟಿ ಉಂಡತಿ ನಮ್ಮ ವಂತರಾಜೋಡು ವಂತರಾಜೋಡು ಭೇಟಿ ಇತ್ತಂಡ ಈ ಬಬ್ಬು ಸ್ವಾಮಿ ಮಾತ ದೇವುಗಳ ಭೇಟಿ ಉಂಟು ಒಡೆಗುಟ್ಟ ಕೆಂಡ ಈಶ್ವರ ದೇವರ ಭೇಟಿ ಉಂಟು ಸಿರಿಕ್ಲೆಗೆ ಭೇಟಿ ಉಂಟು ಪಿಲಿಚಂಡಿಗೆ ಭೇಟಿ ಉಂಟು ಜಾರಂದುಲ್ಲಾಗಿ ಭೇಟಿ ಉಂಟು ಜಿಮಾದಿ ಉಲ್ಲಾಗಿ ಭೇಟಿ ಉಂಟು ಒಂದು ಯಾನ ಮಲ್ದಿನ ಭೇಟಿದ ವಿಷಯವನ್ನು ಬನ್ನಿ ಅಂತಾನಗ ಆ ಭೇಟಿಡು ಸ್ವರೂಪ ಆತಿಯವ್ರನ್ನು ಉಳ್ಳೆ ಬಂಡಿಡುಗುದೊಂದಾನೆ ಕೆಂಡ ಎನ್ನ ಬಬ್ಬು ಬತ್ತೆ ಎನ್ನ ಮಾನ ಮರ್ಯಾದೆ ಹೊರತು ಬಬ್ಬರಣ ಕಾರ್ಗೆ ಎತ್ತದೆ ನನ್ನ ಗಟ್ಟ ಬಲಿ ಜಬಡಾದ ಸತ್ಯ ಬತ್ತ ಲೆತ್ತಿಕೇನು ಅಂದು ಮೇಲ್ಜಾತ ಗಂಡಗೆ ಶೆಟ್ರನ ಗಂಡ ಆ ಒಂದು ಆರು ಲೆತ್ತಿ ಬಗ್ಗೆ ಬಬ್ಬು ಬಾತ್ಯ ಅಂಜನ ಇನಿ ಅವೇನು ನಮ್ಮ ಬಬ್ಬರಣ ಕಾರ್ಗರ್ದಿನ ಹತ್ತು ಅಂದು ನಮ್ಮ ಬನರಜ್ಜಿ ಅಕುಲ್ ಬಂದಿರೇ ನಮ್ಮ ಬನ್ಬಿ ದುಂಬುದಾಗಲೇ ಹೆಜ್ಜ ಬಂತ ಅವೇನು ಬನ್ಬಿ ಎಂಕುಲ್ ಬಲ್ದಿನ ಎಂಕುಲು ವಿದ್ವಾಂಸರಿಂದ ಪನ್ಪೆನಕುಲು ಎಂಕುಲು ಎಂಚಿನ ಪನುಡು ಕೇಂಡ ಸುರೇಶ್ ಅನ್ನ ಗೊತ್ತುಂಡು ಎಂಕುಲು ಎಂಜ ನಿತ್ಯ ಬೇರೆ ಒಂಜಿ ಒಂಜಿ ಪಠ್ಯ ಕೊಡ್ದು ಇನ್ನು ತಾಳ ಮಧ್ಯದಲ್ಲಿ ಅರ್ಥ ಬಂಡೇಂಡ ಅವೇ ಪಠ್ಯದನೇ ಅರ್ಥ ಬನ್ನುಡು ಕುಡಂಜಿ ಪಠ್ಯದ ಬಂಡ್ರೆಂಡ ಇನ್ನು ಆಕೃತಿತ ಬಗ್ಗೆ ಇರ ಅರ್ಥವನ್ನು ಬಾರ ಎಂಕ್ಲೆಗೆ ಆ ಪಠ್ಯ ಅವೇ ವಿಷಯ ಬಾತ್ಯನು ಹೊರತು ಅದು ಕುಡಂಜಿ ಪಠ್ಯದ ನೆಕ್ಕು ಇತ್ತದ ಕಣರೆ ಇಜ್ಜಿ ಆನೆ ಬಬ್ಬರಿಯ ದೈವದ ಪಠ್ಯ ಬಬ್ಬರಿಯ ದೈವದ ಸಂದಿನ ವಿಜ್ಜೆಜ್ಜಿ ಬಬ್ಬರಿಯ ದೈವದ ಸಂದಿನ ವಿಜ್ಜೆಜ್ ಸಂದಿಡಿಜ್ಜಿ ನುಡಿ ಕಟ್ಟಿಡ್ಲೆಜ್ಜಿ ಎಂಕಲ್ ಪನ್ಪುಂಡ ಒಂದೊಂಜಿ ಕತೆ ಎಡ್ದು ಬೋಡಾದು ಎಂಕಲ್ನ ಬಬ್ಬು ಸ್ವಾಮಿ ಕಂಬೆರ್ಲೆ ನೊಟ್ಟುಡು ಕರ್ಮರದ ಮರ ತಡಿಟ್ಟು ಕಲಟ್ಟು ಕಲಬಂಜಾಡು ಸೇವೆ ಇನ್ನೊಂಜಿ ಕತೆ ಎಡ್ದು ಬೋಡಾದು ಇನಿಕ್ ಬಬ್ಬು ಸ್ವಾಮಿಗೆ ಸಾನಾಡು ನೇಮ ಹಾಕೊಂಡು ದೊಂಪಬಾರ್ದು ಕೋಲ ಬಲಿ ಹಾಕೊಂಡು ಹನಿ ಪಾಡುಂಡು ಮುಖ ಏರುಂಡು ಬೊಲ್ಕುಡೆ ಸತ್ತಿಗೆ ಬತ್ತು ಪೂರಂಡು ಪಂಚಜೀಟಿಗೆ ಪೂರಲ ಸೇಜಬಾಲ ಅಡ್ಡ ಹನಿ ಕೋಲುಗಗ್ಗಾರ ಕಂಚಿದ ಮುಖ ಪಾರು ಬೊಲ್ಕುಡೆ ಮದಮಾಲು ಕೋರಿ ಪಂಚಜೀಟಿಗೆ ತೆನಕಾಯಿ ರಾಜಗು ಬತ್ತನ್ನ ಕಡೆಂಬಿ ಸಾನ ಕತ್ತೇರಿ ಮಂಚವು ಪೂಂಜ ಕಡ್ಸಲೆ ಒಂದು ಈತು ವಸ್ತುಲ ತೆಗೆದಿನಿ ಎಂಕ್ಲು ನೇಮನೇರಿಡು ಎಂಕ್ಲು ಸಾನ ಗರಿಡಿಡು ನೇಮನೇರಿಗೆ ತೊಂದನ್ನಾಡ ನಿಕ್ ಬಾರೆ ಪಾಡ್ನ ಬಾಕೆತ್ತಿ ಮಾಡು ದೊಂಪ ಪಾಡ್ದು ಕೋಲ ಬಲಿ ಮಲ್ಪ ಬಬ್ಬು ಅಂಡದು ಆನಿ ಜಾರಂದಲ್ಲ ಸಂಧಿ ನುಡಿ ಕಟ್ಟು ಐಟು ಉಂಡು ಆಂಡ ಈತ್ ಐರ್ಭಾಗ ಸಹಜಬಾಲ ಬಬ್ಬುಗು ತಿಗದಿನಿ ಒಂದು ಒಂಜೇ ಕತೆ ಘಟನೆ ಕುಡಂಜಿ ಜನ ಮರ್ಗಿಲ್ಲ ದಾದಾನ ಪೇರು ಕೋಡಂಜಿ ಕರೆ ಮಲ್ತಿನಕ್ಲು ಅನ್ಕೊಂಡು ಒಂಜಿ ಕರೆಕ್ಟ್ ಪಾತ್ರೆಗೈತೆ ಬಗ್ಗೆ ಪಾತ್ರೆಗ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸಂತೋಷ್ ನಂದಿ ಸರ್ ಪಡುಬಿದ್ದ ಪಾತಿರಮಲ್ಲ ಪನ್ಲೆ ಪನ್ಲೆ ವಿಷಯದ ಬಣ್ಣ ಸರ್ ಮರಣಿಪುರಂಜಿ ವಿಚಾರ ಆಯ್ತು ಬಂದಾಗ ಬಬ್ಬರಿಯನ ವಿಷಯ ಐತೊಂಜಿ ಸ್ಪಷ್ಟೀಕರಣ ಕೊರಿಯಾರೆ ಐತೊಂಜಿ ಕೆಲವೊಂದು ವಿಷಯದ ಬಂದಾಗ ತನ್ನಿ ಮಾನಿಗೆ ಬಬ್ಬರಿಯನ ಕಾರ್ಗರ್ ತಮ್ಮ ಕೆಲವೊಂದು ವಿಷಯ ಬರೋದು ಐಕಿತ್ತ ಸ್ಪಷ್ಟೀಕರಣದ ಆನ್ಸರ್ ಹಿಂಗೆ ತಿಳ್ಕೊಂಡೆ ಬೊಕ್ಕೊಂಜಿ ವಿಷಯದ ಬಂದಾಗ ಸರ್ ಈ ಬಬ್ಬು ಸ್ವಾಮಿನ ಕರಿಗಂಧ ಒಂದು ವಿಷಯ ಉಂಟತೆ ಅವು ಅಧಿಕೃತವಾದ ಬಬ್ಬು ಸ್ವಾಮಿನೇ ಕರಿಗಂಧವು ಅವು ನಿನ್ನಿತ್ತೆ ಐತ ಅವು ಬೇತು ದೈವದ ಅಂಚೆ ಬಂದು ಕೆಲವೊಬ್ಬರು ಒಂಜಿ ಸಂತೋಷಣ್ಣ ನೆಕ್ಕಲೆ ಅನೈತೆ ಚುಟುಕ್ಕುಡು ಒಂಜಿ ಸ್ಪಷ್ಟೀಕರಣ ಕೊರ್ಪೆ ಬೊಕ ನಿಖಲ್ನ ಇಚ್ಛೆ ಕರಿಗಂಧಲ ಅಂಚೆನೆ ಎಲ್ಲದಿನ ತರತಿನ ಗಂಧ ಬಬ್ಬುಗು ಪಾಡಿಯರನ್ನ ಆಕ್ಷೇಪ ಮಲ್ಪರಿ ಎಂಕುಲು ಜನತ್ ದಯಬಂಡ ಗಂಧದ ಕೊರಡದ ಅಧಿಕಾರ ಇಜ್ಜಿಂದ ಎಂಕುಲು ಬಂಡ್ರೆ ಆಪುಚಿ ಇತ್ತೆ ಬಬ್ಬು ಸ್ವಾಮಿನ ಆನಿ ಕರಿಯ ಸಂಕಮಾಲನ ಮಣಿಸದ ದೆತ್ತಿನಂಚಿತ್ತನ ವಿಷತ್ತ ಕರಿಗಂಧ
ಅವು ಇನಿಕ್ಕಲು ಉಪಯೋಗ ಮಲ್ತೊಂದುಳ್ಳೇರಿಂದ ಆ ಕತೆ ವಿಷತ ಬೋಟ್ಲೇನ ಕಣತ ಮಲ್ತಿನ ಕತೆ ಉಂಡು ಎಲ್ಲೇ ಕೊರಗತನಿಯ ದೈವಗೂ ಕೊರ್ಪನ ಕರಿಗಂದು ಇಜ್ಜಪ್ಪ ಐಕು ಕೊರಿಗಂದು ಇಜ್ಜಿನ ಪಂಪನ ಸ್ಪಷ್ಟೀಕರಣ ಎಂಕುಲು ಕೊರ್ರೆ ಆಪುಜಿ ಐತ ಸಂಧಿ ಬಾರ್ದನೆ ಪಂಪನಕುಲು ಅವೇನ ಆರಾಧನೆ ಮಲ್ಪನಕುಲು ಅಕ್ಕಲ್ನ ಆಚರಣೆ ಅವು ನಮ್ಮ ಒಂದು ಕರಿಗಂಧ ಮಾತ್ರ ಐಕು ಕರಿಗಂಧ ಇಜ್ಜಿ ಪಂಪನ ಅಕ್ಕಲ ನಂಕಿಚ್ಚಿ ಎಲ್ಲ ಗಣಹೋಮ ಆಪುಂಡು ಅಣ್ಣರೆ ಗಣಹೋಮ ಆಪುಂಡು ಗಣಹೋಮದ ದೆತ್ತದ ಕರಿಗಂಧ ಕೊರ್ಪೇರು ಅಪಂಡ ಅವು ಕರಿಗಂಧನ ನಮ್ಮ ದಾದಕೆಂಡ ಆಯನ ನಂಬಿಕೆವು ಆಯ ಮಲ್ತೊಂದು ಬತ್ತಿನ ಕಟ್ಟು ನಮ್ಮವು ಮಾತ್ರ ಅವು ಅಕಲ್ನ ಹತ್ತಂದು ಬಂಡ್ರೆಜ್ಜಿ ಎಲ್ಲ ದಿನ ಯಾನು ಮಾತ್ರ ಬೊಲೆರೋ ಕಾರ್ ದೆಪ್ಪೊಡು ಸುರೇಶನ್ನೆ ದೆಪ್ಪರೆಜ್ಜಿಂದ ಇಜ್ಜಿ ಮುಂದೆ ಐಕ ಟ್ಯಾಲಿ ಆಪುಜಿ ಯಾನು ಬಂದ್ಬಿನ ಅವೇನು ದಾಯ ಪೊಕ್ಕಡೆ ವೃಥಾ ಚರ್ಚೆ ಮಲ್ಪುಂಡು ಐಕ ಅಗತ್ಯಜ್ಜಿ ನಮ್ಮ ಬಬ್ಬು ಸ್ವಾಮಿನ ಕರಿಗಂಧಗ್ ಕತೆ ಉಂಡು ಆ ಕಥೆನ ಮೇಳೈಸ ಒಂದು ಕೊಂಡಾಡ ಬೊಕ್ಕೊರಿನ ಕರಿಗಂಧದ ಬಗ್ಗೆ ನಮ್ಮದ ಈ ಚೊರೆಗಂಧ ಮಲ್ಪುಂಡು ಅವು ಅತ್ಯಜ್ಜಿ ನಮ್ಮ ಅವೇನು ಪಾತೆರ್ಗ ಬೊಕ್ಕೊಂಜಕ ನಂಕು ಮಾತ್ರ ಅಂದ ಬಣಪನಲ್ಲ ಹಕ್ಕು ಬುರ್ಚಿ ದೈವಲು ಓಲ ಕಮ್ಮಿ ಅತ್ತು ಅವು ಪ್ರತಿ ಒರಿಯನ್ಲ ಎಲ್ಯ ಮಲ್ಲ ಮಲ್ಪು ನಾವು ಆಯನ ಭಕ್ತಿಲ ನಂಬಿಕೆಲ ನಿಖಿಲ ಸಮುದಾಯದಕಲು ದೈವನ ಆರಾಧನೆ ಮಲ್ಪನ ಮೂಲೆ ಗುಂಪು ಮಲ್ತಾರಡ ಅವು ಅಡಿಗೆ ಐತಾತಿಗೆ ಎಲ್ಲಿ ಅದು ಅವೇ ನಿಖುಲ ಆರಾಧನೆ ಉಚ್ಛ್ರಾಯ ಸ್ಥಿತಿ ಕೋನಡ ಮಲ್ಲ ಅತೆ ಅವೊಂಜಿ ಪರ್ತೆದ ಕರ್ತಲೇನು ಕೂಟಿಲೆಕ್ಕ ಅವನ್ಜಿ ನೆವನಗು ಮಾತ್ರ ಕಾರಣಗು ಮಾತ್ರ ಬಬ್ಬಾರಿಯ ಕಾರಡ್ಡ ದೀತಿನಿ ಬಬ್ಬು ಕಾರ ದೆಪ್ಪದಿನಿ ನೆವನಗು ಕಾರಣಗು ಮಾತ್ರ ಆಯ್ತು ಒಂಜಿ ಸಂಬಂಧನೇ ಬೇತೆ ಅತ್ತೆ ಯಾನ್ ಪಂಡ್ಪುಂಡ ರತ್ನಾಕರಣ್ಣ ಆ ವಿಚಾರನ ಅಡಿಗೆ ಬಿಡೋಡು ಯಾನಗಡೆ ಬಂಡತ್ತೆ ಅಕಲ್ನ ಪಟ್ಟಿ ಅಕಲಕ್ಲೆ ನಮ್ಮ ಪಟ್ಯದ ದಾದುಂಡು ನಮಕ್ ಎಡ್ಡೆಂತಿನ ಪಾತ್ರೆ ಬೋರ್ತಿನ ಆತುಂಡು ಅದೇ ಬೋರ್ತಿನ ವಿಚಾರ ಇತ್ತೆ ಬಬ್ಬು ಸ್ವಾಮಿ ನಮ್ಮ ಪಾತ್ರಿ ಈತ ನಮಕ್ ದೈವದ ಬಬ್ಬು ಸ್ವಾಮಿನ ಚರಿತ್ರೆ ಬಾರಿ ಅದ್ಭುತ ಆ ಒಂಜೊಂಜಿ ಕತೆಲ ಪನ್ನಗ ರೋಮಾಂಚನ ಅಭಿನಂಚಿತ್ತನ ವಿಚಾರಲಪ್ಪ ಇತ್ತೆ ನಮ್ಮ ಬಬ್ಬು ಸ್ವಾಮಿ ದೈವರಾಜ ಅಪನಂಚಿತ್ತನ ಕತೆ ಪುರ ನಮ್ಮ ತೆರಿಯ ಈ ತನ್ನಿಮಾನಿಗ ಪಂಪನಂಚಿತ್ತನ ಶಕ್ತಿ ತನ್ನಿಮಾಣಿಗೆ ಪಂಪಿನ ನಮಕ್ ಕಥೆತ ಮೂಲಕವಾದ ಸರಿಯಾದ ತಿರುಪುಂಡ ಮೂವೇರು ಮುಗ್ಗಿಯರ್ಲೆಗೆ ಒರ್ತಿ ತಂಗಾಡಿ ಪಂದೆ ಬೋಟ್ ಮುರ್ಗಜೈ ಪಡುಂಟಿನ ತೀರ್ಮಾನೋಡು ಕಟ್ಟಬಿರು ಸೂಡಿ ಬಗಾರಿ ಪತ್ತೊಂದು ಒಟ್ಟುಗು ಬತ್ತೇರು ಇರುವೇರು ಉಲ್ಲಕಲು ಹೊಂದಾಣಿಕೆ ಆಗುದು ಕಂಚಿನಡ್ಕದ ಮೇಲ್ಮಿಂಚಿನ ಪದವಗು ಬಣ್ಣಾಗ ಇಕ್ಲ ದೈವರಾಜ ಬಬ್ಬು ಸ್ವಾಮಿನ ವೇಲ್ಗೆ ಬಾಡ್ದು ಆಸಿಕಲ್ಲ ಆಸದೇರು ಪೊಡಿ ಮಣ್ಣು ಬಿರ್ಕದೇರು ರಣಗೋಳಿ ನಡ್ತೇರು ಆ ಪೊಡ್ತೋಡು ಇರುವೇರು ಉಲ್ಲಕುಲ್ ನಕುಲ್ ಬರ್ತೇರು ಬತ್ತದ ಆಸಿಕಲ್ಲ ಮಿತ್ತೊಂತುವೇರು ಆಸಿಕಲ್ಲ ಮಿತ್ತೊಂತು ನಾಗ ಏರಪ್ಪ ಎನ್ನ ತರತ ಬುದ್ಧನ ಜಾಲೆ ದುಮ್ಮು ಪುಟ್ಟಿಯರಡ ಫಲಯಂದು ಬಾಂಬೆ ಬೊಕ್ಕ ಪುಟ್ಟುಂಡ ಮಿಗ್ಗೆಂದು ಬಾಂಬೆ ಅಂತ ಬಂದಾಗ ಕೈಟತ್ತಿನ ಸುರಿಯೋನು ಆಸಿಕಲ್ಲು ಬಾಡುವೇರು ಸುರಿಯ ಪೊಳಿದು ಬರ್ಪು ಎಂಕ್ಲಿಯರ್ದು ಆವಂದಂತೇರು ಅಕುಲು ಬಿರ ಒಪ್ಪೇರು ಮೂವೇರು ಮುಗ್ಗೇರ್ಲ ನೆಟ್ಟು ಅಕುಲು ಮೂವೇರ್ಲ ಬರ್ಪೇರು ಅದು ಸುರು ಸೂರ್ಯ ಬಾಡ್ ನಕಲೇರವು ಅವು ಇರುವೇರು ಉಲ್ಲ ಏನಕಲು ಅವು ಬೈದೇರ್ ನಕಲೆ ಐದು ಬೊಕ್ಕ ಬತ್ತೆ ನಕಲು ಮೂವೇರು ಮುಗ್ಗೇರ್ ನಕಲು ಒರ್ತಿ ತಂಗಾಡಿ ಆ ಮೂವೇರು ಮುಗ್ಗೇರ್ ನಕುಲ್ಲ ಪಾಡ್ನಾಗ ಅಕಲ್ನೆಲ್ಲ ಮುನೆ ಪೊಳಿದು ಹೋಗ್ಕೊಂಡು ಎಂಕ್ಲೆಗೆ ಆವಂದಂದು ಅಕುಲ್ಲ ಪಿರ ಬರ್ಪಿಚ್ಚಿನ ಪುರ್ತುಡು ತಂಗಾಡಿ ಮನ್ಪಲ್ಲಿ ಯಾನೊಂಜಿ ಪೋಪೆ ಆ ನಡ್ಜೋಗ ಆವಂದಿನ ಬೇಲೆ ಪೊಣ್ಣು ಪೊಡ್ಜೋಗ ಆವಂದು ಈ ಆವಂದು ಇಜ್ಜಿ ಯಾನ ಮಲ್ತು ತೂದು ಬರ್ಪೆ ಅಂದ ಅಕ್ಲೇನು ಬುಡುಪೋಲು ಬತ್ತದ ಆಸಿಕಲ್ಲ ಮಿತ್ತುಂತೋಲು ಏರಪ್ಪೆರೆ ತರತೆ ಮಿತ್ತುಂತುದಾರು ದುಂಬು ಪುಟ್ಟುಂಡ ಪಲ್ಲಿಂದು ಬಾಮ್ವೆ ಬೊಕ್ಕ ಪುಟ್ಟುಂಡ ತಂಗಾಡಿಂದು ಬಾಮ್ವೆ ದುಂಬು ಪಟ್ಟವು ದುಂಬು ಬುಳ್ಳೆ ಮದುಮಲ್ಲ ಹಾಕಿದ ಸೇಜ್ಯಬಾಲ ಕೊರಪೆ ಪನ್ನಾಗ 14 ಬುದೆಲುಗು ಬೋದು 14 ಪುರ್ಪೊಳೆಂದತ್ತೊಂದು 14 ಕೂಪಾಡ್ದು 14 ಗೆರೆ ಪಾಡ್ದು ಗೆಜ್ಜೆ ಕತ್ತೇಡು ರವಣ್ಣ ಗೆಜ್ಜೆ ಕತ್ತೇಡು 14 ಕಡೆಗೆ ಪಾರ್ಪಾದು ತರೆತ್ತ ಬುದೇನು ಜಾಯ ಮಿತ್ತು ಬರ್ಪಿನ ಕಲ್ಪಕುಶಲೆಂಚು ತಂಗಾಡಿ ಅಂದಕ್ಕೆ ಅನ್ನಗ ಅಚ್ಪ ಮುಳ್ಳ ತೋಪು ತೂತದೆ ಮುಪ್ಪ ಮುಳ್ಳ ಜಪಡಾವೆ ಮಿತ್ತು ತೂ ಅಂದೇ ಬಲ್ಲ ಅರ್ಧ ಸಾಧಿಗೆ ಬಣ್ಣಗ ನನಯೇತು ಉಂಡು ಅನ್ಪಿನ ಒಂಜಿ ಸೋದಿಗೆ ಸಾಧನೆ ಮಲ್ಪನೆ ನನಯೇತು ಉಂಡು ಗುರಿ ಮುಟ್ಟಾರೆ ಅಂತ ಮಿತ್ತು ತೂದು ಬತ್ ಐಕಾತ್ರದ ತಂಗಾಡಿ ಎನ್ನ ಅರೆಮಾನುಡ್ತೇನೆ ಮಿತ್ತು ತೂಯಿನ ಐಕಾತ್ರದ ನನ ಮಿತ್ತಿಗೆ ನೇಮೊಡು ಬತ್ತಂಡ ತರೆಕ್ಕೆ ಗಡಿ ಮಲ್ಪೋಡು ಬೋಗೊಡು ಬತ್ತಂಡ ಬಂಜಿ ಗಡಿ ಮಲ್ತು ನಿತ್ಯರು ಭೂಮಿ ಪಾಡೋಳು ನನ ಮಿತ್ತಿಗೆ ಮುಂಚಿರ್ದನ್ನಾಯ ಬರಿಕಲ್ಲ ಪಡ್ಕೆದನ್ನಾಯ ಬರಿಕಲ್ಲ ಮದುವೆ ಮಸಿರಿ ಅವರ ಬಲ್ಲಿ ತಗೆ ತಂಗಾಡಿ ಸಂಬಂಧ ಜಾತಿ ರಡ್ಡಾಂಡಲ್ಲ ನೀತಿ ಒಂಜಿ ಕನಪಿನ ಕಟ್ಟು ಮಲ್ತೊಂದು ತಂಗಾಡಿನ ಒಡಂಬರಿಕೆ ಮಲ್ತೊಂದು ಬೈದಿನಿ ದೈವರಾಜ ಕೋಟಪ್ಪ ಬಬ್ಬು ಸ್ವಾಮಿ ಅಂಚಾದ ಬೊಕ್ಕ ಪೌರ್ದಬ್ಬಲ ತಂಗಾಡಿ ಎಲ್ಲ ಒಟ್ಟು ಕಾಯರು ಕನಪಿನ ಕಟ್ಟು ಕತೆ ಭಾರಿ ಪೂರ್ಲುಂಡು ಆ ಕತೆಟ್ಟು ಇಂಚಿನಗೆಂಡು ಅರ ಮಿತ್ತು ಬನ್ನಗ ನಂಗೆ ಕುತೂಹಲ ನನಯೇತ ಮಿತ್ತುಂಡು ತೂನಗ ಕಣ್ಣು ಬಣ್ಪನ ದೃಷ್ಟಿ ತೋಜುಂಡೆ ಅದಗ ಅನಿವಾರ್ಯ ಸೆರಂಗ್ ತನ್ನ ತಗೆನ ಮಿತ್ತು ಕನ ಉಡುಂದಂಡ ಸೆರಂಗನೇ ಜಪುಡವು ಜಪಡದ ಮಿತ್ತು ಕಂಟನ್
ಅಪ್ಪಗ ತೂದು ಮಲ್ತನಲ್ಲ ತೆರಿದು ಮಲ್ತನಲ್ಲ ತೆರಿಯಂದ ಮಲ್ತನಲ್ಲ ಅಪರಾಧ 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 ಒಂದು ಅರ್ಜುನೆ ಸನ್ಯಾಸತ್ಸ ಅರ್ಥ ದಾರುಣಿ ಸುರರು ಅತೆ ಅಗ್ರಹಾರವ ಸೂರ್ಯಗೊಂಡ ಅವಲ ಕ್ರಿಯೇಟೆಡ್ ಪದ ಅಂದ ಮಣ್ಪೇರು ಅಂದ್ ಅಂಚ ಆ ಒಂಜಿ ಕತೆ ತಲ್ಕನೆ ಉಂದುಲ ಅಂಚೆನೆ ಅವು ಆಯನ ಕಲ್ಪನೆ ಬಿಡ್ತೇನೆ ಬರೆಪನ ಎನ್ನಿನಾಗ ಈ ನಿನ್ನ ನೆಟ್ಟೆ ಬೊಡ್ಚಾಂದ ದೃಷ್ಟಿಡ ತುಯ್ಯ ಅಂದಲ ಬರೆಪನ ಬರೆವೆ ಅತ್ತಂಡೆ ಎಡ್ಡೆ ದೃಷ್ಟಿಡ ತುಯ್ಯ ಅಂದಲ ಬರೆವೆ ಅರ್ಥ ಅಂಡೆ ಆಯನ ಬಣ್ಪುನ ನ್ಯಾಯ ಎಂಚಪ್ಪುಂಡು ಇತೆ ಬಣ್ಪುನ ಎಕರ್ದ ಕತೆನೇ ಬರ್ಪುಂಡು ಓವು ಪೊಣ್ಣು ಪಂಜನಕುಲು ಅಲ್ಲಗಿಂಚ ಮಣ್ತೇರು ಪಣ್ಪುನ ಪ್ರತಿವರಣ ದೃಷ್ಟಿಕೋನ ಎಂಚ ಉಂಟು ಅಕಲ್ನ ದೃಷ್ಟಿಕೋನ ತಕ್ಕ ಕತೆ ಸೃಷ್ಟಿ ಚಂದ್ರನೊರಿ ತುಯ್ಯಡ್ನ ವಿಜ್ಞಾನಿ ತುಯ್ಯಡವು ಕಲ್ಲುಗುಂಡು ರಸಿಕೆ ವರಿತಿಯಡ ಬೊಡಿದಿನ ಮೋನೆ ಚಂದ್ರೇನಿ ಅಪ್ಪೆಗೆ ಶಶಿ ಬಾಂಧಳದ ಚೆಂಡು ಅವನಿಗೂ ಜೋಕುಲೆ ಗೊಬ್ಬನ ಚೆಂಡುದ ಲೆಕ್ಕ ಒರಿಯರಿ ತೂಪಿನ ದೃಷ್ಟಿಕೋನ ಬೆತ್ತ ಬೆತ್ತೆ ಉಂಟು ಅಂಚಾನಿಡ ಹತ್ರ ಐತ ಬಗ್ಗೆ ವಿಮರ್ಶೆ ಮಲ್ಪನ ವಿಚಾರತ್ ಇನಿ ತಂಗಡಿ ಆದು ಬರ್ಪೇರು ಅವಳು ನಂಗೆ ಮುಖ್ಯ ವಿಷಯಪ್ಪುನು ಒಂಜಿನೇ ಮುಗೇರ ಸಮುದಾಯದ ಒಂಜಿ ಶಕ್ತಿ ಮುಂಡಾಲ ಸಮುದಾಯದ ಒಂಜಿ ಶಕ್ತಿದೊಟ್ಟಿಗೆ ತಗೆತಂಗಡಿ ಬಾಂಧವ್ಯ ಜಾತಿ ರಡ್ಡಾಂಡಲ ನೀತಿ ಒಂಜಿ ಬಣ್ಣ ಬಾಂಧವ್ಯ ಒಂಜಿನೆ ರಡ್ಡನೆ ರಡ್ಡು ಬರಿ ಬಂದ್ರ ಅಕ್ಲಿಗೆ ಮೆಗ್ಗಿ ಪಲಾಯನ ಸಂಬಂಧ ಮೆಗ್ಗ ಪಲಿನ ಸಂಬಂಧ ಕೊಂಡು ಒಂದೇನು ವಿಶೇಷತೆ ಅದು ನಮ್ಮ ದೆರ್ತು ಬತ್ತೋಡು ಸಮಾಜ ತೊಚ್ಪೋಡಾಯಿನ ಅವೇನು ಆ ನೆಟ್ಟು ಒವೇ ರೀತಿದ ಖಂಡನೆ ಬಳಿದಿನ ಸಂಬಂಧ ಬರ್ರೆಜ್ಜಿ ಅಕ್ಲು ಏಪೋಗುಲ ತಗೆತಂಗಡಿ ದಾದನ್ನ ಎಂಕಲ್ನ ಜಾತಿದ ಮುಂಚೆರ್ದನ್ನ ಎಲ್ಲ ಪರ್ಕೆದನ್ನ ಏನಗಲಿಗೆ ಪೊದು ಸಂಬಂಧ ಆ ಜಾತಿದ ಮಾತ್ರ ಎಂಕಲ್ನ ಗಲಿಗಿಲ್ಲ ಎಂಕಲ್ನ ಇಟ್ಲ ಮುಂಚೆರ್ದನ್ನ ಬಲಿ ಉಂಡು ಆ ಪೂಜೆ ಅವೇನು ಇನಿಕ್ಕಲ ನಂಬಿಕೆ ನಿಗಲು ಹೊರ್ತೊಂದು ಬೈದರೆ ನಡಪ ಒಂದುಲ್ಲರೆ ಆ ಪ್ರಶ್ನೆ ಬೇತೆ ಅತೆ ಅಂಜನ ಅವೇನು ನಮ್ಮ ಇತ್ತೆ ತನ್ನಿ ಮನಿಗೆನ ಈ ಈತು 14 ಗಡಿಪಾರ್ದು ಅತೆ 14 ಪುದೇಲು ಬೋದು 14 ಬೃಪ್ಪ ಪಾಡ್ದು ಎನಿಕೆಲ್ಲ ಮಂಡಲ ಸತ್ತು ಬನ್ನ ನಿಜವಾದ 14 ಕೂ ಬಾಡೋಡಿ ದೈವ ನೆಲೆ ಹಾಕಿನ ತಂಗಾಡಿನ ಬಬ್ಬು ಲೆತ್ತಿ ತಕ್ಷಣ ನೆಲೆ ಆದ ಬತ್ತಂದು ಮಂಡಲಗು ಬಲಿ ಆಪಿನಂಜಿನ ಪೊರ್ತುಡು ಅಲ್ಲಿ 14 ಸರಿ ಕಲ್ಕೋಡು 14 ಸರಿ ಕಲ್ಕದು ಅತೆ ಇತ್ತ ಕಲ್ಕೆರೆ ಸಾಕಾಪುಣದಾನೆ ದೈವ ಸಾಕಾಪುಣ ದೈವ ಉಂದಿನಾಗಲೇ ಕೆಲ 14 ಕಟ್ಲೆ ಐತ ಬಗ್ಗೆ ನಮ್ಮ ಪೊಕ್ಕಡೆ ಒಂದು ಮಲ್ಪನ ಬರ್ಚಿ ನಮಸ್ಕಾರ ಏರ್ ಬಾತಿರಂದಲ್ಲರಲ್ತರು ನಮಸ್ತೆ ಹರೀಶ್ ಪಾತಿರಂದುಲ್ಲ ಹರೀಶಣ್ಣ ಬಲ್ಲೆ ತೊಕ್ಕೊಟ್ಟೊಡ್ದು ಒಂಜಿ ಕ್ವಶನ್ ಪೂರ ಬೈದಿನ ಬೆನ್ನೆರೆಗ್ಲ ಒಂಜಿ ನಮಸ್ಕಾರ ಪಲ್ಲೆ ಕೋರ್ದಬ್ಬು ಬಪ್ಪು ಸ್ವಾಮಿಡ ಒಂಜಿ ತಡ್ಕದ ಬೂಲ್ಯ ಅಂದು ಮಲ್ಪೇರು ತಡ್ಕದ ಬೂಲ್ಯ ಖಾಲಿ ಬಬ್ಬು ಸ್ವಾಮಿಗೆ ಮಾತ್ರ ನಾತ್ ಪೂರ ದೈವಗಳ ಒಂದ ಮಣ್ಪನ ಒಂಜಿ ಕ್ವಶನ್ ಎಡ್ಡೆ ಪ್ರಶ್ನೆ ತಡ್ಪದ ಬೂಲ್ಯದ ಬಗ್ಗೆ ದಾದ ಅನ್ಪರಣ್ಣ ತಡ್ಪದ ಬೂಲ್ಯ ಕೋರ್ದಬ್ಬು ಒರಿಯಾಗಿ ಬಂಡ ಕೋರ್ದಬ್ಬನ ಒಟ್ಟುಗು ಕೋರ್ದಬ್ಬನ ಒಟ್ಟುಗು ಬಡಕಾಯ್ಡು ಜಿಮಾದಿ ತೆನ್ಕಾಯ್ಡು ಗುಳಿಗೆ ಗಟ್ಟಡ್ಲ ಗುಳಿಗೆ ತಡ್ಪೆದ ಬೂಲ್ಯ ಪಂಡ ತಡ್ಪೆದ ಬೂಲ್ಯತೆ ತಡ್ಪೆದ ಅಗೆಲತ್ತೆ ತಡ್ಪೆದ ಬೂಲ್ಯ ಪಂಡದ ಅದೇ ಬೂಲ್ಯ ಪಂಡ ಐನಾಡು ಮೂಜಾಡು ಬಚ್ಚಿರೆ ಐಕ್ ಕೊಂಚ ಬೊಟ್ಟ ಸುಮ್ನ ಕೊಂಚ ತುಂಡು ಬಜ್ಜಿ ಅವು ಸುರು ಮೀದು ಬತ್ತಿ ಬೆಟ್ಟಗು ಪೂಜೆ ಆಯಿ ಬೆಟ್ಟಗು ಸ್ಥಳತ ಪೂಜೆ ಆಯಿ ಬೆಟ್ಟಗು ಮುಕ್ಕಾಲ್ದಿ ಮಾಡೋಡು ತಲ ಬೂಲಿಯ ಮಾಡುವೆ ಒಂದು ಮಾಡೋಡು 5 ಅಕ್ಕ ಎಣ್ಣೆ ಬೂಲಿ ಆಯ್ಬಕ್ಕ ಶುದ್ಧಗೆ ತೊನ್ನ ಆಯ್ಬಕ್ಕ ಪಾತ್ರಿ ತಡಪೆ ಮಾಡುವೆ ಬಂದು ಮಾಡೋಡು ತಡಪೆದ ಬೂಲಿಯ ಮಾಡುವೆ ಬಂದು ಮಾಡೋಡು ತಡಪೆದ ಬೂಲಿಯ ಪಾಡುವೆ ಅಂದು ಪಾಣ್ಯ ತಡಪೆಯನ್ನು ಮಣ್ಣಿಡ್ದಿದ್ದು ಆ ಬೂಲಿಯನ್ಗೆ ಮಣ್ಣಿಡ್ದೀತಿನ ಬೂಲಿಯನ್ಗೆ ತಡಪೆ ಒಂಜಿ ಕಾಲೋಡು ಐದು ಮಾತ್ರ ಮಸ್ತ್ ಇತಿಹಾಸ ಉಂಟು ಒಂಜಿ ಆಪತ್ತು ಬತ್ತಿನೈಕ್ ಬೋಡಾದು ಒಂಜಿ ಗಂಡಾಂತರ ಇಲ್ಲಾಡು ಅನಾರೋಗ್ಯ ಕೇಟಂಡ ಇಜಿನ ಪೋಪಿನಂಜಿನ ಪ್ರಾಣ ಅಂಚಿಗ ಆಪಿನಂಚಿನ ಸಂದರ್ಭತ್ತನನ್ನಾಡ ಬಬ್ಬುನು ಪತ್ತೇರು ಸೇರ್ದು ತಡಪೆದ ಬುಲೆಟ್ ಲೆಪ್ಪುನು ಆಪತ್ತಿಗೆ ಐಕ್ ಮಡಿಮ ಇಲೆಜ್ಜಿ ಶುದ್ಧ ವಿಚಾರ ದಾಲಜ್ಜಿ ಆ ಸಂದರ್ಭಡ್ಲ ಐತ ಮಲ್ಪೋಡು ಇಂಚೆನೆ ಆವಡು ಬಂಡು ದಾಲಜ್ಜಿ ಖಾಲಿ ಒಂಜಿ ತಡಪೇಡು ಐನು ಬೂಲೆನು ದೀದು ಸ್ವಾಮಿ ಮಾಯಕಾರ ಪಂಡು ಕಾಡ ತಪ್ಪಲ ದೊಡ ನೀರ್ಲ ಬತ್ತದು ಇನ್ನೆತ್ತಿ ತಕ್ಷಣ ಮೈಲೆದ ಮಾನೆ ವೆಚ್ಚಿಡು ದೈವ ಬತ್ತದು ಆ ಇಲ್ಲದ ದೋಷವನ್ನು ಮಾರಿ ತೂಟೆಡು ಗೋರು ಬತ್ತೊಂದು ಗಡುಬಾಡಬಹುದು ಮಮ್ಮಯೇ ಪಂಡದು ಮಮ್ಮಯನ್ನು ಲೆತ್ತದ ಅಲ್ಲಿನ ಬಂಡಿಗೆ ಕೊನೊತ್ತು ಪಾಡ್ನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತೆ ಕಡುಪನ್ನ ಈ ಬಚ್ಚಿರದ ವಿಷಯ ಒಂದು ಆದಿಪ್ಪು ಒಂದು ಮಾತ್ರ ಬೊಕ್ಕೊಂಜಿ ದೈವ ಗಿಚ್ಚು ಅತೆ ಬಬ್ಬು ಸ್ವಾಮಿನ ಪರಿವಾರದ ಉಳ ಇದಕ್ಕೆ ಮಾತ್ರ ಈ ಸಕನ ಬಾಡ್ನಲ್ಲ ಸಕನ ಇತ್ತೈಟ್
ಇತ್ತವಂತೆ ತಡಪೇದ ಬುಲೆಟ್ ಏನಂದ್ ಮನ್ನಾಗ ಆ ಕಾಲೋಡು ಕಷ್ಟಕ್ಕೂ ಪರಿಸ್ಥಿತಿ ಅಂಚೆತ್ತಿನೈಟ್ ಆತೆ ಐನು ಬುಲೆಟ್ ಮಾತ್ರ ಮಲ್ದಿರ್ದರ್ತಾನ ಇತ್ತೆ ಅವ ಸಹ ಕೂಡುಗಟ್ಟದಾಗಲೂ ಅಂತೆ ಬದಲಾವಣೆ ಇಲ್ಲ ಈ ಬಬ್ಬು ಸ್ವಾಮಿ ತಡಪೆದಾಗೆ ಎಲ್ಲ ಬಂಡದುಂಡ ತಡಪೆದ ಬೂಲ್ಯ ಮಾತ್ರ ಒಂದು ಬಾರಿ ಪ್ರಾಮುಖ್ಯತೆ ಕೊರಗ ತನಿಯ ದೈವ ಕೊರಗಜ್ಜ ಅವು ತಡಪೆದಾಗೆ ತಡಪೇದ ಬೂಲೆನಾಗ ಇತ್ತ ಇಟ್ಟು ತಡಪೇಡು ಗಣಪತಿ ಸುತ್ತೆ ದೀಪಾಂಕಲು ಇತ್ತ ಗಣಪತಿ ಸುತ್ತದಿ ಇದು ಕೊಡಿಪಾಡ್ದು ಮತ್ತರ್ಮೆ ಮಲ್ತದು ದೈವನ್ ದರ್ಶನ ಮಲ್ಪ ಒಂಜಿ ಕಾಲೋಡು ಕಾಲಿ ತಡಪೇಡು ಬೂಲೆಡು ಮಾತ್ರ ದೈವ ಮೈಲೇಡು ಜೋಗ ಬರ್ಪ ಬಾರಿ ಪೊರ್ಲುಂಡು ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಿಂದಲ್ಲ ಹೇಳ್ತಾರೆ ಓ ವಿನಯನ ಬನ್ಲೆ ಬನ್ಲೆ ಗೊತ್ತಾನು ಬನ್ಲೆ ವಿನಯನ ಹತ್ರ ದಾರಿ ಗೊತ್ತಿಲ್ಲ ಸರ್ ತುಂಬ ಇಷ್ಟುಲೆ ವಾ ಸಮಾಜಕ್ಕೆ ನಮಕ್ಕೆ ಫಸ್ಟ್ ಆಫ್ ಆಲ್ 3 ಜನಕ್ಲ ಎನ್ನ ಸಲ್ಮೇಲು ವಾ ಸಮಾಜಕ್ಕೆ ನಮ್ಮ ತಿರ್ತಿತ್ತು ಆ ಸಮಾಜದ ಮೂಲನ ಪತ್ತೊಂದು ಮೋಕೆದ ಸಿರಿ ಮಟ್ಟೆ ಹೇಳ್ಬಾರ್ದು ಅಪ್ಪೆದ್ದು ತಾಗ ತಮ್ಮಲೆ ಅದು ಬುದ್ಧಿ ವಾಕ್ಯತನೊಂದು ಬೈದಿನ ಸತ್ಯಕ್ಕೆ ನಾವು ದೈವರಾಜರ ಸ್ವಾಮಿ ಮಾತ್ರ ಇಲ್ಲಿ ಬಬ್ಬು ಸ್ವಾಮಿನ ಸಾಕರಿ ಭಾರಿ ನಿಷ್ಠೆಯಲ್ಲಿ ಕರಿತು ಬರ್ತು ಮುಂಚಿನ ಒಂದು ಸಮುದಾಯ ಇತ್ತು ನಾವು ನಮ್ಮ ಮುಂದಾಳ ಸಮುದಾಯ ಇಲ್ಲಿ ಮುಟ್ಟಲ್ಲ ನಮಗ್ ಒವ್ವೇ ಕಷ್ಟ ಇತ್ತನಲ್ಲ ಒವ್ವೇ ಇಲ್ಲಿತ್ತನಲ್ಲ ಆ ಬಬ್ಬು ಶಾಸ್ತ್ರಿನ ಮಲ್ಪನ ಇತ್ತು ಇನ್ನು ಮುಂದಾಳ ಸಮುದಾಯದ ಅಂಚಿಂಚಿ ತೂತಿ ನಗಲು ಇಲ್ಲಿ ಏನ್ ದಯ ಬಂದು ಒಂದು ಗಾರಕ ತಡಕ ಕೂಲಿಗೆ ಬಂದಿರು ಅಪ್ಪಗ ನಿಕ್ಲೆ ಕಷ್ಟಪಟ್ಟಿನ ವಾಜಲಿಗೆಲ್ಲ ಕಾಡ ಗುರ್ಬದಿದು ತೋಡ ನೀರು ತಲ್ದದು ಓರಿಜಾಲ ಬಾಕಿ ತರ್ಪೆದ ಉಳ್ಳೆ ತರ್ಬದ ಗಟ್ಟು ಸುಣ್ಣದ ಒಟ್ಟ ಮಹಿಳೆಯರ ಮಾನ್ಯ ಮಿದ್ಲೆಟ್ಲ ಬರ್ಪೆ ಬಂದಿಕ್ಕಿನ ಬಬ್ಬು ಸ್ವಾಮಿನಲ್ಲಿ ನೋಡಿ ಅದು ಇಷ್ಟೇ ನನ್ನ ಪ್ರಶ್ನೆದಾರ ಬಂದಾಗ ಪ್ರಶ್ನೆದಾದ ಬಂದಾಗ ಇತ್ತ ಕೆಲವೊಂಜಿ ಸೋಷಿಯಲ್ ಮೀಡಿಯಾದ ಅತ್ತ ಒಂಜಿ ವಿಡಿಯೋಡು ಬಾರಿ ಒಂಜಿ ಮಲ್ಲ ಪ್ರಚಾರ ಒಂಜಿ ವರ್ಷಾಂಜಿ ಪ್ರಚಾರ ಉಂಟು ಆದ ವ್ಯತ್ಯಾಸ ನೇಮ ಕಟ್ಟಿನ ಒಂಜಿ ವಿಷಮಕ್ಕನ ತಕ್ಕಲು ಬಾರಿ ಒಂಜಿ ವ್ಯತ್ಯಾಸ ಪಾತ್ರ ನಂಚಿನ ವಿಡಿಯೋ ಇತ್ತೆ ಸಮಾಜದ ಮುಂದೆ ಯಾನು ಭೋಜನ ಒಂಜಿ ಪ್ರಶ್ನೆ ಕೇಳಿ ಈ ಸಮಾಜದ ಸಮಸ್ತ ಸಮುದಾಯದಕ್ಲೆ ಇಂದ ಸಮುದಾಯ ಸ್ವಂತ ಬೇನೆ ಸಮುದಾಯ ಬೇನೆ ಆಗ್ತದೆ ಆ ಬೇನೆಚಿನ ಸಂದರ್ಭ ಈ ಕಲಿಯುಗಗಳು ಒಂಜಿ ದೈವ ಈ ರೀತಿ ಪಾತೆರ್ನ ಈ ರೀತಿ ನುಡಿ ಕೊರ್ತಿನ ಒಂಜಿ ಉಂಡ ಇಜ್ಜ ಅಂತ ಒಂಜಿ ಒಂಜಿ ಮಾಹಿತಿ ಬೋದು ವಿಷಯ ಏನಕ್ಕೆಂಡ ನುಡಿ ಕೊರ್ರೆ ಇಜ್ಜಿ ಬಂದ್ರೆ ಅಪ್ಪಜಿ ನುಡಿ ಕೊರ್ಪಿನೇನು ಮೊಕುಲು ಸರಿ ಮಲ್ಪೊಡು ಏರು ಅಲ್ತ ಗುರ್ಕರ್ಲು ಅಲ್ತ ಗುತ್ತುದಕಲು ಅವು ನುಡಿ ಇದೇ ಕೊರಿಯ ನಾ ಪೊರ್ತುರ್ ದೈವಡಕ್ಕೆ ನೋಡು ನಮ್ಮಡ ಇತ್ತೆ ಕೆಂಡಕ್ಕೆ ಚರ್ಚೋ ಕಾರಣ ಅಪ್ಪ ನಮ್ಮ ಸತ್ಯ ಬಂದ್ಬಿನ ಗಂಡ ದೈವನು ಊರು ದಗಲಿಂದ ಇದು ಪತ್ತೇರ್ಲೆ ಇದಿನತ್ತೆ ಪತ್ತೇರ್ ಬಂದು ಎಂಗುಲು ಮುಂಡಲ ಸಮಾಜ ಪತ್ತೇರ್ ಬಂದ್ಬಿ ಎಂಗುಲ್ಲೇ ಇದ್ದೀನಿ ಎಂಗಲೇನು ಎಲ್ಲಿ ಮಲ್ಪನಾಗ ದೈವದ ಅದಗಕ್ಕೆ ನೋಡು ನಮ್ಮ ಎಂಗುಲ್ ಪಿರವಪ್ಪ ಈ ಎರಡಲ್ಲ ಮಲ್ತೋಣು ಎಂಗುಲ್ ಬರ್ಪಜ ಈ ಕಡ್ಸಲ್ಲೇನು ಕೊನದಿಲ್ಲ ಹತ್ತಿರ ಕಳ್ಳ ಕೊರೊಂದು ಮಂತೋಡು ದೈವ ಎನ್ನ ಮಿತ್ತು ಬತ್ತಿಬಕ್ಕ ಯಾನು ಈರ್ನ ಕುಟುಂಬದವರಿಗೆ ನೆನಪಿಂದಣ್ಣ ಅಥವಾ ಈರ್ನ ಸಂತೋರಿಗೆ ನೆನಪಿಂದಣ್ಣ ಹಾಗೆ ದೇಗಂದು ಬೋಡು ನೆರ್ರೆ ಬಲ್ಲಿಂದ ಮನಿಪಿನ ವಿಷಯ ಐತಿ ನೆರ್ರೆ ಉಂಟು ಅಣ್ಣ ಜಾತಿ ಕಿನ್ಯ ಮಲ್ಪರೆ ಹೆಚ್ಚಿ ಜಾತಿ ಕಿನ್ಯ ಮಲ್ತ ನಾವು ಬಕ್ಕ ದೈವ ಅಂದ ಪುಷಿ ಓ ಜಾತಿನ ಎನ್ನಂದ ಜಾತಿ ಇನ್ನಂದ ಎಂಕಲ್ನ ಕೋರದಬ್ಬು ಒಂಜಿ ಸಮಕ್ಕಲ್ನ ಮೀಟು ಬತ್ತು ಎಲ್ಲಿ ಮಲ್ತ ಮಣ್ಣಿ ಹತ್ತೆ ಓ ಜಾತಿನ ಜಾತಿನ ಎಲ್ಲಿ ಮಲ್ಪರೆ ಹೆಚ್ಚಿ ಒಂಜಿ ಜನಾಂಗ ಬಂದು ಅವಿನ ಎಲ್ಲಿ ಮಲ್ಪರೆ ಚಾಕರಿ ದಯನ ಕಡಿಮೆ ಈರ್ನ ಒಂಜಿ ಪಾತೆರ ಬಾರಿ ರಡ್ಡು ಮರ್ಗಿಲ್ಗಲ ಈರ್ನ ಒಂಜಿ ಬಾರಿ ಪೊರ್ಲೋದೊಂಜಿ ಬೊಳ್ಪುದ ಪಾತೆರಂದು ಒಂಜಿ ದರ್ಶನ ಪಾತ್ರೆ ಆದಿಪ್ಪು ಕಟ್ಟು ನಂಚಿತ್ತನ ವ್ಯಕ್ತಿ ಆದಿಪ್ಪು ಪತ್ತಿತ್ತದ ಆಯನ ಎಣ್ಣೆ ಬೂಳ್ಯ ಕೊರ್ದು ಉಂಡು ಮಲ್ಪನು ಅಪಗ ಅವಳೊಂಜಿ ರಡ್ಡು ಸೂತ್ರ ಉಂಡು ಎಂಚಕೆಂಡ ಮದಿಪಾಕಿನ ಮಾಣಿಕ್ಯ ಮಾಯಾಕಿನ ವಜ್ರ ಮದಿಪು ಮಾಯ ನೀರ ಪೇರ ತೆನಸ ಬಂಗಾರಗ ಸರಿಸಮಾನ ಮಲ್ತೊನ್ನು ಮದಿಪುಡು ತತ್ತಂಡ ಮಾಯೋಡು ಮಾಯೋಡು ತತ್ತಂಡ ಮದಿಪುಡು ಉಂದೇನೆ ಆ 4 ಕಂಬ ಗಜಕಂಬ ಉಂಡತ್ತೇಗೆ ಆ ಗಜಕಂಬರ್ದು ಪೀದೈ ಕೊನೆಯರೆ ಬಿಟ್ರೆ ಬಲ್ಲಿ ಯಾನ ಪಣ್ ಬಿಂದಾದ ಕೆಂಡ 10 ಕೂಡಿ ಕಲಡೊಂದು ಚರ್ಚೆ ಬೆಟ್ಟಿಗೆ ಖಾಲಿ ತೂಪುನೆ ನಮ್ಮ ಬಬ್ಬುನ ಸಮುದಾಯದಕ್ಲು ಮಾತ್ರ ತೂಪುನೆ ಮಾತಿರ್ಲು ತೂಪೇರಿ ಮುರಣಿ ಬೇತೆದಾಲ ಬುಡ್ಚಿ ನಮ್ಮ ಪರಕೆ ಡಬ್ಬಿಗೆ ಬೊರ್ಚಾಂದಿನ ಪಾಡಿನ ವಿಚಾರನು ನಮ್ಮ ಸಾಮಾಜಿಕ ಜಾಲತಾಣ ನೋಡುತ್ತ ಅಕೇರಿಗೆ ಮಲ್ತತುಲೆ ಮಾತಿರ್ಲು ಒಬ್ಬನಿ ಕನ ನೀರ್ದೆತ್ತ ಅಡ್ಡಬೂರ್ನು ಇಂಚೆಂಚಿನ ವಿಕೃತ ಕರ್ಮ ಮಲ್ತೊಂದುಲ್ಲೇರು ಸತ್ಯ ನ್ಯಾಯ ಈ ಶೋಧನೆ ಮಲ್ತು ಕೊರಲ ತೋಚಿದ ಬತ್ತನು ತುಲೆ ಬಬ್ಬು ಸ್ವಾಮಿ ನಮ್ಮ ತೋಚ್ಪಾದ ಕೊರಿಯರು
ನಮ್ಮ ಪನ್ಪುನಿ ಅಪಗ ಏತು ಓ ದೂರಂತಿನ ಮಾಧ್ಯಮಲ್ಲ ಅಯ್ಯನು ತೊಚ್ಪವನಂಚ ರೀತಿ ಬರ್ತಂಡೆ ಮುಂದೇನು ಹೊರತದ್ದು ಸಾಮಾಜಿಕ ಜಾಲದಲ್ಲಿ ಚರ್ಚೆ ಮಲ್ಪನ ತೂಪಿನ ಸಾವಿರ ಕಣ್ಣುಲೆಪ್ಪ ನಮ್ಮ ಇಲ್ಲದ ಪೇರಿನ ಪಿದಾಯಿ ಪಾಡ್ಲೆ ನಂಗೆ ಬೇನೆ ಖಂಡಿತ ಆಪುಂಡು ಆಂಡ ಮೇರು ಬಂಡಿನಲ್ಕನೆ ಆ 4 ಕಂಬದೊಳೆ ತೀರ್ಮಾನ ಮಲ್ತುದೊಡು ಸರಿಯಾಯಿನ ಪಾತ್ಯರ 4 ಕಂಬದೊಳೆ ತೀರ್ಮಾನ ಮಲ್ತುದೊಡು ಬೊಕ್ಕೊಂಜಿ ಇತ ದೈವದ ಇದೊಂಜಿ ಪಾತ್ರೆಯಾದ ಅನ್ನೋರಿ ಕಟ್ಟುನಾಯಾದ ಎಂಚಕೆಂಡ ದಾದಾಂಗ್ಲೊಂಜಿ ಕಾರಣ ಇತ್ತಂಡ ಇತ ಬರ್ಪನೆ ಎಲ್ಲದಿನ 6 ದೂರಿಬೆಟ್ಟಿಗೆ ಎಲ್ಲದಿನ ಕೇಂದ್ರ ಅವು 6ನ ಕಲೋಟ್ಲ ಅಂಚಿನ ಘಟನೆ ಬತ್ತಿತ್ತಂಡ ಮುಂದೇನ ಆ ಕಲೋಟು ಮುಗಿಪೋಡಾಯಿ ನಾವು ನಿಖಿಲಂಚಿನ ಮಧ್ಯಸ್ಥಿರನ ಕರ್ತವ್ಯ ಬಕದಾದಿಕ್ಕ ನಿಖಿಲ್ ಮಧ್ಯಸ್ಥಿರ ಅದಕ್ಕೊಂಡ ಅಂಚವನ್ಯತ್ ಮಧ್ಯಸ್ಥಿರನ ಕುಲ ಅವೇನು ಸರಿಯಾದ ಅಪ್ಪೆ ಈ ದಾಯ ಬಂಡ ನಿರ್ದತ್ ಅಪ್ಪೆ ಈ ದಾಯ ಬಂಡ ಎಂಗಲ್ನ ಅಪ್ಪೆ ಎನ್ನ ಕಲಟೊಂಜ ಆತನೆ ಅನಿರಿಗೆ ಎಲ್ಲಿ ಉದಾಹರಣೆ ಕೊರ್ಪೆ ಎನ್ನ ಪೊಪ್ಪನ ಎಂಕಲ್ನ ಪೆರ್ಗಡೆ ಬಣ್ಣ ಹಾಕಲ್ನ ಪೂನೇರು ಬಂಗೇರ ಬಣ್ಣ ಹಾಕಲ್ನ ಮಧು ಒಂದು ಲೆಕ್ಕ ಅವಳು ಯಾನು ಉಳ್ಳಾಕಲ ಸಿರಿಮುಡಿಯರ್ನೇ ಎಂಗಲ್ನ ಒಂಜಿ ದೈವವು ಸತ್ಯದಪ್ಪೆಗೆ ಎಂಗಲ್ನ ಅವಳು ಮರತ್ತ ಮೂರ್ತಿನು ಅವು ಇನಿಕೋಡದ ಅಜ್ಜ ಬಿಜ್ಜ ಕಾಲದ ಅವೇನು ದೈವವತ್ತು ದೆಪ್ಪುಡು ಬಣಪನಂಚಿತ್ತನ ಪಾತ್ರೆ ಬತ್ತನ ಸಂದರ್ಭಡು ಬಾರಿ ಮಲ್ಲ ಚರ್ಚೆ ಅಂಡು ಕಟ್ಟಗಡೆ ಕಂಚದೋಷ ನಿಂಚದೋಷ ಮಾತ ಕುಟುಂಬದ ಪಿರಾಡುಲ್ಲೇನು ಕುಟುಂಬದ ದೈವಾಕಲ್ನ ಯಾನ ಕಾಲಿ ಯಜಮಾನಿ ಎಂಡ ಬತ್ತೊಂಡು ಅವಿನ ಅಂಚೆತ್ತನ ದೆಪ್ಪುಗ ಏನಂದರೆ ಬಂಡ ಅಕೇರಿಗೆ ಬಂಡಿನ ಪಾತ್ರೆ ಬೂಲ್ಯದ ಅಪ್ಪೆ ಬೇತದ ಮಗಳು ಉತ್ತರ ಗೊರ್ರೆಜ ಆ ಬೂಲ್ಯನು ಪಾರಲ್ಲ ಎಂಗಲ್ನ ಪೆರ್ರಾಡು ಕಾವಂದೇರು ಮಲ್ಲ ಕಾವಂದೇರ್ನ ಅಪ್ಪನ ಜೊತೆ ಈ ಬೂಲ್ಯನ ಪಾರಲ್ಲ ಕಂಕನೆ ಮಿನಿ ಬೂರುಂಡ ಇತ್ತೇನೆ ದೆಪ್ಪುನೆ ಹೆಚ್ಚ ಪೊರ್ತುವ ನಿನ್ನಗೈಟೆ ದೆಪ್ಪುನೆ ಇತ್ತೇನೆ ದೆಪ್ಪುನೆ ಮರಂಕನೆ ಬೂರುಂಡ ಮಾತ್ರ ಎಂಗುಲು ಬನ್ಲೆಕ್ಕ ಅವು ಅದ್ಭುತದಾದ ಕೆಂಡ ಮಿತ್ತು ಪಾರಿನ ತಿರ್ಗೊಂದು ಬತ್ತ ನಮ್ಮ ಕಾರ ಮುಂದೆ ರಡ್ಡು ಮರಂಕನೆ ಬತ್ತು ಬೂರ್ದು ಮರಂಕನೆ ಬತ್ತು ಬೂರು ಅಪ್ಪಗ ನಮ್ಮ ದೈವನೆಲ್ಲಿ ಅವನು ಪುನಃ ಅಪ್ಪಗ ದೈವಡದಾದ ಬಂಡ ಅಪ್ಪೆ ನಿನ್ನ ಕಾರಣಿಕ ಮಲ್ಲ ಈ ಕುಟುಂಬದಲ್ಲಿನ ಪರೀಕ್ಷೆ ಮಲ್ತ ಈ ಕುಟುಂಬದಲ್ಲಿನ ಪರೀಕ್ಷೆ ಮಲ್ತ ಎಂಚ ನಿನ್ನ ಬಗ್ಗೆ ನಿಷ್ಠೆ ಉಂಡು ದೆಪ್ಪುಡು ಬಂಡ ದೆಪ್ಪುನ ದೀವಡು ಬಂಡ ದೀಪುನ ಏಕನಿಷ್ಠೆ ಉಂಡ ಅಂತ ಪರೀಕ್ಷೆ ಮಲ್ತ ನಾನು ಸರಿ ತೂಕೊಡುಗುಣ ಪುನಃ ಜವಾಬ್ದಾರಿ ಮಧ್ಯಸ್ಥ ದೈವಲ ಎಲ್ಲಿಯಾರೆ ಬಲ್ಲಿ ಅವಳು ಆ ತೂಕೊಡುಗುಣ ಮಧ್ಯಸ್ಥೇರ ಬಂಡ ಅಂಚ ಎಲ್ಲದು ನಮ್ಮ ಅಪ್ಪೆತ್ತೆ ಎಲ್ಲಿ ಆವಂದಿನಲ್ಕ ಕಲ ಎಲ್ಲಿ ಅವನ್ಲೆ ಬೊಕ್ಕ ಹಿರಿದಾಯಿ ಬೊಕ್ಕೊರೆಗೆ ಬುದ್ಧಿ ಬಣ್ಪುನ ನೀತಿ ಬಣ್ಪುನ ಕ್ರಮಕ್ಕಲು ಉಂಡತೆ ಭೋಜನ ಉಂಡುಂಡ ಆಗಿ ಬುದ್ಧಿವನ್ನು ಒಂದು ಸರಿಯಾಜಿ ಎಲ್ಲ ದಿನ ಪಣಪುನೆ ಕಟ್ಟುನಾರಲ್ಲ ಒಂಜಿ 10 ಕಡೆ ಕಟ್ಟುನಾರತ್ತೆ ಸೇವೆ ಮಲ್ಪನಾರತ್ತೆ ಅತೆ ಎಂಗಲ್ನ ಕೋರದ ಎಂಗಲ್ನಂದೇ ಪಂಪಿಯಾನು ಎಂಗಲ್ನ ಕೋರದಾಪನ ಕ್ರಮೋಟಿ ಏನಕ್ಕೆಂಡು ಈ ರೆಕಾರ್ಡ್ ಬಲ್ಲಗನೆ ಎಂಗಲೆಗ್ ದಾನ ಧರ್ಮಗೂ ಮಾತ್ರ ಮಾತ ಜಾತಿ ಚಾಕಿರಿಗೆ ಎಂಗುಲು ಒಂಜೇ ಜಾತಿ ಓಲ ಜೀಟಿಗೆಡ್ದು ಮುಗೋಡ್ದು ಮದಿಪುಡ್ದು ದರ್ಶನೋಡ್ದು ಪೂರ ಅವರಿಗೆ ಒಂಜೇ ಜಾತಿ ಈ ನೇಮ ಕಟ್ಟನಾಕಲ್ ಕಾಲ ಗೊಂಜಿ ದಿನಾಕಲ್ ಲೆಪ್ಪುಂಡು ಲೆತ್ತದು ಚಾಕಿರಿ ಮಲ್ಪೌಂಡು ಊರ್ದಾಕುಲು ವಿಲೆ ಕೊರ್ಪಿನ ಅತ್ತು ಗುರ್ಕಾರ್ಲು ವಿಲೆ ಕೊರ್ಪಿನ ಪನ್ಪನ ಒಂಜಿ ತೀರ್ಮಾನ ಪೂಜಾರ್ಲಿ ಹೆಂಗೊಂಜಿ ಕೋಡೆ ಒಂಜಿ ಕರೆ ಬತ್ತಂಡೆ ವಿಚಾರಗು ತು ಪನ್ಪನೆ ಒಂದು ಸಂಘರ್ಷಾತ್ಮಕ ಆತು ಇತ್ತೆ ದರ್ಶನ ಪಾತ್ರೆ ಮೋನೆಗೆ ಬಣ್ಣ ಪಾರ್ದು ಐತಾದು ದರ್ಶನ ಬರ್ಪೇರು ಐತಾದು ಪಂಡ ಕೋಲದ ಲೆಕ್ಕನ ಐತಾದು ದರ್ಶನ ಬರ್ಪೇರು ಒಂದು ಸರಿಯಾ ಅಂದೊಂಜಿ ಪ್ರಶ್ನೆ ಬರ್ಪಂಡು ಎಂಕೈತ ಬಗ್ಗೆ ಗೊತ್ತುಜ್ಜಿ ಸರಿಯಾ ತಪ್ಪಂದು ಬರೋಣ ಕರೆ ಕಾತೊಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರೆಂದುಲ್ಲರು ಹೊಲ್ತರು ನಮಸ್ಕಾರ ನಮಸ್ಕಾರ ಭೋಜಣ್ಣ ಒಂದು ಮೊಕಲ್ಡ ತೀರಡನಕ್ಕೆ ಅವು ಏನ ಗೊತ್ತುಂಡೆ ಅವೆಲ್ಲ ಪನ್ಪೆ ಅವಳ ಎಂಕಲ್ನ ಜವನೇರಿ ಇತ್ತೆ ಮಲ್ತೀನಿ ದುಮ್ಮದಕ್ಕಳು ಮಲ್ದಿಜೇರಿ ಯಾಲ್ನ ತಂಗಡೆ ಎತ್ತ ಬಾರದಿನೇ ಯಾನ್ ಇತ್ತ ತಂಗಡೆ ಎತ್ತ ಬಣ್ಣಲ್ ದಾಲ ಪಾಡೋಚಿ ಯಾನ್ ಒಂಜಿ ಬೊಟ್ಟ ದೀಪಿನಿ ಒಂಜಿ ಸುಣ್ಣದ ಬೊಟ್ಟ ದೀಪಿನಿ ಒಂಜಿ ಮೈ ಪಾಂಡು ಕಣ್ಣು ಇತ್ತದಕ್ಕಳು ದಾದ ಮಲ್ದೇರಿಗೆ ಅನ್ನ ಐಕೆಂಚಿನ ಮತ ಉಂಡುಗೆತ ಅವು ಹೆಂಗೆ ಮತ್ತೆ ಬರ್ಬ ಯಾನು ಬಾರಿ ಒಂಜಿ ಕಿನ್ಯ ಪಾತ್ರೆ ಎಂಚ ಕಿನ್ಯ ಪಾತ್ರೆಗೆ ಅಂಡ ಪೊಲೀಸ್ ಇತ್ತ ಗಾಡಿ ಅಂತ ಹೇಳಿ ಅನ್ ಡೈರಿಗೆ ಎತ್ತೋಜ ನಂಬರ್ ಮೊಬೈಲ್ದ ಹಿಂಗೆ ಪಣಾರೆ ಬರ್ಬಿಸಿ ಯಾನ್ ಸಾಲೆ ಓದ್ತಿ ಬೇಲೆಗ್ಲ ದರ್ಶನಲ್ಲ ಓದ್ತೀನಿ ಎಂಗಲ್ನ ಮಟ್ಟಡಿ ಎಂಗಲ್ನ ಜಾತಿಡಿ ಎನಲೆಕಂತಿನ ಪಾತಿರ್ತಿನಾರು ಏರಿಕೆಂಡ ಮನ್ಸ ಪಾತಿರಿ ಬಲಕುಂಜ 6 ವಿದ್ಯಾ ಕಲ್ಪನಿನಾರು ಅರೇರ್ದ ಬಗ್ಗೆ ಯಾನು ವಿದ್ಯೆ ಕಲ್ಪನಿನಿ ಭೂತ ಬತ್ತನ ಹೋಗೋ ಶಬ್ದೋಡ್ಲ ಬಾತಿರ್ಬೇಕು ಮನ್ಸ ಪಾತ್ರಿ ಆರ್ನ ಬಗೆಟ್ಟು ಇಡೀ ನಿಖಿಲ್ನ ಕುಲಜನ್ಮ ಮಾತ್ರ ತುಳುನದ ಮಾತಿರ್ಲಾರೇನು ಪನ್ಪೇರು ಅತೆ ಅಪ್ಪಗ ಈರ್ನ ಪುಸ್ತಕದ ವಿದ್ಯೆ ಪ್ರಾಮುಖ್ಯ ಆಪಿನತ್ತೆ ಖಂಡಿತ ಈರ್ನ ನಿಷ್ಠೆ ಈರ್ನ ದೈವದ ಬಗ್ಗೆ ಪುನಂಚೆತ್ತನ ಜ್ಞಾನ ಐತೊಟ್ಟಿಗೆ ಸಾಮಾಜಿಕ ನ್ಯಾಯ ಕೊರಪುನಂಚೆತ್ತನ ಜ್ಞಾನ ಒಂದಲ ಬಾರಿ ಪ್ರಾಮುಖ್ಯ ಪಾತ್ರೆಗೆ ನಮಸ್ಕಾರ ನಮಸ್ಕಾರ ಏರು ಪಾತಿರಂದುಲ್ಲರೆ
ನಮಸ್ಕಾರ, ನಾನು ಹರೀಶ್ ಪಡ್ದು. ಪನ್ಲೆ ಹರೀಶಣ್ಣ. ಎನ್ನ ಒಂದು ಪ್ರಶ್ನೆ, ಈ ನಮ್ಮ ಬಡಕೈ ಕಟ್ಲ ಮತ್ತು ತೆಂಕಾಯಿ ಕಟ್ಲ ಬಣ್ಣದ ಬಗ್ಗೆ. ನಮ್ಮ ಇದೆಲ್ಲ ಬಡಕೈ ಸೈಡ್ ತೋರ್ದಬ್ಬುದು ಮೀಸದ ಒಂದುಂಡು, ಅದೇ ನಮ್ಮ ತೆಂಕಾಯಿ ಬಂದಾಗ ಮೀಸದ ಒಂದು ಬಣ್ಣ ಪಂಡ ಎಲ್ಲ ಐತ ಪ್ರಶ್ನೆ ಇಲ್ಲಕ್ಕಿಂದ ಅಲ್ಪ ಎಂದಿಪ್ಪನಗ ಕೋರ್ದಬ್ಬ ಈಗಿನ ಇಂಚ ಐತ ಬಗ್ಗೆ ವಿಚಾರ ಕೊಡುತ್ತೀನಿ ಮತ್ತೆ ಎರಡನೇ ಪ್ರಶ್ನೆ ಬಂದ ಸಂಗಡಿಗೆ ಗೆಜ್ಜ ಕತ್ತಿಲ ಒಂದು ಪನ್ನ ತತ್ರ ಬಂತಾರೆ ಪನ್ನೆ ತತ್ರ ಅವು ಉಪ್ಪುನು ಆಯ್ತು. ಆಯುಧದ ಬಗ್ಗೆ ಒಂದೊಂದು ಕಡೆ ಗಂಟೆ ಕೊಡ್ತೀರಿ ಅವಳ ಉಂಡ ಗಂಟ ದಾದ ಬಣ್ಣ ಅಂಡು ತೆನಕಾಯಿ ಕಟ್ಟ ಬೇತೇನೆ ಬಡಕಾಯಿ ಕಟ್ಟು ಬೇತೇನೆ. ತೆನಕಾಯಿ ಹಿಡ್ ತಂಗಡಿ ನೀನೆ ಮಲ್ಪನ ಕಟ್ಟಲ್ಲ, ಬಡಕಾಯಿ ಹಿಡ್ಲ ಕಟ್ಟು ಮಸ್ತ್ ವ್ಯತ್ಯಾಸ, ಪ್ರಾದೇಶಿಕವಾದ ವ್ಯತ್ಯಾಸ ಉತ್ತರ ಒಂಜೆ ಪ್ರಾದೇಶಿಕ ಭಿನ್ನತೆ ಉಂಡು. ಮೀಸೆ ಬಿಡ್ಬೋನ ಅವು ಎಲ್ಲಿಯಪ್ಪನಾಗ ಮಲ್ಲಪ್ಪನಾಗ ಅಂದತ್ತೆ ದಾಯಗಂಡ ಮೂಲ ಮೀಸೆ ಬಾಡಂದೆ ಮಲ್ತಿನ ಕೋರ್ದ ದೈವಡು 14 ಗಡಿ ಬಾಡಿನ ಕ್ರಮ ಅವು ಎಲ್ಲಿಯಪ್ಪನಾಗದ ದೈವ ಅಂದತ್ತೆ ಪ್ರಾದೇಶಿಕ ಬಣ್ಣ ಬಣ್ಣ ಬಾಡ ಆಯುಧ ಲಂಚನೆ ಗೆಜ್ಜೆ ಕತ್ತಿಲ ಕೊರ್ಪಿನ ಕ್ರಮ ಉಂಡು, ಮನಿ ಕೊರ್ಪಿನ ಒಟ್ಟು ಮನಿ ಕೊರ್ಪಿನ ಕ್ರಮ ಎಲ್ಲ ಉಂಡು. ಊರುಗೊಂಜಿ ಕಟ್ಟು ಪನ್ನೆ ತತ್ರ ಕೊರ್ಪನಂಚ ಪನ್ನೆ ತತ್ರ ಬಣ್ಪು ನಾವು ತನ್ನಿಮಾನಿಗನ ಸಂದಿಡುಂಡೆ ಎನ್ನರೆ ಉಂಡ ಅತ ಅವು ಬಾರಿ ಪ್ರಾಮುಖ್ಯ ನಮಕ್ಕಿತ್ತೆ ಕೆಲವು ಕಟ್ಟು ಮಲ್ತಂಡು ಕೆಲವು ಸಂದಿಡ ಉಂಡ ಅಂತ ಬಣ್ಪನ ಸಂದಿಡಿ ಕೋರ್ದಬ್ಬು ಸಾಧಾರಣ ಮುಲ್ತುರ್ದಿ ಬ್ರಹ್ಮ ರೋಡ್ದು ಕುಡ್ಲಾಗ ಬತ್ತ ಮುಟ್ನಾಗ ಮೂಜಿ ಕ್ರಮ ಉಂಟು. ಎರ್ಮಾಲ ಹಿಡ್ದು ಸುರತ್ಕಾಲ್ ಮುಟ್ಟದ ಕ್ರಮ ಬೇತೆ ನಡುಮಲ್ಲಿ ಐಡ್ದು ಅಂಚಿ ಬಡಕಾಯಿ ಕ್ರಮ, ಸುರತ್ಕಾಲ್ ಹಿಡ್ದು ಇಂಚಿ ತೆನ್ಕಾಯ್ದ ಕ್ರಮ ಅಥವಾ ಎಂಗಲ್ನ ನೆಟ್ಲಂಚನೆ ಮೂಜಿನ ಮನೆ ಕ್ರಮ ಉಂಡು. ಮುಲ್ಪ ಇಂಚ ಕ್ರಮ ಗೆಂಡ ಸುರೂನೆ ಮಾಪಿ ನಮ್ಮ ಮೂಲು ಮೂಜಿನಾಡು ಬಾಜೋ ಅವನು ತಂಗಡಿ ಕಠಿಣೇನಿ ಅಡೆಗೆ ಸೀರೆಗೆ ಎತ್ತದು ಬಂಟಿ ವೈಕವು ಬಂಟಿ ಜಿಮಾದಿ ಕೋರ್ದಬ್ಬು ಕಟ್ಟದಿನಿ ಅಣಿ ಇತ್ತಿಲಕನಿ ಬಾರ್ನೆ ಆಪಿನಿ ಸಾಣದ ಪಿರ ಬರ್ಪುನ ಒಂಜಿ ಇಟ್ಟು ಇಪ್ಪುನು ಒಂಜಿ ಬೊಟ್ಟದ ಇಪ್ಪಿನ ಜಿಮಾದಿ ಪೋಪಿನಿ ಸಂಧಿ ಬನ್ಪಿನಿ ಜಿಮಾದಿನ ಸಂಧಿ ಬನ್ಪಿನಿ ಮಿರಕಟ್ಟ ಮುಂಗಯ್ಯೂರು ತೂಟ ಕೊರ್ಪಿನಿ ಜಿಮಾದಿನ ಬುದ್ಧಾಡು ಪ್ರಾರ್ಥನೆ ಮಾಡ್ಕೊಂಡು ಅಡೆ ಜಿಮಾದಿ ಅತವು ಮೂಲ ಅಂಚನೆ ಉಂಟು ಇಂಚನೆ ಮಂಡ ತೋಕುರುಡು ಜಾರಂದ ನೇಮ ಹಾಕೊಂಡು ಅವೇ ಐತೋಡು ಕೂಡ ಕೂಡ ಪ್ರತ್ಯೇಕ ನೇಮ ಅಂದ ಕಟ್ಟುಗಟ್ಲೆ ಕಟ್ಟುಗಟ್ಲೆ ನೇಮ. ನಮಸ್ಕಾರ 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 ಕೇನೊಂದುಜ್ಜಿ ಒಂಜಾತ ನಮ್ಮ ಸಾಮಾಜಿಕ ಜಾಲತಾಣದಂಚಿ ಪೋತುಜಿ ಅವನ್ನಿಗಳು ಮುಜ್ಜನ ಮಲಮಲ್ಲ ಪಿಲಿಕುಲು ಕುಲ್ನಾಗ ಎಂಗಳು ಅಂಚಿ ಇಂಚೆ ಗಮನ ಕೊರ್ತ ಮಸ್ತ್ ಜನ ತೊಂದಲೆ ಗೌತಮ್ ಕಿನ್ನಿಮಲ್ಕೆ ತೊಂದಲೆ ಪ್ರಮೋದ್ ಸಿ ಬಂಗೇರ ಬಬ್ಬುನ ಕತೆ ಕೇನರೆ 7 ಪಗೆಲು 7 ರಾತ್ರಿ ಯಾವುಜಿ ಪಂಡ್ಪೇರು ಇನಿತ ಪ್ರೋಗ್ರಾಮ್ ಕೇರ್ನಾಗ ಅವು ಸತ್ಯನೇ ಪಂಡದು ತೋಜುಂಡು ಸರಿ ಅಂಚೆ ನಿಶಾಂತ್ ಸಾಲಿ ಅಂತ ಒಂದುಲ್ಲೇರೆ ಬೊಕ್ಕೋ ನಿನ್ನಿಪಾದಿಡು ಬಬ್ಬು ಸ್ವಾಮಿಗೆ ಸಾನ ಇಜ್ಜಿನ ಎತ್ತ ಬಗೆಟ್ ಪಂಡ್ಲೆ ಎಂದು ಪಣಂದುಲ್ಲೇರು ಅಂಜನ ವಿಶ್ವನಾಥ್ ಬಂಗಿರ ಮಸ್ಕತ್ತರ್ದು ಪಣಂದುಲ್ಲೇರು ದಯಾನಂದ ಕತ್ತಲ್ ಸರ್ಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಓಕೆ ಒಂದು ಪಾಂಡ್ ಅಂಜನ ಪ್ರಖ್ಯಾತ್ ಹರೀಶ್ ಶೆಟ್ಟಿಗಾರ್ ತೊಗೊಂದುಳ್ಳೇರೆ ವರ್ಷಿತ್ ತೊಗೊಂದುಳ್ಳೇರೆ ಅಂಚನೆ ವಿಜೇಶ್ ತೊಗೊಂದುಳ್ಳೇರೆ ನಮಕ್ ತಿಲಕ್ ರಾಜ್ ದೇವಾಡಿಗೆ ಮೊಗವೀರ ಸಮುದಾಯದ ಬಬ್ಬರಿಯ ಸ್ವಾಮಿ ಬೊಕ್ಕ ಬಬ್ಬು ಸ್ವಾಮಿನ ಕತೆಟ್ಟು ಬರ್ಪನ ಬಬ್ಬರಿಯೇ ಬೇತೆ ಬೇತೆಗೆ ಅಂತ ಬಣ್ಣದುಲ್ಲೇರು ತೂಕ ವಿಪ್ಪೆರ್ಲಿ ಯಾರು ಅವು ಹತ್ತಂದು ಬಂದರೆ ಎಂಕುಲು ಜನತ್ ತೂಕ ಅಂಚನೆ ಪ್ರಖ್ಯಾತ್ ದೇವರಗುಂಡ ಅಪ್ಪೆ ರುದ್ರಚಾಮುಂಡಿ ದೇವದ ಹುಟ್ಟುಕಟ್ಟೆ ತೆರಿಪಾಲೆ ನುಮ್ಮುದೇನಕ್ಲ ತೆರಿಪಾಗ ಅಂಚನೆ ಬಬ್ಬರಿಯ ಪನ್ಪುನ ದೈವ ರಡ್ಡು ಉಂಡೆ ಎಂದು ಕೇಳೊಂದುಲ್ಲೆ ರೋಹಿತ್ ಮಲ್ಪೆ ಐತ ಬಗೆಟ್ಟೆ ದುಂಬುದಿನ ಅಕ್ಲೇನು ಕುಲ್ಲಾದೆ ಪಾತೆರೆಗೆ ನಮ್ಮ ಅಂಜನೆ ವಿಶ್ವನಾಥ್ ಬಂಗೇರ ತೊಗೊಂದುಳ್ಳೇರೆ ವಿಶ್ವನಾಥ್ ಪೂಜಾರಿ ಪಣಂದುಲ್ಲೇರೆ ಬ್ರಹ್ಮ ಬಬ್ಬರಿಯ ಬಾವು ಬಬ್ಬರಿಯ ಅಂದ್ರೆ ಅಡ್ಡು ಉಂಡೊಂದು ಪಣಂದುಲ್ಲೇರೆ ಬೊಕ್ಕ ವಿಶ್ವ ಡಿ ಕರ್ಕೇರ ಸತ್ಯದ ಪಾತೆರ ದಯಾನಂದ ಸರ್ ಪಣಂದುಲ್ಲೇರೆ ಅಂಜನೆ ಜಯರಾಮ್ ಶೆಟ್ಟಿ ಭೂತರಾಜೇರು ಬಂಡ ದೈವನ ದೇವರೆಂದು ಕೇನೊಂದುಳ್ಳೇರೆ ಐತ ಬಗೆಟ್ಟೆ ದುಂಬುದನೆಡ ಪಾತೆರೆಗ ಆ ವಿಭಾಗಡ್ಲ ತೂವಡ್ ನಮ್ಮ ಭೂತರಾಜ ಬಂಡ್ಪುನಂಚೆತ್ತಿನ ಒಂಜಿಂದುಂಡು ನಮಕ್ ಸಾರಮನಿ ದೈವಳನ ಗಂಗಸಾನದ ಕತೆಟ ಸಂಪೂರ್ಣ ಕತೆ
ಅಲ್ಪದ ಅತಿಥಿ ನಕಲು ಪನ್ನಡದಿಂದ ಪನ್ನೊಂದುಲ್ಲೇರು ಖಂಡಿತ ಪನ್ಪಾಗ ಐದು ಒಕ್ಕ ತುಳುವ ಭಂಡಾರಿ ಒಡಿಪು ಸತ್ಯೊಳು ಒಂಜೆ ಮಾತಲ ತುಳು ಸಮುದಾಯದ ಸತ್ಯೊಳನ ಕಾಲತ್ತ ಕೋಡಿ ಆದಿ ಕಲತ್ತ ಕೊಡಿಯಡಿಟ್ಟು ಕಟ್ಲೆ ಇನಿ ತುಳುನಾಡೋರ್ ಮೇ ತೆರಿಪವನ ಲೇಸಿ ಎಡ್ಡೆ ಲೇಸ್ ಅಂತ ಪಣದಲ್ಲ ಸೊಲ್ ಮೇಲೆ ಅಖಿಲ್ ತೊಂದುಳ್ಳೇನು ಮೂಲೊಂಜಿ ದಯಾನಂದ್ ಕತ್ತಲ್ ಸಾರ್ ಭೋಜಪಾತ್ರಿ ಮುಕ್ಕ ಸುರೇಶ್ ಕೊಲಕಾಡಿ ಬೊಕ್ಕ ರತ್ನಾಕರ ಸೊಲ್ ಮೇಲೆ ಭೂತಾಲ ಪಂಡ್ಯ ಅರಸು ಬೊಕ್ಕ ಬಬ್ಬು ಸ್ವಾಮಿನ ಭೇಟಿ ಕೋಟೆದ ಕತೆ ಪನೋಲಿಗೆ ಅಂತ ಪಣಂತುಳ್ಳೇನು ಕೆಂಡ ತೆಣ್ಣೀರು ಬೊಕ್ಕೋ ಮಂಜು ಬೆದ್ರ ಐದು ఒక ಕೀರ್ತನ್ ಬಂಗೇರ ಬೆರ್ಮ ಬಲವಂಡಿ ಬಬ್ಬು ಸ್ವಾಮಿ ನಡುತ್ತ ಚರಿತ್ರೆ ಪನ್ಲೆ ಐದು ఒక ನಿಖಿಲ್ ಕಾವೂರು ಬಬ್ಬು ಸ್ವಾಮಿ ನೇಮಡು ಮಮ್ಮಾಯಿ ಭೇಟಿ ಆಪಿನ ಐಕ್ ಒಂಜಿ ಗಳಿಗೆ ಉಂಡು ಕೋರಿಕೆಲೆಪನ ದುಂಬು ಮಮ್ಮಾಯಿ ಭೇಟಿ ಆವುಡು ಇತ್ತೆ ಅವು ಕ್ರಮ ತತ್ತೊಂದುಂಡು ನೆತ್ತ ಬಗ್ಗೆ ಬಂದೊಂದು ಭಾರಿ ಪ್ರಾಮುಖ್ಯ ಒಂದೇನೆ ಪನೋಡು ಕಂಬೆರ್ಲೆನ ಜಟ್ಟಿದ ಪರಕೆ ನೆತ್ತ ಬಗೆಟ್ ತೆರಿಪಾಲೆ ಸರಿ ನಲ್ಲಾತೆ ತೂಕವೇನ ಇತ್ತೆ ಮಮ್ಮಾಯಿ ಭೇಟಿದ ಕತೆ ಒಂದು ಭಾರಿ ಪ್ರಾಮುಖ್ಯ ಕುಲಜನ್ಮದ ಶಕ್ತಿ ನಿಕ್ಲೇನು ಮೂಲೊಡಿರು ಸುರೂತ ಕತೆ ಬನ್ನಾಗನೆ ಮಮ್ಮಾಯಿನ ಪುದರೆ ಬತ್ತನೆ ಮತ್ತೆ ಬೇತೆ ಬೇತೆ ಸಮುದಾಯದಕ್ಕೂ ಬೇತೆ ಬೇತೆ ರೀತಿಯ ಮಮ್ಮಾಯಿನ ಆರಾಧನೆ ಮಲ್ಪನ ತುಪ್ಪ ಅತ್ತಂಡ ನಮ್ಮ ಮಾರಿಯಮ್ಮನ ಆರಾಧನೆ ಮಲ್ಪನ ತುಪ್ಪ ಅಂಡ ನಮ್ಮ ಮಮ್ಮಾಯಿ ಯಾನ ಆತೆ ಬನ್ಪನೆ ನಮ್ಮ ಮಮ್ಮಾಯಿನ ಕತೆ ಎಂಚ ಅತ್ತಂಡ ಮಮ್ಮಾಯಿನ ಭೇಟಿ ಪುಲ್ಯಾವಡ್ಡ ತುಂಬ ಭೇಟಿ ಆವೊಂದುಂಡು ಇತ್ತ ಕಟ್ಟು ತತ್ತೊಂದುಂಡು ಎತ್ತ ಬಗ್ಗೆ ತಾತಕಂತ ಇತ್ತೆ ಕಟ್ಟದ ಬಗ್ಗೆ ಮಾತ್ರ ಪನೋಲಿ ಆ ಕಥೆಯನ್ನು ಪನೇರೆ ಪೋಣ ನಮ್ಮಡ ಕರತೆ ಮುಗ್ಗಿ ಉಂಟು ಏನ್ ಮನ್ನಗ ಮಮ್ಮಾಯಿಗಲ ಬಬ್ಬುಗಲ ಏತು ಸಂಬಂಧ ಉಂಡು ಮನ್ನಗ ಅಪ್ಪೆಗಲ ಬಾಲ್ಯಗಲ ಎತ್ತಿನಂಚಿನ ಸಂಬಂಧ ಬಬ್ಬು ಸ್ವಾಮಿ ಪುಟ್ಟೊಡ್ಡ ದುಂಬೆ ಮಮ್ಮಾಯಿನ ಲೋಕುಡಾರು ಬಳುಪಾದ ಬರಡ ದುಂಬೆ ಮಮ್ಮಾಯಿನ ಅಸ್ತಿತ್ವ ಅಂಜನೆ ಬಬ್ಬು ಸ್ವಾಮಿ ಪುಟ್ಟುನೆಕ್ಕು ದುಂಬೆ ಕೋಡಿ ಕಂಡಾಲ ಗುತ್ತುಡು ಜುಮಾದಿ ಬಂಟೆ ಇತ್ತೆರ ಅವಳು ಕೋರ್ದಬ್ಬುನ ಸಾನದ ಪಿರವುಡು ರಾಜನ್ ದೈವ ಜುಮಾದಿನ ಸಾನ ದೈವದ ಸ್ಥಾನ ಉಂಡು ಅವಳು ಜಿಮಾದಿ ಬಂಟೆ ಇತ್ತೆ ರಾಜ್ಯಾಂಪಿನ ಆಯ್ತ ಬಗ್ಗೆ ಜಿಜ್ಞಾಸನಂಕ ಚರ್ಚೆ ಬೊಡ್ಚಿ ಹತ್ತ ಉಂಡು ಇಂಚ ಪನ್ಪನ ಈ ದೈವಳು ಪುರಂಡ ಜುಮಾದಿ ಆದಿಪ್ಪು ಅತ್ತಂಡ ಬೇತ ದೈವಳು ದುಂಬೆ ಉಲ್ಲೇರಿ ಪಣಪನ ಉಂಡು ಅಂಜನೈತೆ ಮಮ್ಮಾಯಿನಲ್ಲ ಉಂಡು ಮಮ್ಮಾಯಿ ಅತೆ ಏನಂದನ್ನಾಗ ಪೂಮ ಒಂದು ಕೋಡಿ ಕಂಡಾಲ ನೀಲೇಡ್ದು ಇಡೇಗ್ ನಮ್ಮ ಕಂಚಿ ನಡ್ಕ ಮೇಲ್ಮೆಂಚಿನ ಗುವೇಲ್ಗ್ ಮಂಗಳೂರು ಬೂಡು ಬೆದ್ದಂತೆ ಕೇರಿ ಬೂಡ್ದ ರಸನ ಓಲೆಗೆ ಹೋಗ್ಕೊಂಡು ಇಡೇಗ್ ಬರ್ಪಿನಂಚಿನ ಬೂಡ್ತುಡು ದಲಾಯಿ ತೋಟ ಕಡೆ ತಂದು ಪೂಮಾಲ ಕಟ್ಟಕ್ಕೆ ಬಂದಾಗ ಅಪ್ಪೆ ಮಹಾದೇವಿ ಪೂ ಕಟ್ಟೊಂದು ಇತ್ತಿನಂಚಿನ ಜಾಗ ಅಲ್ಪಲ ದೇವಿ ಮಮ್ಮಾಯಿಗೆ ಎದುರು ಹತ್ತರು ಅವಳೊಂಜಿ ಹೊರ ಕೊರ್ತೇರು ಅಲ್ಪಾಡ್ದು ದುಂಬು ಬತ್ತದು ಐಡ್ದು ದುಂಬು ಕಂಬೆರ್ಲ ನೊಟ್ಟುಡು ಬಣ್ಣಗ ಚಿತ್ರಮುಲ್ಲ ಕಟ್ಟೆ ಹಿಡ್ಕೊಳ್ದಿನಂಚಿನ ಮಹಾದೇವಿಗೆ ರಾಗಿರಾವನೆ ಗೋಧಿ ಕಡ್ಲೆ ಸನ್ನಿ ಬಾಪು ಜಾರು ಜಾಂಪಂತಿ ಓಂತಿ ಕುತ್ತ ಮಾರಿ ಮಗನೆ ಗೋನಿ ಅರ್ಪಾಡೆ ಕೋರ ಕೋಟ್ಲೆ ಪಂಚಿನ 14 ಬಗೆತ ಕುತ್ತದ ಬಿತ್ತು ಮುಂದಿನ ಮಮ್ಮಾಯಿನ ಮಟ್ಟೆಲ್ಗೆ ಪೂರ್ನಂಚಿನ ಪುರ್ತುಡು ಆ ಪುರ್ತುಡು ಒಂಜಿ ಕಂಬೇರ್ಲು ಮಯಕಾಯಿನಂಚಿನ ಪುರ್ತುಡು ಇರುವಾರ ಜನನಗು ಬತ್ತಿನಂಚಿನ ಬಬ್ಬು ಆ ಹಕ್ಕನಿಗೆ ತೊಂಬತ್ತಿನಂಚಿನ ಸಂದರ್ಭ ಸಾರಮಣ್ಯ ಬುತ್ತಲು ನೂತ್ರೆನ್ಮ ಗಂಡ ಗಣಕಲು ಮಹಾದೇವಿ ಬಂಡಿಗೆ ಬೆದ್ರಾಡಕ್ಕೆ ರಗ್ದಿನಂಜಿನ ಪುರ್ತುಡು ಮಹಾದೇವಿ ಬಂಡಿಗೆ ತರೆ ಪೂತ ಚೆಂಡಿಗೆ ಎದೆ ಕೊರಡು ಪಂದು ತೀರ್ಮಾನ ಹಾಪಿನಂಜಿನ ಪುರ್ತುಡು ದೈವರಾಜ್ಯ ಕೊಡ್ದಬ್ಬು ಈರಣ್ಣ ಬಂಡಿನಿ ಯಾನು ಗಡು ಕಟ್ಟಿ ಹಿಡ್ದು ಕಟ್ಟೆ ಗೊಬ್ಬೊಂದು ಪೋಯಂದ ಎಂಕ ದಾದ ಸಹಜಬಾಲ ಉಂಡು ಅಪ್ಪೆರೆ ಅಂದು ಕೇನಿಗಿನ ಆನಿ ಅಪ್ಪೆ ಕೊರ್ತಿನಂಚಿನ ದೀಕ್ಷ ಆಜಿ ಮುಡಿ ಬಿತ್ತುಂಡು ಬಬ್ಬು ಬಂಗಾರಣ್ಣಾಜ ಕುರುವೆ ಯಾನು ಬತ್ತುವೆ ಬೊಲ್ಲೆಣ್ಣಾಜ ಕುರುವೆದ ಬಿತ್ತು ನಿಕ್ಕು ಕೊರಪೆ ಆಜಿ ಮುಡಿ ಬೈಲ ಕಂಡೋನು ಯಾನು ಬಿತ್ತೊಂದು ಬರ್ಪೆ ಬೊಟ್ಟು ಕಂಡೋನು ಈ ಬಿತ್ತೊಂದು ಬಲ್ಲ ಈ ಬಿತ್ತಿನ ಬಿತ್ತನ ಏ ಮಾಜೊಂದು ಬಲ್ಲ ಯಾನು ಬಿತ್ತಿನಲ್ಲ ಏ ಮಾಜೊಂದು ಬಲ್ಲ ಆತ ಮಾತ್ರ ಹತ್ತು ಬಬ್ಬು ಭಕ್ತರ್ನ ಕಷ್ಟಗೂ ಬಾಡಾದು ಮುಕ್ಕೋಲು ಮೂಜಿಗಲ್ಗೆ ತಡಪೆದ ಬುಲೆಟ್ ಮಾಯ ಉಂಟಾದು ಆ ಜಾಗದ ದೋಷವನ್ನು ಗೋರು ಬತ್ತೊಂದು ಮೂಜಿ ಸಾಜ ಮುಚ್ಚದ ಬಾಕಿಲು ಗಡುಬಾಡು ಬತ್ತದು ಮಮ್ಮಯೇ ಪಂಡದು ಮುಕ್ಕೋಲು ಲೆಪ್ಪಲ ಏಳು ರಥವನ್ನು ಬತ್ತೊಂದು ಬರ್ಪೆ ಏಲಿಗಿಂಡದ ತೀರ್ಥನು ನಿಕ ಅಭಯ ಮಲ್ಪೆ ಈ ಕೊನತಿನ ದೋಷನು ಎನ್ನ ಬಂಡಿಗೆ ಪಾಡೋನ್ವೆ ಎನ್ನ ಏಲಿಗಿಂಡದ ಮಟ್ಟೆಳಿತ್ನಂಚಿನ ತೀರ್ಥನು ಆ ಭಕ್ತರ್ನ ನಿನ್ನ ಭಕ್ತರಿಗೂ ಕೊನ ಪಟ್ಟುಲ ಎಂಚಿತ್ನ ಮಾರಿ ಮಗನದ ದೋಷತ್ನಲ್ಲ ಪರಿಹಾರ ಮಲ್ಪಾದು ಕೊರಪೆ ಪಂಡು ಆನೆ ಅಪ್ಪೆ ಮಹಾದೇವಿ ಕೊರ್ತಿನಂಚಿನ ದೀಕ್ಷೆ ಬಬ್ಬು ಐಡ್ದೋಸ್ಕರ ಇನಿಲ
ನೇಮಾಣನಾಡ ಬಬ್ಬು ತರೆಮಿರ ಏರ್ದು ಬುಲ್ಪ ಒಡ್ಡ ಮಾದೇವಿನ ಭೇಟಿ ಪೋದು ಮಾದೇವಿನ ಸಾರಮಣ್ಣ ಸಂಪನ್ನ ಬುತ್ತಲಿಗೆ ನೂತ್ರನ್ಮ ಗಂಡಗನಕಲಿಗೆ ಬೊಡಾಪಿನಂಜಿನ ಆವತ್ತಿನ ಕೊರಪಾದು ಮಾದೇವಿಡ ಬಡಿತೊಂಬತ್ತಿಂಜಿನ ಏಳ್ಗಿರ್ದ ನೀರ್ನು ಪತ್ತೊಂದು ಬರ್ರೆಗೆ ಗಡುಬಾಡುಗು ಪೋಪಿನ್ ಅವು ಪುಲ್ಯ ಒಡ್ಡ ತುಂಬ ಪೋಡ ಇತ್ತೆ ಅವು ಕಟ್ಟಿ ತತ್ತೊಂದುಂಡು ಬಂದಿರ ಅಂದ ಕೊರೋನಾದ ಹತ್ರದ ಕೆಲವರ ಮರಣಿ ಕೆಲವು ಕೊಡ್ಡಂಚ ಆಂಡ್ ಅನಿವಾರ್ಯ ಲೋಕ ವೈದ್ಯನ ಕಣ್ಣು ಕಟ್ಟದ ಹತ್ರದ ರಾತ್ರಿಡೇ ಆಂಡ್ 10 ಗಂಟೆ ತುಳೈ ಪೂರ ಕೊಡ್ಲ ಆತನ ಮೂಲ ಕುಡ್ಲ ಸೂರ್ಯ ಉದಯ ಒಡ್ಡ ಬಬ್ಬುಗು ಗಡಿಯಾವಡು ಅರುಣೋದಯದ ಸಂದರ್ಭಡು ಬಬ್ಬುಗು ಗಡಿಯಾವಡು ಗಡಿ ಕೊಲ್ಲೋಡು ಸೂರ್ಯ ಮುಗ ಏರ್ದಿನಂಜಿನ ಮುಖ ಮುಗ ಏರ್ದು ಗಡುಬಾಡು ಜಪ್ತದು ಇರಬರೊಡ್ಡ ಒಂದು ಬುಲ್ಪ ಒಡ್ಡ ಅವಡು ಸೂರ್ಯ ಮುಡ್ ನೀಡ್ಬೇಕ ಇಜ್ಜಿ ಒಂದು ಮಾದೇವಿನ ಬುಲ್ಪ ಅದು ಒಂಜು ವೇಳೆ ಕೋರ್ದಬ್ಬು ನೇಮ ತಡಾದು ಬುಲ್ಪು ಕರಿಂಡಲ ಮಲ್ತಂಡ ಭೇಟಿ ಅವು ಸಾಂಗಿ ಆಪುಜಿ ಅಂಚದಾಲ ಉಂಡ ಅವೇ ಪ್ರಕಾರ ಪೊರ್ತು ಆ ಮೂರ್ತಗಳಿಗೆ ಎಂಜಿನ ಉಂಡೆ ಸೂರ್ಯ ಒಳಿಬುಡೊಡ್ಡ ದುಂಬೆ ಪೂರ ಕಟ್ಲೆಲ್ಲ ಕಡ್ಪೊಡು ಬಕೊಂಜಿ ಪನೋಡು ಬನ್ನಗ ಎಂಕಲ್ಲ ಒವೇ ಒಂಜಿ ಕಾರ್ಯಕ್ರಮ ಸ್ಥಾನಕಲ ಗಲಿಗೆ ತುವೆರೆ ಇಜ್ಜಿ ಮದ್ಮೆ ಮಸಿರಿಕಲ ಗಲಿಗೆ ತುವೆರೆ ಎಂಕಲ್ನ ಜನ ಗಲಿಗೆ ತುವೆರೆ ಇಜ್ಜಿ 10 ಸೇರ್ದು ಪ್ರಾರ್ಥನೆ 10 ಸೇರ್ದು ಮಲ್ತಿನಂಚಿನ ಸ್ವಾಮಿ ಮಾಯಕರ ಬಂಡದ್ದು ಕತ್ಕೆ ಪಜ್ಜಿರ್ಡು ದಾರೆ ಮೈತಿನೇ ಅವು ಪುಣ್ಯ ಗಲಿಗೆ ಅಂದಿತ್ತೆ ಗಳಿಗೆ ಬಂಡ ಕೆಲವು ಎಂಕಲ್ ನೆಟ್ಟುಂಡು ಬಂಡ ಅಂಚೆ ಬಂದ ಎಂಕಲ ನಿಕಲ ಅಂದದ್ದು ಕಂಜಿ ಗೈ ಕಂಜಿಗೆ ಇದೇ ಮುಗ್ಗುನ ಬೊರ್ತು ಪೊರ್ತು ಗೋಧುಳಿ ಬನ್ಪೆರತ್ತ ಆ ಪೊರ್ತುಡು ಮಲ್ತಿನಕ್ಕೆ ಮುಹೂರ್ತ ಅಂದು ತುಪ್ಪುನ ಕ್ರಮ ಇಜ್ಜಿ ಬಾಕಿ ಬೊರ್ತು ಮುಹೂರ್ತ ತುಪ್ಪುನ ಕ್ರಮ ಉಂಡು ನೆಟ್ಟು ನಿಕ್ಲೆಟ್ ಅಂಚೆ 10 ಸೇರ್ದು ಗ್ರಾಮದ ಕುಲು ಸೇರ್ದು ಕೈ ಪ್ರಾರ್ಥನೆ ಮಲ್ತದೆ ವಿಷ ತಿಂಡಲ್ಲ ಅಮೃತ ಅವಡಿ ಪೊರ್ತು ಅನ್ಪಿನಾನೆ ಅವೇ ನಿಖಿಲ್ ನಿಖಿಲು 10 ಸೇರ್ನಡೆ ಆ ಮಮ್ಮಾಯಿಲ ಬಬ್ಬು ಸ್ವಾಮಿಲ ಆ ಶಕ್ತಿಲು ಒಟ್ಟಾದ ಗಲಿಗೆ ಮುಹೂರ್ತ ಮಲ್ತು ಗೊತ್ತಲ್ಲ ಅನ್ನಗ ಬಬ್ಬು ಗುತ್ತೆ ಒಂಜಿ ಗಜಕಂಬ ಪಾಡುಂಡ ಒಂದು ಸೂರ್ಯ ಉದುಪನ್ನಾಪಿನಂಚಿನ ಪೂರ್ತು ಆಯ್ತು ಗಜಕಂಬ ಪಾಡಿನ ಕ್ರಮ ಅವನಿ ಭಾರಿ ಪ್ರಾಮುಖ್ಯ ಪಲ್ಲೆ ಒಂದು ಗಜಕಂಬ ಪಾಡುಂಡ ಸೂರ್ಯ ಉದುಪನ್ನಾಪಿನಂಚಿನ ಪೂರ್ತುಡು ಐದು ಗಲಿಗೆ ತುವೆರೆಜ್ಜಿ ಇತ್ತೆ ಮತ್ತೆ ವರ್ಬ ಗಂಟೆ ಎಲ್ಲ ಪಾಡುವೆರು ಕಾಂಡೆ ಆಂಡ ಸೂರ್ಯ ಉದಯ ಅಂಚಿಡು ಮೂಡೊಂದು ಬಂದಾಗ ಇಂಚಿಡು ಗಜಕಂಬ ಮಿತ್ತು ಪೂಡು ಆ ಗಜಕಂಬ ಒಯ್ತು ಪಾಡಿನ ವಾಮರ ಮರ ಬೋಗಿದ ಮಲ್ಪುವೆರು ಪಾಲದ ಕೆಲವಕ್ಕೆ ಪಾಲದ ಮರ ನೆಕ್ಟ್ ಅಂಚದಾಲ ಬೋಗಿ ಬೋಗಿದ ಮರ ಗಜಕಂಬ ಬಂಡ ಗಟ್ಟಿದ ಮರಕುಲೇನು ಬೋಗಿದ ಮರ ಮತ್ತೆ ಕಾವೇರಿ ಮರ ಟೌನ್ ಪೇರು ಬರ್ಪಿನ ಮರ ಅಂದಲ್ಲ ಗಜಕಂಬ ಏರ ಸೂರ್ಯೋದಯ ತುಂಬು ಐಕದಾದಪುರ ಚಪ್ಪರದ ಗಜಕಂಬನ ಕೋಲದ ದಂಪದ ಐಕ್ ಭೂಮಿ ಪೂಜೆ ಮಲ್ಪಾದು ಗ್ರಾಮ ದೇವರ ಕಾನಿಗೆ ತುದಿದು ಐಕಾಪಿನಂಚಿನ ಪಂಚಲೋಹನ ಮತ ಪಾಡ್ದು ಪೇರ ನೀರ ಮತ ಮೈತದು 11 ಕಾಲ್ ಕೋಲು ಉದ್ದದ ಗಜಕಂಬ ಎಂಕಲ್ನ ಬಡಕಾಯ್ದು ಈ ಮೇತ ಅಂತ 11 ಕಾಲು ಕೋಲು 11 ಕಾಲ್ ಕೋಲು ಉದ್ದದ ಗಜಕಂಬ ಉಂತವನು 11 ಎತ್ತು ಕೋಲು 11 ಕಾಲ್ ಕೋಲು ಎತ್ತರಲ 11 ಕಾಲು ಉದ್ದಲ 11 ಕಾಲು ಇಂಚ ಅಡ್ಡಲ 11 ಕಾಲು ಐನೇ ಕಾಲು ಆಯ್ತು ಐನೇ ಕಾಲ್ ಕೋಲು ಅಗೆಲ 11 ಕಾಲ್ ಕೋಲು ಉದ್ದಲ ಎತ್ತರಲ ಒಂದು ಬಬ್ಬುನ ಕೋಲದಂಪದ ಆಯ ಬಬ್ಬುನ ಕೋಲದಂಪದ ಮತ್ತರ್ಮೆ ಅವು ಏತು ಕೋಲು ಇದು 11 ಕಾಲತ್ತ ಉಲೈಡ್ ಮತ್ತರ್ಮೆ ಕೊಂಚ ಜಾಗ ಬಡೆ ಅಂದೆ ಐನೇ ಕಾಲ್ ಕೋಲ್ಡು ಬೆಂಕಲ್ನ ಕಟ್ಲೆ ಪ್ರಕಾರ ದುಂಬು ಪಡಿಮುಕ್ಕಲೆ ಅಂತ ಮನ್ಪೆರಿ ಪಡಿಮುಕ್ಕಲೆ ಅವೇನು ಇದು ಮಲ್ತೊಂತ ಅಪಗದ ಅನುಕೂಲ ಶಾಸ್ತ್ರ ಅಂಚ ಇತ್ತೆ ಬೋಡು ಬೋಡ ಆ ಪಡಿಮುಕ್ಕಲದ ಆಯೋಡೆ ಬಬ್ಬುಗು ಮತ್ತರ್ಮೆ ಮಲ್ದಿನಿ ಇತ್ತೆ ಮತ್ತರ್ಮೆ ಪೀಠ ಕಟ್ಟುದು ಮತ್ತರ್ಮೆ ಉದ್ದಾಗೆಲ್ಲ ಮತ್ತೆ ಮಸ್ತ್ ಜಾಗ ಬೋಡೋದು ಮನ್ ಮಲ್ತು ಪೆರೆಯ ದುಂಬು ಭಾಗವತೇರ್ನಗ್ಲ ರಥವನ್ನ ಪಡಿಮುಕ್ಕಲೆ ಅನ್ನಗ ಬಬ್ಬುಗು ಆನೆಡ್ ಮತ್ತರ್ಮೆ ಬಂಡದು ಐಕ ಆನೆ ಅನ್ಪಿನಿ ಬಕ್ಕೊಂಜಿ ಎತ್ತರದ ಐಕ್ ಕುದುರೆ ಅನ್ಪಿನಿ ಎಂಕಲ್ಲ ಬಡಕಾಯ್ಡು ಮತ್ತ ಆನೆ ಮನ್ಪಿನಿ ಬಕ್ಕೊಂಜಿ ಗೋಡೆ ಕಟ್ಟನಾಗ ಮತ್ತೆ ಉಪಯೋಗ ಮಲ್ಪಿರೋ ಕುದುರೆ ಅಂಚ ಬಬ್ಬುಗು ಆನೆಡ್ ಮತ್ತರ್ಮೆ ಅಂಚ ಇಂಚ ನಮ್ಮ ಗಜಕಂಬ ಪಾಡ್ನ ಚಿತ್ತನ ಕ್ರಮ ಇತ್ತೆ ಪಾತ್ರೆ ಒಂಜಿ ಗುರಿಕಾರೆ ಅವರು ಸಮಾಜ ಒಂಜಿ ಗುರಿಕಾರೆ ಪಂಡ ಸಾಮಾನ್ಯ ವಿಷಯ ಇತ್ತವು ಸಮಾಜನು ನಡಪಂದು ಒಪ್ಪನ ಒಂಜಿ ಸಮಾಜೋಡು ಏತು ಗುರಿಕಾರೆ ಆಪನ ಕ್ರಮ ಇಂಚ ಎಂಕಲ್ನೆಟ್ಟು ಒಂಜಿ ದೈವದ ಕಾಲ ಐಂಜನ ಗುರುಕರಣ ಲೆಕ್ಕ ಐಂಜನಟ್ಟು ಮಾತೆರ್ಲ ಬತ್ತನ ಮುಕ್ಕಾಲ್ದಿ ಮಾತ ಬತ್ತನ ಬಾಜ್ಯಲ್ದ ಮೂಲ್ಯ ಮಾತ ಬತ್ತನ ಅಂಡ ಈ ಗುರುಕರ್ಮದ ಸ್ಥಾನ ಎಂಚ ದಿಕ್ಕುಂಡ್ಗೆಂಡ
ಸುರುಟು ಸ್ತಮ್ಮಲೆಗಿತ್ತಂಡ ಆರ ಕರಿಯೇರಡ ತಂದ ಆರಿಗೆ ಪ್ರಾಯತನ ಆರಡ ಆಪುಜಿಂದಾಂಡ ಮಾತ್ರ ಅರುವದಾಗ ಬರ್ಪಿ ಅಂಚ ಕಟ್ಲೇಡ್ ಬರೋಡು ಅಲಿಯ ಕಟ್ ಅಲಿಯ ಕಟ್ಲೇಡು ಆ ಮಲ್ಪುನ ಐಕ್ ಗುರುಕಾರೆ ಆವಡ್ಡದಾಲ ಕಟ್ಟು ಕ್ರಮಕುಲುಂಡ ಉಂಡು ವೃತಾಚರಣೆ ಕಟ್ಟು ಬರ್ಲಿ ಎಂಚವು ಅವೇಜಿನ ಕೆಣ್ಣ ಧರ್ಮಣಕಾರವಾದ ದೈವ ದರ್ಶನ ಆದ ಹೆಚ್ಚಿನ ಜಾಗಡ್ ದೈವ ದರ್ಶನ ಆದ ಅಧಿಕಾರ ಕೊರ್ಪಿ ಗುರುಕಾರ ಸ್ಥಾನ ಮುದ್ರೆ ಒತ್ತನ ಮಂಡದಾಲ ಬಲದೀದು ಮುದ್ರೆ ಒತ್ತನ ಹತ್ತು ಒಂಜಿ ಅಧಿಕಾರದ ಒಂಜಿ ಎಣ್ಣೆ ಕೊರ್ಪಿ ಗುರುಕಾರನ ಎಣ್ಣೆ ಅಂತ ಎಣ್ಣೆ ಕೊರದು ಅರೇನು ಗುರುಕಾರ ಸ್ಥಾನ ಮಲ್ಪ ಬೊಕ್ಕ ಕಲಕಲ್ನ ಒಂದೇಕ್ ಆರ್ಥಿಕ ಸ್ಥಿತಿ ಕತ್ತೋದು ಪಾತ್ರೆ ಆವಡಂಡ ಅದಲ್ಲ ಕುಟುಂಬದ ದೈವಡ ಒಪ್ಪಿಗೆನಿಗೆ ತೊಂಬ ಕುಟುಂಬ ದೈವಡ ಪಂಜುರಲ್ಲಿ ಒಪ್ಪಿಗೆ ಕುಟುಂಬದಾಗಲ್ನ ಒಪ್ಪಿಗೆ ದೇತು ಪಾತ್ರೆ ಆವಡಂಡ ಪಾತ್ರೆ ಆವಡಲ್ಲ ಅಂಚಿದೆ ಕಾರ್ಯಕ್ರಮ ಉಂಡು ಅವನಿ ಕ್ರಮ ದಾಯಕಂಡ ಬೋರ್ಡು ಪಾತಿರಿ ಒಟ್ರಾಶಿ ಪಾತಿರಿ ಮಲ್ಪೆರೆಗ ಆಪುಜಿ ಪಾತಿರಿ ಪಂಡತ್ತೆ ಎಂಕ್ ಪಾತಿರಿ ಆವಡೊಂದು ಪಂಡ ಖಂಡಿತವಾದ್ಲ ಪಾತಿರಿ ಅವರೇ ಆಪುಜಿ ಆತಿರಿ ಪಂಡಗ ಒಂಜಿ ವ್ಯಕ್ತಿನ ದೈವ ಆದ್ ಪತ್ತೋಡು ಪತ್ತದ್ದು ಚೆಂಡು ಪಾಡೋಡು ಅವು ಪೊರಂಬಾವೋಡು ಪೊರಂಬಾದಾಗ ಒಂಜಿ ವರ್ಷನ 2 ವರ್ಷನ 3 ವರ್ಷನ ಅಲ್ಲ ಕುಟುಂಬದ ಒಂಚೂರು ಕೊಕ್ಕೆದಾಗಲಿತ್ತೇರ್ನಾಡು ಅವು ಮಲ್ಪೇರ್ಲ ಬಿಡ್ಪುಜಿ ಅವು ಎಲ್ಲ ತೊಂದರೆ ಅವರು ಆ ಪೊರಂಬಾದ ಏನು ಭಂಗ ಬರ್ಪದು ಕಡೇಕ್ ಮತ್ತು ದೈವ ದೇವಡ ಮತಕ್ಕೆ ಎಂದು ದೈವಡಕ್ಕೆ ಎಂದು ಕುಟುಂಬದ ದೈವಡಕ್ಕೆ ಎಂದು ಹೇಳ್ದ ಬಕ್ಕ ಪಾತಿರಿ ಅಂದ್ಕೊಂಡು ದೈವ ಬುಡುಕೋರು ನೀಡ್ಬೇಕ ಕುಟುಂಬದಾಗೆಲ್ಲ ಒಪ್ಪಿಗೆ ಆಯ್ ನೀಡ್ಬೇಕ ಆಯನ ಕಡಲ್ ಮೀಪದು ಕಲಶ ಮೀಪದು ದೇವರನಲ್ಪ ಮತ್ತು ಕೆಲವು ಜಲಕ ಮಲ್ಪದು ದೈವನ ದರ್ಶನ ಮಲ್ಪದು ಒಂಜಿ ಅಕೇರಿದ ಒಂಜಿ ಪ್ರಶ್ನೆ ನಮಕ್ ಎರ್ಮಾಳಡು ನಮ್ಮ ಕಚ್ಚೂರ ಮಾಲ್ದಿ ಅಪ್ಪನ ಸಾನ್ನಿಧ್ಯ ಇತ್ತಂದು ಅವಿನ ಇತ್ತೆ ಮಹಾಲಕ್ಷ್ಮಿ ಪಣಪನಂಚಿತ್ತಿನ ಸ್ಥಿತಿ ಆತ ಯಾನು ದಾಯ ಪನ್ಪೇಕೆಂಡ ಕೆಲವೊಂಜಿ ಸರ್ತಿ ನಮ್ಮ ವೈಭವೀಕರಣ ಅವು ನಂಕು ತೊಡಕಾಪುಂಡವ ಅವು ನಿಜವಾದ ನಂಕು ಗುರುಪೀಠ ಪಣಪನಂಚಿತ್ತನೆ ಕೆಲ ಪಾತೆರ ಯಾನ ಕೇಂದ್ರದಿತ್ತೆ ನಾವು ಅವು ಯಾನು ಕೇಂದ್ರದಿತ್ತೆ ನಾವು ಎಂಗ್ಲಿಗೈತವ ಯಾನ ಎಕಡೆ ಬನ್ಲಕ ನೆತ್ತ ಅಧಿಕೃತ ವಕ್ತಾರಿನ ಮತ್ತೆ ನಿಕ್ಕಲು ಅವು ಗುರುಪೀಠ ಪಣಪನ ಇತ್ತಂಡು ದುಂಬುದ ಕಾಲೊಡಂಜಿ ಪಾತ್ರೆ ಆವಡುಂಡ ಗುರುಚರಿತ್ರೆ ಬೈದ್ಯ ಕಲ್ಪೋಡು 5 ಕಾಯೆ ಎರ್ಮಾಳ ಅಂಬೋಡಿದ ಕಲಟ್ ಆಯೆ ಕೈ ತಿಗುತ್ತದೆ ಮಂಡಲ ಪಾಡೋಡು 5 ಚಾಕತ್ತಿಡ ಬಲತ್ತ ಅಂಗಾಯನ ಸಿಗುತ್ತದೆ ಭೂಮಿಗೆ ನೆತ್ತೇರು ಪಾಡೋಡು ಒಂದಕ್ಕೆ ಮಂಡಲ ಪತ್ತುನು ಪಣಪನಂಚಿತ್ತನ ಕ್ರಮ ಉಂಡು ಪಾತ್ರೆ ಅವರ ಎನ್ನ ಕೊರಪನೆಡ ದುಂಬು ಈ ಎರ್ಮಾಳಿಗೆ ಬೋದು ನಿರ್ಮಲಾತನ ಪಣಪನಂಚಿತ್ತಿನ ನುಡಿಕಟ್ಟುಂಡು ಇತ್ತೆ ಅಪಗದ ಕಟ್ಲಿ ನಿತ್ಯ ಮಲ್ಪೆರೆ ಪೂರ ಆಪುಜಿ ಬಿಡಿ ಆ ಕ್ರಮ ಆಪುಜಿ ಆಂಡ ಈ ಕ್ರಮ ಇತ್ತಂಡು ಈ ಸಂದರ್ಭಡು ನಮ್ಮ ಈ ಒಂಜಿ ಕೆಲವೊಂಜಿ ಆ ಒಂಜಿ ಸಾನ್ನಿಧ್ಯ ನಮ್ಮದು ಕೈ ತತ್ತು ಪೋತುಂಡು ಪಣಪನ ವಿಚಾರ ನೆತ್ತ ಬಗ್ಗೆ ದಾದ ಪಂಡ ಸಾನ್ನಿಧ್ಯಡು ಅವೇ ದುಂಬು ಎಂಗಲ ಕಟ್ಟೆತ್ತನಂದಾಂಡಲ ಇತ್ತೆ ಎಂಕಲೇನು ಕೈ ಬಿಡ್ದು ಪೋತುಂಡು ಕೈ ಬಿಡ್ದು ಪೋತಿನೇಟ ಹತ್ರ ಅದು ಪುದರ ಬದಲಾವಣೆ ಆಗ್ತೀನಿ ಮೂಲದ ಪುದರ ಅಂಬೋಡಿ ಕಲಟ್ ಮಾಲತಿ ಗುಂಡ ಇತ್ತೆ ಮಹಾಲಕ್ಷ್ಮಿ ಅವೇ ಬಾರ್ದಿನ ಕಲ್ನ ಕೈ ಸೇರಿಗೆ ಅದು ಯಾನ್ ಏ ಕಡೆ ಕತೆ ಬಂಡೈತಿ ಆ ದೇವಿನ ಮಾಲತಿ ನಾಗನ್ಲ ದೇವಿನ್ಲ ಮಾಬುಕಲಾಡ್ದು ನಾಗನ ಮಣ್ಣನ್ನು 11 ಬತ್ತು ಮಾಬುಕಲ್ಲ ತುದ 2 11 ಬತ್ತದು ಕಲ್ಯಾಣಪುರ ಕೆಂಚಮ್ಮ ದೇವಡಕ್ಕೆ ಅಂದು ಎರ್ಮಾಲ ಚಿಟ್ಟೆಡು ಮೇಲಂಟ್ರೆ ಜಾಗಡು ನಂಬಿನಿ ಅದಾಗ ಮಾಲತಿ ಕಟದಿನ ನಂಬುದು ಗುಂಡ ಕಟದಿನಂಚಿನ ದೇವಿ ಅಮನೂರು ಆ ಕಾಲದ ಅಜ್ಜರ್ನ ಮಾಲತಿ ಕಟದಿನಂಚಿನ ಗುಂಡ ಮಾಲ್ದಿ ಗುಂಡ ಮಾಲತಿ ಐಟು ದೇವಿರತ್ತು ಅಮ್ಮನವರೆಗೂ ಮಾಲತಿ ಕಟ್ಟಿನಂಚಿತ್ತನ ಗುಂಡ ಅಂಚಾದಿನಿ ಅವು ಮಾಲ್ದಿ ಗುಂಡ ಮಾಲ್ದಿನ ಗುಂಡತ್ ಮಾಲ್ದಿ ಕಟ್ಟಾದಿನ ಗುಂಡ ಮಾಲ್ತಿ ಕಟ್ಟಾದಿನ ಗುಂಡ ಅಮ್ಮನವರು ಕಟ್ಟಾದಿನ ಗುಂಡ ಇತ್ತೆವು ಮಹಾಲಕ್ಷ್ಮಿ ಅವು ಪುದಾರ ಬದಲಾವಣೆ ಅಮ್ಮನವರು ಬೋದು ಮಹಾಲಕ್ಷ್ಮಿ ಆತಂಡು ಅತೆ ಮಾಲ್ದಿ ಗುಂಡ ಅಂಡ ಮಾಲ್ದಿ ಅಲೆನ ಕುಟುಂಬದ ಶಕ್ತಿಗೆ ಅಮ್ಮನವ್ರಿಗೂ ಕಟ್ಟಾದಿ ಅಪ್ಪಗೆ ನಿಖಲ ಅಮ್ಮನವರೆಗೂ ಮೂಲತವಾದ ದಾಯಕೆಂಡ ಅಸುರಕ್ರಿಯದ ಕ್ರಮಕುಲು ಅತೆ ಅಸುರಕ್ರಿಯದ ಕ್ರಮಕುಲು ದಾಯಬಂಡ ಅಮ್ಮನವರು ಬಂಡ ಊರದ ಮಾರಿಕೋಟ್ಲೆ ಎಗಡ ಬಣ್ಣ ಅಂಚೆತ್ತನ ಕೋಟ್ಲೆನ ಗಿಡಪುನಾರು ಈ ಪರಿಸ್ಥಿತಿ ಇತ್ತಂಡು ಇಂಚಿತ್ತಿನ ಪರಿವರ್ತನೆ ಆತಂಡು ಈ ಕಥೆಗಳನ್ನ ಪೂರತ್ತು ಒಂದುಳ್ಳ ಪೊರ್ತು ನಿಕುಲ್ ಬತ್ತಿನೆಟ್ಟ ಹತ್ರ ಅರ್ಧ ಗಂಟೆ ಹೆಚ್ಚಿಗೆ ಕೊನಾಯನ 1.5 ಗಂಟೆದಡೆ 1.25 ಗಂಟೆ ನಮ್ಮ ಹೆಚ್ಚಿಗೆ ನಮ್ಮ ಕೊನೆಯ ದಾಯಕಂಡ ಮಸ್ತ್ ವಿಷಯ ಯಾರು ಜಂದು ದುಂಬುದ ದೇವಿಗಳು ಕುಡಲೆಪ್ಪೆರಂಡು ಇವಾಗೆಟ್ಟು ದಾಯಕಂಡ ಭಾರಿ ಖುಷಿಯಾಂಡು ಜನಕುಲಿನಿ ಅತೀ ಆಯಿನಂಚುತನ ನಿರೀಕ್ಷೆಡು ದೈವದಗಲ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪುನು ದಾದ ಕೆಂಡ ಎಂಕುಲು ತೆರಿಯಂದಿನ ದಾದ ತೆರಿಯನಲ್ಲಿ
ಎಂಕ್ಲಿಗೆ ದಾದ ಈ ವಿಷಯ ದಾದ ಜ್ಞಾನ ಎಂಕಲ್ನ ವೃದ್ಧಿ ಮಲ್ತೋನೊಲಿ ಪಣ್ಪುನಂಚಿತ್ತಿನ ಅತಿ ನಿರೀಕ್ಷಿತ ಜನಕುಲು ಕಾತೊಂದಿತ್ತೇರು ಇಂಚಿತ್ತನ ಮಾತ ನಿರೀಕ್ಷಿತ ಜನಕುಲ್ನ ನಿರೀಕ್ಷಿತ ಪ್ರಶ್ನೆಲು ಬರಂದಿತ್ತಂಡು ನಿರೀಕ್ಷಿತ ಒಂಜಿ ಪ್ರಶ್ನೆಲು ಸಾಮಾಜಿಕ ಜಾಲತಾಣ ಬರಂದಿತ್ತಂಡು ಮಾತೆಕ್ಲ ಉತ್ತರ ಕೊರಿಯ ನಮ್ಮ ಅಸಾಧ್ಯ ಅಂಡು ಆಂಡಲ ಇನಿತಿ ಕಾರ್ಯಕ್ರಮದ ಭೋಜಪಾತ್ರಿಲು ಭಾರಿ ಪೊರ್ಲುಡು ಮಲ್ಲ ವಿಷಯ ಪಂಡ್ಪುಂಡ ಈರೊಂಜಿ ಸಾನ್ನಿಧ್ಯ ವಹಿಸನ್ನೆ ಎಂಗ್ಲಿಗೆ ಪರಿಪೂರ್ಣವಾದ ಒಂಜಿ ಬಬ್ಬು ಸ್ವಾಮಿನ ಪ್ರತಿನಿಧಿಯಾದ ಈರುಬತ್ತು ಕುಲ್ಲುದಾರೆ ಪಂಡ ಅರೆನ ಶರೀರದ ಧಾರಣೆ ಮಲ್ಪನಾರೆ ಈರ್ನ ಆಶೀರ್ವಾದ ಇಡೀ ಎಂಕಲ ಮಾತ ವೀಕ್ಷಕ ಬಂಧುಳಗೆ ಇಪ್ಪಡ ಐ ತೊಟ್ಟಿಗೆ ಎಂಚ ಮಮ್ಮಾಯಿ ರಥಕು ಮುಲ್ತ ಪೂರ ಎಕಡೆ ಬಣ್ಣ ಎಂಕ ಪೂರ ಬರಂದಿತ್ತೆ ಅಯ್ಯನ ಪೂರ ಕೊನದಾರನ ನೆಕ್ಕ ಪಾಡ್ನಲ್ಕನೆ ಕೊರೋನಾ ಪಂಡ್ಪುನಂಚಿತ್ತಿನ ಈ ಒಂಜಿ ಕೋಟ್ಲೆನ್ಲ ಆಯ್ನತ್ತು ಬೇಗ ಕೊನದು ಪಾಡ್ಲೆಡ್ ಪಂಡ್ಪುನಂಚಿತ್ತಿನ ಇರನೊಂಜಿ ಪ್ರಾರ್ಥನೆ ನಿರಂತರ ಕಾಂಡೆ ಬಯ್ಯಡ ಮಲ್ಪುಲೆಂದಿರಡ ಎಂಕಲು ವಿನಂತಿ ಮಲ್ಪನು ಇರೆಗೆ ಇಡೀ ನಮ್ಮ ಟಿವಿದ ತಂಡದ ಬತ್ತಿರ್ದು ಮಾತ ವೀಕ್ಷಕ ಬಂಧುಳ ಬತ್ತಿರ್ದು ಯಾನು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೆದೊಟ್ಟಿಗೆ ಇನ್ನ ಆಶೀರ್ವಾದ ನಟ್ಟಂಬೆ ಸುರೇಶ್ ಅಣ್ಣ ಇರ ಆಟೋಡು ಪಾತೆರ್ನಾಗ ನಿಮಗೆ ಗೊತ್ತಾಂಡು ದಯಕೆಂಡು ಅಲ್ಲಿ ಒಂದು ಪೂರ ಈಗ ಇರೇ ಗೊತ್ತಿತ್ತನೋಕೆ ಇರು ಪಟ ಪಟ ಅಂದ್ರೆ ನುಡಿಗಟ್ಟೆ ಪನಂದ ಕುಲ್ಲರ ತುಲೆ ದೈವಾರಾಧನೆ ಕಲಕ್ಕೊಂಡ ನಮಕ್ ಮಾತ ವಿಚಾರಗುಲ ಪ್ರಯೋಜನ ಆಪುಂಡು ಮಾತ ರೀತಿ ಇಲ್ಲ ಬುಳೆಯರ ಸಾಧ್ಯತೆ ಆಪುಂಡು ಅವೇನು ಸತ್ಸಂಕಲ್ಪಡು ಸತ್ಕಾರ್ಯೋಗ ವಿನಿಯೋಗ ಮಲ್ತೊಂಬತ್ತಿನ ಟಿನಗಿರಿ ಸತ್ಕೀರ್ತಿ ಬತ್ತಂಡ ಅಂಚನದು ಇನಿಕ್ಕಲ ಬತ್ತದ ಭಾರಿ ಪುರ್ಲುಡು ಏರ್ನ ಮನಸ್ಸುಗಳ ಬೇನೆ ಆವಂದನಲ್ಕ ಬೆನ್ನೆರ್ದು ನೇರ್ದು ಕುಜಲದೆತ್ತನಲ್ಕ ಭಾರಿ ಪೊರ್ಲುಡು ವಿಚಾರ ಚರ್ಚೆ ಅಂದರೆ ನನ್ನ ದುಂಬುದ ದಿನಗಳನ್ನೆತ್ತ ಬಗ್ಗೆ ನಮಕ್ಕೆ ಮಸ್ತ್ ವಿಚಾರನ ಬಗ್ಗೆ ಮಂಥನೆ ಮಲ್ಪರೆಂಡು ಈ ಕಾರ್ಯಕ್ರಮ ಬತ್ತನ ಚಿತ್ತನ ಇರೆಗೆ ಇಡೀ ನಮ್ಮ ವೀಕ್ಷಕ ಬಂಧುಗಳನ್ನ ಅವತ್ತಿರ್ದು ಇರೆಗೆ ಮಲ್ಲ ಸೊಲ್ಮೇಲಿನ ತಂದೈತ ಮಾಡ್ತಂದಿಲ್ಲ ನಮ್ಮ ರತ್ನಾಕರಣ್ಯ ಮಧ್ಯಸ್ಥರು ಅವ್ರನ್ನ ಭಾರಿ ಪೊರ್ಲ ಕಂಠದ ಸಮಾಧಾನದ ಕೆಲವೊಂದು ಕತೆ ಬಣಪನಂಚಿತ್ತಿನ ರೀತಿ ಒಂಜಾತ ಹೊಸ ಪೀಳಿಗೆದ ಜೋಕ್ಲಿನ ಮೇಲೆ ಕುಲ್ಲಾದ ನೇರು ಕತೆ ಬಂದ್ರೆ ಕುಲ್ಲಾವಡು ಯಾಕೆಂಡ ಈ ಸಂದರ್ಭಡು ಬೇತೆವಲ್ಲ ಇಜ್ಜತ್ತೆ ಬೇತೆ ಅಪ್ಪಗ ಈ ರೀತಿ ಕಲ್ಪಂಡ ಒಂಜಾತು ಜನಕ್ಲೆಗೆ ಮುಖ್ಯವಾದ ನಮ್ಮ ಸಮುದಾಯದಕ್ಲೆ ಭಾರಿ ಪ್ರಾಮುಖ್ಯ ಅದೇ ಅಕುಲು ಕಲ್ತೊಂದು ಬೊಕ್ಕ ಸಮಾಜವು ಕಲ್ಪವನಂಚತ್ತನೆ ಕೆಲಸಗೆ ಮಸ್ತ್ ವಿಷಯಗಳು ನಿನ್ನ ದಾಖಲೀಕರಣ ಆವಡು ಬರೆಯುವುದು ಯಾಕೆಂಡ ಯಾನ ನೆನಪು ಮಲ್ಪ ಬೇಜಾರು ಮಲ್ಪ ಬೇರೆ ಪಡ್ರೆ ನವೀನ್ ಈ ಬಗೆಟ್ ಭಾರಿ ಆಸಕ್ತಿ ಒಳ್ಳೆ ಯಾನಾರಿಗೆ ಭಾರಿ ಸಪೋರ್ಟ್ ಮಲ್ಪ ಏರು ಪೂರ ಬರೆಪಾರೆ ನಿಖಲ ಒಂಜಿ ಭಿನ್ನಪ ನಿಖುಲು ವೈದ್ಯ ಪಣಪನವೇನು ದಾಖಲೀಕರಣ ಮಲ್ಪರಂತಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದು ಎಂಗ್ಲಡ್ ದೇತ ಸಾಧ್ಯತೆ ಉಂಡು ಆ ಬಗೆಟ್ ನಿಖಲಿಗೆ ಬೆರಿತಾಂಗ ನಮ್ಮ ಈ ವಿಚಾರ ಮಲ್ಪುವ ಅವೇನು ದಾಯಕಂಡ ಕೊಂಚ ಕಟ್ಟುಪಾಡುಂಡು ವೈದ್ಯ ಬಂದಾಗ ನನ್ನುಂಡು ಆವೇಶ ಬತ್ತನ ಉಂತಬಡು ಪಣಪನಂಚಿತ್ತನ ಕ್ರಮಕ್ಕುಳುಂಡು ಆ ಕಟ್ಟುಪಾಡಿಗೆ ತೊಡಕಾವಂದಿನಕ ದುಂಬುದ ಪೀಳಿಗೆಗೆ ಇಂಚಿತ್ತಿನ ಈ ಜ್ಞಾನದ ಕೋಪೆ ಅವು ಒರಿವು ನಲ್ಕ ನಿಖಲು ಮಲ್ತು ಕೊರಡು ಪಣಪನಂಚಿತ್ತನ ಭಿನ್ನಯನು ಯಾನ್ ನಿಖಲಿನ ದಿಡ್ಡೊಂದು ದಾಯಕಂಡ ಕೆಲವೊಂಜಿ ದುಂಬು ಮರ್ದು ಮುಳಿಗೆದ ಪಂಡಿತರನ್ನ ಕುಳುತ್ತೇವೆ ಅಕುಲು ಬೊಕ್ಕುರಿಯ ಪಂಡುಗೊರ್ಬೇಕು ಅಕ್ಕಲ್ಡನೆ ಅವು ನಾಶ ಆದ ಪೋಪನೆ ಹತ್ರ ಅಂಚ ಆ ಒಂದಿನಕ್ಕೆ ಒರಿಪವಡು ಪಣಪನಂಚಿತ್ತನ ವಿನಂತಿನ ನಿಖಲ ದಿಡ್ಡೊಂದು ಭಾರಿ ಖುಷಿಯಂಡ್ ರತ್ನಾಕರಣ ಇರೆಗ್ಲ ಮಲ್ಲ ಸೊಲ್ಮೇಲೆ ಮಂತ ವೀಕ್ಷಕ ಬಂಧುಳ ಮಾತಿರೋದು ಸಂದೈತ ಮಾಡ್ತಂದಿಲ್ಲ ಆತ್ಮೀಯ ವೀಕ್ಷಕ ಬಂಧುಳೆ ಭಾರಿ ವಿಶೇಷವಾದ ಬಬ್ಬು ಸ್ವಾಮಿನ ಬಗೆಟ್ಟು ನಮ್ಮ ಪಾತಿರ ಪೋಯಂದಂಡ ಏಳು ಇರ್ಲು ಎನ್ಮ ಪಗಿಲ್ ಮುಗಿಯಂದು ನಲ್ಲ ದುಂಬುದ ದಿನಕ್ಕುಳ್ಳ ಇಂಚಿತ್ತಿನ ಜ್ಞಾನಿಲಿನ ಕನತುಕುಲ್ಲಾದ ಈ ಬಗೆಟ್ಟು ನಮ್ಮ ಪಾತಿರ್ಗ ಇನಿತ ಭಾರಿ ವಿಶೇಷವಾದ ದೈವದಗಳ ಕಾರ್ಯಕ್ರಮದ ಏರ್ಪುರ ಲೆಪ್ಪು ಕೊರಿಯರ ಈ ಬಗೆಟ್ಟು ಪಾತಿರಿಯರ ನಿಖಲ ಮಾತೆರಿಗಲ ಎಂಕಲ್ನ ನಮ್ಮ ಟಿವಿದ ವತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ಸರಿ ನೆನಪುದಿಲೆ ನಮ್ಮ ದೈವಳ್ಳ ಆರಾಧನೆನ ನಮ್ಮ ಶಿಷ್ಟಾಚಾರಡು ನೀತಿ ನಿಯಮಡು ಶ್ರದ್ಧಾ ಭಕ್ತಿ ನಮ್ಮ ಆಚರಿಸ ಒಂದು ಪೊಕ್ಕ ಸತ್ಯುಳ್ಳ ಅನುಗ್ರಹ ನಂಗೆ ಪ್ರಾಪ್ತಿಯಾವಡು ಏರು ಪೂರ ನಿಖುಲು ವಾವ ಸತ್ಯುಳ ನಂಬುವರ ಆ ಸತ್ಯುಳ್ನ ಚರಿತ್ರೆ ಕಟ್ಟು ಕ್ರಮ ಪುಟ್ಟು ಪುಡವು ಒಂದು ಪೂರ ನಿಖುಲು ಕಲ್ಪೆರೆ ಈ ಪೊರ್ತು ಅವಕಾಶ ನಿಖಲು ಮಾತೆರ್ಲ ಕಲ್ಪುಲೆ ಪಣದ ಪಂಡೊಂದು ಒಂಜಾತ ಕಲ್ತುದಿತ್ತಿನಿತ್ತ ನೆಂಕ್ಲೆಗಳ ತೆರಿಪಾಲೆ ಪಣಪನ ಪಾತೆರೆ ಪಂಡೊಂದು ಇನಿತ ಈ ಕಾರ್ಯಕ್ರಮಗೂ ನಿಖಲ ಮಾತೆಲ್ಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದು ಒಡ್ಡ ದುಂಬು ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅನವಶ್ಯಕವಾದ ಪಿದೆ ತಿರುಗರೆ ಪೋವಡೆ ಸರ್ಕಾರದ ನೀತಿ ನಿಬಂಧನೆ ಪಾಲನೆ ಮಲ್ತೊನ್ಲೆ ನೆನಪುದಿಲೆ ನನ್ನ ಕೆಲವೇ ದಿನಕ್ಕುಲೆಡು ದೈವದ ಕೊಡಿಯಡಿಟ್ಟು ಚಾಕಿರಿ ಮಲ್ಪನಂಚೆತ್ತನ ಕಲಾವಿದರಿಗೆ ಕರಿಣ ಸರ್ತಿ ಅಂಚ ಸರ್ಕಾರ ಒಂಜಿ ಸಹಕಾರ ಕೊಡ್ತುಂಡ ಅಂಚೆನೆ ಈ ಸರ್ತಿ ತಿಕ್ಕುನಂಚೆತ್ತನ ಸಹಕಾರಗೂ ನಿಖಲ್ನ 35 ವರ್ಷದ ಮಿತ್ತುದಕ್ಲೆಗೆ ಮಾತ್ರ ಈ ಸರ್ತಿ ಐಕೆ ಅವಕಾಶ ಎಪ್ಪುನು 5 ಒಕ್ಕೋ ಅಕಲು 10 ವರ್ಷ ಅನುಭವಿಲ ದಿಪ್ಪೋಡು ಆ ಒಂಜಿ ಕಲಾವಿದರಿಗೆ ಅನುಭವಿತ್ತಿನ ಕಲಾವಿದರು 35 ವರ್ಷ ಮಿತ್ತುದಕ್ಲೆಗೆ ಅವಕಾಶ ಅಂಚೆನೆ ನಿಖಲ್ನ ಆಧಾರ್ ಕಾರ್ಡ್ಗೆ ನಿಖಲ್ನ ಫೋನ್ ನಂಬರ್ ಆಧಾರ್ ಲಿಂಕ್ ಆದಿಪ್ಪೋಡು
ಬ್ಯಾಂಕ್ದ ಟ್ರಾನ್ಸಾಕ್ಷನ್ಸ್ ಅವು ಸರಿಯಾದಿಪ್ಪಡು ನಿಖುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಅಂಚನೆ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿಗೆ ಕೊಡವ ಸಾಹಿತ್ಯ ಅಕಾಡೆಮಿಗೆ ಅರೆಭಾಷೆ ಸಾಹಿತ್ಯ ಅಕಾಡೆಮಿಗೆ ಅಂಚನೆ ಸಹಾಯಕ ನಿರ್ದೇಶಕರು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೆ ನಿಖುಲು ಅರ್ಜಿ ಕೊರಲೆ ಕೆಲವೊಂಜಿ ಕೂಟಲು ಇನ್ನೇ ಉಳ್ಳ ಆ ಕೂಟಲ್ನ ಮುಖೇನಲ ಎಂಕಲ್ ನಂಚಿ ಬತ್ತಂಡ ಎಂಕುಲು ಖಂಡಿತವಾದ ದೇತೋನ್ಮ ನೆತ್ತ ಬಗೆಟ್ಟು ನಮ್ಮ ಗೌರವಾನ್ವಿತ ಸಂಸ್ಕೃತಿ ಸಚಿವರು ನನ್ನ ಕೆಲವೇ ದಿನೊಟ್ಟು ಪತ್ರಿಕಾಗೋಷ್ಠಿ ನಡೆತದಾಯಿ ಬೊಕ್ಕ ಅರ್ಜಿ ಪಾಡ್ನಂಚೆತ್ತನ ಫಾರ್ಮೇಟ್ ನಿಖಲ್ ನಂಚಿ ಬರ್ಪುಂಡು ಐಕ್ ಬೋರ್ಡಾದ ಪೂರ್ವ ಸಿದ್ಧತೆಗೆ ಅನ್ನಿಕ್ಲೆ ಪನೊಂದುಲ್ಲೆ ಉಂದೆ ನಿಖಲು ತಯಾರದಿಲೆ ಪಣಪನ ಪಾತೆರೆ ಪಂಡೊಂದು ನಿಖಲೆಗೆ ಮಾತೆರೆಗ್ಲ ನಮ್ಮ ಮಮ್ಮಾಯಿ ದೂತೆ ಕೋಟೆದ ಬಬ್ಬುಸ್ವಾಮಿ ನಂಕ್ ಕಬ್ಬಿನಂಚಿತ್ತಿನ ಈ ಕೋಟ್ಲೆನ ಪಂಡ ಈ ಒಂಜಿ ನಮಕ್ ಕೊರೋನಾ ಪನ್ಪುನಂಚಿತ್ತನ ಕೋಟ್ಲೆನ ದೂರ ಮಲ್ಪಡೆ ಪನ್ಪುನ ಜಗತ್ತಿಗೆ ಸುಖ ಖಾಲಿ ತುಳುನಾಡುಗತ್ತು ಜಗತ್ತಿಗೆ ಸುಖ ಬಬ್ಬುಸ್ವಾಮಿನ ಅನುಗ್ರಹಟ್ ಅಪ್ಪೆ ಮಮ್ಮಾಯಿನ ಅನುಗ್ರಹಟ್ ಪ್ರಾಪ್ತಿಯಾವಡ ಪಣ ಪಂಡೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಎಲ್ಲದ ದೈವದ ಕಲ ಕಾರ್ಯಕ್ರಮದ ನಿರೀಕ್ಷೆಡುಪ್ಪುಲೆ ಮಾತೆರೆಗಳ ಸೊಲ್ಮೇಲೆ